ಟೀ ಬಂದಂತೆ. ಹಾಯ್ ಗುರು, ವೆಲ್ಕಮ್. ಗುರುಪ್ರದಿ ಅವರೇ ವೆಲ್ಕಮ್. ಕಾಫಿ ಆಯ್ತಾ ನಿಮ್ದು? ಕಾಫಿ ಅಂಡಿ. ಥ್ಯಾಂಕ್ ಯು ಲೈಕ್ ಕೊಟ್ಟದಕ್ಕೆ, ಥ್ಯಾಂಕ್ ಯು. ಹಾಯ್ ಅಕ್ಕ, ಗುಡ್ ಮಾರ್ನಿಂಗ್. ಗುಡ್ ಮಾರ್ನಿಂಗ್ ಗುರುಪ್ರದಿ, ಗುಡ್ ಮಾರ್ನಿಂಗ್. ಕಾಫಿ ಆಯ್ತಾ? ಟೀ ಆಯ್ತಾ? ಎಂತ ತಿಂಡಿ? ಗುರು ಇರ್ ಲೈವ್ ಮಲ್ಪುಜರೇ? ಅಕ್ಕ ಚಾ ಅಂಡಿ, ತಿಂಡಿ ದೋಸೆ, ಚಿಕನ್ ಪುಲಿ ಮುಂಚಿ ಶೋಕ್ ಹಾಪ್ಲತೆ. ದೋಸೆಗೆ ಚಿಕನ್ ಪುಲಿ ಮುಂಚಿ ಶೋಕ್ ಹಾಪು. ಎಂಕೊಲ್ಲ ಕಾಂಡೆ ದಾಲ ಕೋರಿದ ಪುರ ಎತ್ತನ ತಿನ್ಪ ದೋಸೆ ಮಲ್ತಿದ ಎತ್ತನ ಎಂಕಿನಿ ಸೋಮವಾರ ಮಾತ್ರ. ಕೆಲವರು ಚಟ್ನಿ ತಿನ್ಪೇರು, ಕೆಲವರು ಕೋರಿ ಮೀನ್ ರಸ ಪುರ ತಿನ್ಪುಜಿ. ನಮಕ್ ಹುಲಾಪು ಅವು ಪುರ ಎತ್ತನ ಎಡ್ಡೆನು ಚಟ್ನಿ ಬರ್ಚಿ ಅದೇ ಟೈಮ್ ತಿಕ್ಕುಜಿ ಅಂದೆ ನಿಕ್ಲೆ ಬೇಲೆ ಬರಪ್ಪಳ ಜಂಚ ಟೈಮ್ ಉಪ್ಪು ಜತೆ. ಶಾಂತ ಸಿಸ್ ಬರ್ತೀರ? ಹಾಯ್ ಶಾಂತ ಸಿಸ್, ವೆಲ್ಕಮ್. ಚಾ ಅಂಡೆ ಸಿಸ್, ಆಂಡಿ ಶಾಂತ ಸಿಸ್ ಈರ್ನಾಂಡೆ ಚಾ ಶಾಂತ ಸಿಸ್ ನ ಕೋಡೆ ಡೀಪಿ ತುಯ್ಯಾನ ಶೋಕ್ ತೋಜ್ವಾರೀರು. ಶಾಂತಕ್ಕ ನಮಸ್ತೆ. ಗಣಪತಿಲ ಶೋಕ್ ಉಂಡೆ ಇಲ್ಲಿಯ ಗಣಪತಿ. ದಾದಿ ತಿಂಡಿ ಸಿಸ್ ಎಂಗ್ ಚಪಾತಿ ಚಪಾತಿ. ಹಾಯ್ ಪ್ರದೀಪ್ ಬ್ರೋ ಪನೊಂದುಲ್ಲೇರು. ಶಾಂತಕ್ಕ ನಮಸ್ತೆ ಪನೊಂದುಲ್ಲೇರು ಪ್ರದೀಪ್ ಬ್ರೋ. ಆಂಡ್ ಸಿಸ್ ಪೋವ ಪನೊಂದುಲ್ಲೇರು. ಎಂಕಲ ಪೋವ ಮಲ್ಪೆರೆತ್ತು ನಾನು ಜೋಕುಲಿನ ಶಾಲೆ ಉಂಡತೆ ಅಂಚೆ ಅನ್ನೊಂದಿ ಮಲ್ತಿ ಅప్పుడు ಟಿಫಿನ್ಗೆ ಪೋವ ಕೊನ್ಪುಜೆರ್ ಮಾರೆ ಅವೇ ಬಂಗಾಪಿ ಐಕ್ ದೋಸೆಲ ಚಪಾತಿಲ ಒರಿಯ ಚಪಾತಿ ಅವಳು ಒರಿಯ ದೋಸೆ ಅವಳು. ಸೂರ್ಯ ಬಂದ್ರು. ಹಾಯ್ ಅಕ್ಕ, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಸೂರ್ಯನಿಗೆ 3ನೇ ನಂಬರ್ ಕಿರೀಟ ಉಂಡು. ಲಕ್ಕಿನಿ ಬನಂದುಲೆ ಲಕ್ಕಿನಿ ಏಮಂತ್. ಓಕೆ ಓಕೆ. ದಾದಲ ಬೇಲೆ ಇಜ್ಜೆಯ ಎಂಕ ಮಸ್ತ್ ಬೇಲೆ ಉಂಡು. ದಾದಿ ಗೊತ್ತು ಬೀಡಿ ಕಟ್ಟೊಂದುಲ್ಲೆ ನಿಕಳ ಪಾತೆರೊಂದುಲ್ಲೆ ಬೊಕ ಬೀಡಿ ಕಟ್ಟೊಂದುಲ್ಲೆ. ಬೀಡಿ ಕಟ್ಟದು ಕೊರ್ರೆ ಉಂಡು ಯಾಕೆ ಬೀಡಿ ಕಟ್ಟ ಕೊಂತೆ ನಿಕಳ ಪಾತೆರ್ಗಂದ್ ಕಿರೀಟ. ಹೌದು, 1 ನಂಬರ್ ಬಂತ. ಸೂರ್ಯನಿಗೆ 3 ನಂಬರ್ ಇದ್ದದ್ದು 1 ನಂಬರ್ ಬಂತ. ಅದಕ್ಕೆ ಸೂರ್ಯನನ್ನು ಕಂಡ್ರೆ ಇಷ್ಟ ಕಾಣ್ಲಿಕ್ಕಲ್ವಾ? ಅಯ್ಯೋ, ಹೋಟೆಲ್ದ ಮಲ್ಪೊಡುವ ಅಂಚಾದ. ಹೋಟೆಲ್ದ ಓಡೆ ಮಲ್ಪುನು, ಹೋಟೆಲ್ದ ನಮಕ್ ಮಲ್ಪೆರ ಅಪ್ಪಣೆ ಏಮಂತ ಹೋಟೆಲ್ದ ಕಣ್ಪಿನಿ ದಿನೋಲ ಕಾಸು ಕೊಡ್ಚೆ. ಹೋಟೆಲ್ದ ಕಂಡ್ರೆ ದಿನೋಲ ಹೋಟೆಲ್ದ ತಿಂಡಾವು. ಸೂಪರ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ ಸೂರ್ಯ. ಹೌದು, ಸೂರ್ಯ ನಗಡ್ತಾ ಇದ್ದಾರೆ. ಹೌದು ಸೂರ್ಯ, ನಿನ್ನನ್ನು ಕಂಡ್ರೆ ತುಂಬಾ ಇಷ್ಟ ಕಾಣ್ಬೇಕು. ನೀನು ಬರುವಾಗ 3 ನಂಬರ್ ಇತ್ತು ಕಿರೀಟ, ಅದು 1 ನಿಮಿಷ ಕೂಡ ಆಗ್ಲಿಲ್ಲ ನಿನ್ಗೆ 1 ನಂಬರ್ ಸಿಕ್ಕಿತಲ್ಲ. ಗ್ರೇಟ್ ಸೂರ್ಯ, ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಸೂರ್ಯ. ಹೇಮಂತ್ ಚಾಂಡೆ ತಿಂಡಿದ ಅದಕ್ಕೆ ಒಂದು ಶಾಂತ ಸಿಸ್ ಲೈಕ್ ಕೊಡಿ ಆಯ್ತಾ. ಲೈಕ್ ಕೊಡದವ್ರು ಲೈಕ್ ಕೊಡಿ. ಹೇಮಂತ್ ಲೈಕ್ ಕೊರ್ಲಿ. ಹೇಮಂತ್ ಆಂಡೆ ಚಾಕೇನೊಂದು ಲೇರು ಆಂಡಿ ಹೇಮಂತ್ ಎನ್ನ ಚಾಂಡಿ ಇರ್ನಾಂಡ ಲಕ್ಕದ ಜರತಿ ಇರ್ನಲ್ಲ. ಸೂಪರ್ ಸಪೋರ್ಟ್ ಲೇರು ನಮ್ಮ ಶಾಂತ ಸಿಸ್ ಆಂಡಿ. ಶಾಂತ ಸಿಸ್ ಬೇಲೆ ಅಂಡ
ಅಣ್ಣೆ ಬೇಲೆ ಪೋಯ್ರೆ ಶಾಂತಿಸ್ ಇನ್ನ ಹಸ್ಬೆಂಡ್ ಪುದರ್ದದೆ ಶಾಂತಿಸ್ ಪ್ರವೀಣತೆ ಈಗ ಪುದರ್ಡೆ ಉಂಡತ ಆವುಡಾತಿ ಸಂದಿಯೆ ಬೇಲೆ ಎನ್ನಲ ಬೇಲೆ ಆತಿಜಿ ಕಾಲಿ ಒಂಜಿ ಚಾಪರಿಯೆ ಮಾತ್ರ ಬಕ್ಕ ಪೂರ ಬೇಲೆ ಉಂಡು ಬಾಕಿ ಬೀಡಿ ಕೊರ್ದು ಬರೋಡು ನಾನು ಬೀಡಿ ಕೊರ್ದು ಬತ್ತಾಯಕ ಬೇಲೆ ಅಟಿಲ್ ಪುರ ಪ್ರವೀಣ ಗೊತ್ತಾಣ್ ನಾವು ಇನ್ನ ಪುದರ್ದ ಒಂದು ಆಲೋಚನೆ ಮಲ್ತಜಿ ಆಣೆ ಮಂತ್ ಪನದಿನ ಒಲ್ಪ ಉಲ್ಲಾರಿ ಆನೆ ಇಲ್ಲಡೆ ಉಲ್ಲೇ ಮಂತ್ ಬಕ್ಕ ಒಡೆ ಪೋಪೆ ಕಾಂಡೆ ಶಾಲೆ ಪೋಯರದಲೆ ಆನೆ ಎಲ್ಲಿ ಅತ್ತು ಇಲ್ಲಡೆ ಉಲ್ಲೈಕ್ ಆಣೆ ಮಂತ್ ಪ್ರವೀಣ್ ಪನದಲ್ಲೇರು ಓಕೆ ವಂಡರ್ಫುಲ್ ಅದು ಸಪೋರ್ಟಿಂಗ್ ಮೆಸೇಜ್ ಲೇರು ಆಣೆ ಮಂತ್ ಬೊರ್ಚಿ ಪನದಲ್ಲೇರು ಯಾನು ಲಕ್ಕದೆ ಪನದಲ್ಲೇರು ಭಯ ಕಿರೀಟ ಯಾರ್ದು ಭಯ ಕಿರೀಟಗೆ ನಿಂದು ಭಯವಾ ಸೂರ್ಯ ಇಲ್ಲ ನಿನ್ಗೆ ಕಿರೀಟ ಹೋಗ್ತದೆ ಅಂತ ಭಯ ಆಗ್ತದ ಅಯ್ಯೋ ನನ್ನ ಅಂಗಡಿಗೂ ಪೋಪುನು ಹೇಮಂತ್ ತೀರ ಸ್ವಂತ ಅಂಗಡಿಯೇ ಆ ತೀರ ಅವಳು ಬೇಲೆ ಗುಪ್ಪುನ ಸೂರ್ಯ ಸಪೋರ್ಟ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಸೂರ್ಯ ಥ್ಯಾಂಕ್ ಯು ಶಾಂತಿ ತೆಲ್ತೊಂದಲ್ಲಿ ನೈಸ್ ಅಂತ ಹೇಳ್ತಾ ಇದ್ದಾರೆ ಸೂರ್ಯಗೆ ಮತ್ತೊಂದಲ್ಲ ಕಿರೀಟನೆ ಸೂರ್ಯ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಶಾಂತಿ ಸಿಸ್ಟರ್ಸ್ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಶಾಂತ ಅಕ್ಕನ ಒಂಜಿ ಆಪುಜಿಯ ಉದರ್ಡ್ ದಾದಿ ಏಮಂತನ ದಾದಿಕ್ ರಡ್ಡು ಪುದರ್ಗೆ ಅಯ್ಯೋ ಅನ್ನ ಹಸ್ಬೆಂಡ್ನ ಪುದರ್ ಮಾರ್ರೆ ಅವು ದಿವೋಡೆ ಬಕ್ಕ ಹಸ್ಬೆಂಡ್ನ ಪುದರ್ ದಿವೋಡೆ ಬಕ್ಕ ಶಾಂತಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಸೂರ್ಯ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಲೈಕ್ ಕೊಡೋದವ್ರು ಒಂದೊಂದು ಲೈಕ್ ಕೊಡಿ ಹೇಮಂತ್ ಲೈಕ್ ಕೊಡ್ತಿದ್ದಾರೆ ಹೇಮಂತ್ ಲೈಕ್ ಕೊಡ್ಲಿಲ್ವಾ ಶಾಂತಿ ಸಿಸ್ ಸಪೋರ್ಟಿಂಗ್ ಥ್ಯಾಂಕ್ ಯು ಶಾಂತಿ ಸಿಸ್ ಅತ್ತು ಪನದಲ್ಲೇದು ಬಕ್ಕೆ ನೀನೆ ಅತ್ತ ಬಿತ್ತ ಅವಳು ಇಪ್ಪುನಾ ಓಲು ಉಪ್ಪುನಿಯೇ ಎಂಚಿನ ಉಪ್ಪುನಿಯೇ ಅವಳು ಉಪ್ಪುನಾ ಇರ್ನತ್ತ ಓಕೆ ಅಂಗಡಿಯಾ ಅವಳು ಉಪ್ಪುನ ಬೇಲೆಗೆ ಓಕೆ ಏಮಂತು ಬರ್ಲ ಹಾಗೇನೊಂದು ಲೇರು ದಾದ ಬಂದ್ವಿ ಅಂತ ಗೊತ್ತಾವ್ಜಿ ಅಕ್ಕ ಕಾಲೇಜ್ಗೆ ಟೈಮ್ ಆಯ್ತಕ್ಕ ಸೂರ್ಯ ನಿನ್ನದು ಕಿರೀಟ ಹೋಗ್ತದೆಯಾ ನೀನು ಹೋದ್ರೆ ಓಕೆ ಬಾಯ್ ಸೂರ್ಯ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಆಯ್ತಾ ಸೂರ್ಯ ಥ್ಯಾಂಕ್ ಯು ಕಿರೀಟವನ್ನು ಕೊಂಡೋಗ ಆಯ್ತಾ ನಿನ್ಗೆ ಎಲ್ಲರಿಗೆ ತೋರಿಸು ಕಾಲೇಜಲ್ಲಿ ಕಿರೀಟ ಸಿಕ್ಕಿದ್ದು ಶಾನ್ಸಿ ಸಪೋರ್ಟಿಂಗ್ ಲೇರು ದಾದೇಕ್ ಮನೊಂದು ಲೇರು ವೈಕಿಯೇ ದಾದಾ ಅಂಡ್ सुख हरता बाता बिगनोजी काकराची ಶಾಂತ ಅಕ್ಕ ಪಾತೆರುನೇ ಪನೊಂದುಲ್ಲೇರ ಅಂದ್ ಪಾತೆರ್ನು ಬಕೇರ್ ಪಾತೆರ್ನು ಶಾಂತ ಅಕ್ಕನೆ ಪಾತೆರು ಅಡ್ಡು ಪುದರ್ಡ್ ದಾದೇಕ್ ಅತ್ ಶಾಂತ ಪ್ರವೀಣ್ ಮೂಲ್ಯ ಪಂಡ ಶಾಂತ ಪಂಡ ಆರ್ನ ಪುದಾರಿ ಮಾರ್ರೆ ಪ್ರವೀಣ್ ಪಂಡ ಆರ್ನ ಹಸ್ಬೆಂಡ್ ನ ಪುದಾರಿಗೆ ಈ ಹೇಮಂತ್ರ ಮಂಡೆ ಕೊಂಚ ಪಾಡೋಡು ಮೋಡಿ ಎನ್ನ ಕಣ್ಣನಿನ ಮಾರ್ರ ಅಂದಿ ಏಮಂತ ದಾದನು ಗೊತ್ತಾಜಿ ಆಯ್ ಟೀಚರ್ ಆಚರಿಸಂಗೆ ನಾಕು ಥ್ಯಾಂಕ್ ಯು ಅನಿಲ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದಿದ್ದಕ್ಕೆ ಆಗ ಕೂಡ ಮ್ಯೂಟ್ ಲೈವ್ಗೆ ಕೂಡ ಸಪೋರ್ಟ್ ಮಾಡಿದ್ದೀರಾ ನೀವು ಮತ್ತೆ ಹೇಮಂತ್ ಥ್ಯಾಂಕ್ ಯು ಕಾರ್ತಿಕ್ ಪುತ್ತೂರ್ ಅವ್ರು ಬಂದ್ರು ಹಾಯ್ ಅಕ್ಕ ಅಂತ ಹೇಳಿದ್ರೆ ಹಾಯ್ ಕಾರ್ತಿಕ್ ವೆಲ್ಕಮ್ ಹೇಗಿದ್ದೀರಾ ಕಾರ್ತಿಕ್ ಕಾಫಿ ಆಯ್ತಾ ಅನಿಲ್ ಕಾಫಿ ಆಯ್ತಾ ನಿಮ್ದು ತಿಂಡಿ ಆಯ್ತಾ ಅನಿಲ್ ಬ್ರೋ ಅಂತ ಕೇಳ್ತಾ ಇದ್ದಾರೆ ಶಾಂತ ಸಿಸ್ ಕಾರ್ತಿಕ್ ಪುತ್ತೂರು ಇನ್ನ ಚಾಪರಿಯರ ತಿಂಡರ ಸೂಪರ್ ಪರಂದಲ್ಲೇರು ದಾದಿ ಸೂಪರ್ ಥ್ಯಾಂಕ್ ಯು ಲೈಕ್ ಕೊಡ್ಲೆ ಒಂಜಿ ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಇತ್ತಂಡೆ ಲೈವ್ ಅಂದೆ ಕಾಲ 5 ಗಂಟೆಗೆ ಮ್ಯೂಟ್ ಲೈವ್ ದೀತೀನಿ ಶಾಂತ ಸಿಸ್ ಒಂಜಿ 5 ಜನ ಬತ್ತಿತ್ತೆ ರಾತ್ರಿ ಯಾನು ಪಾತೇರ್ದಿಜ್ಜಿ ಮ್ಯೂಟ್ ದೀತೀನಿ ಬೇಲೆ ಅನ್ಪನಾಗ ಹಾ ಪನೊಂದುಲ್ಲೇರು ಕಾರ್ತಿಕ್ ಚಾನಲ್ ಉಂಡೇರ್ನಾ ಕಾರ್ತಿಕ್ನ ಚಾನಲ್ ಉಂಟಾ ಅಂದೆ ಸಿಸ್ ಅಂದಿಯೇ ಕಾಣೆ ಅಂತ ದೀದು ಬಿಡ್ತೀನಿ ನಾನು ಒಂಚೂರು ಕಾಣೆ 5 ಗಂಟೆ ಲಕ್ಕಿನಪ್ಪ ದೀದು ಬಿಡ್ತೀನಿ ಮ್ಯೂಟ್ ಲೈವ್
ಇಜಿನಿ ಲೈವ್ ಕೋಳೆಲ್ಲ ತುಲೆ ಮಧ್ಯಾಹ್ನ ಅಂತ ಪುರ್ತು ಬತ್ತೆ ಬಕೇರ ಬತ್ತೆ ಲೈಕ್ ಲೈವ್ ಎಂಡ್ ಮಲ್ತೆ ನೀರು ಬತ್ತಾರತೆ ಅಪ್ಪಗನೆ ಬಿನ್ನೇರ್ ಬತ್ತಿತ್ತೀರ ಅಂಚ ಬಂದ್ ಲೈವ್ ಎಂಡ್ ಮಲ್ತೆ ಇಲ್ಲ ಪಾತೆರಲತ್ತು ಒಂದು ಮಲ್ಪೆರ್ಲತ್ತು ಬಕ ಎಂಡ್ ಮಲ್ ಸೀದಾ ಪೋಯ್ನೇನ್ ఏమంత బాయ్ పని బాయ్ ఏమంత బాయ్ అదాని ఇటు ಬೇಗ ಪೋಪಿನಿ ಏಮಂತ ಕುಲ್ಲಿ ಏಮಂತ ಚಾ ಕೊರ್ಕೇರಿ ಚಾ ತಿಂಡಿ ಕೊರ್ಕ ಶಾಂತಕ್ಕ ಟಿಫಿನ್ ಇಲ್ಲ ಅಕ್ಕ ಉಪವಾಸ ನಮ್ಮ ಬಾಸ್ ಗಣೇಶನ ಸಲುವಾಗಿ ಅಕ್ಕ ಅಂತ ಹೇಳಿದ ದಾಯ ಪೋಪುನಿ ಏಮಂತ ದಾದಲ ಇಜ್ಜಿ ಪೋಪುನು ದಾಯ ಪೋಪುನ್ ಚೂರು ಪೋರ್ ತುಂತುಲೆ ಏಮಂತ ಓಕೆ ಆಲ್ ದ ಬೆಸ್ಟ್ ಅನಿಲ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್ ಎಂತ ಕೂಡ ತಿನ್ನುದಿಲ್ವಾ ಅನಿಲ್ ಬ್ರೋ ಸಾಯಂಕಾಲ ತನಕ ಅವಳು ದಾದಲ ಬೇಲೆ ಇಜ್ಜಾಡು ಅಂಚ ಅಕ್ಲೆಗ್ ಓಲ್ದಾಲ ಬೇಲೆ ಇಜ್ಜಿ ಬೇಲೆ ಏತಲು ಉಂಡು ಮಾಡ್ರೆ ಪೋರ್ಚಿ ಏಮಂತ ಅಂದಿಯ ಪೋರ್ಚಿ ಉರುವಾಪುಣಿ ಏಮಂತ ಏರ್ಲ ಇಜ್ಜಿರ್ ಲೈವ್ಡು ಯಾನು ಮಲ್ಪ 1 ಗಂಟೆದ ಲೈವ್ ಆತನ ಉಂತುಲೆ ಒಂತೆ ಪೊರ್ತು ಉಂತುಲೆ ನೀರು ಆಂದಿಲೆ ಗಡಿ ಪಾತಿರ್ಲಿ ಈ ಬ್ರಷ್ ಮಂತ್ ಬಲೆ ಪಾತಿರ್ಲಿ ಚಾ ಪಡ್ದು ಬಲೆ ಪಾತಿರ್ಲಿ ಬಕ್ಕ ದೋಸೆ ಮತ್ತು ತಿಂದು ಬಲೆ ಪಾತಿರ್ಲಿ ಬಕ್ಕ ಮೀದು ಬಲೆ ಪಾತಿರ್ಲಿ ಆನು ಪಡ್ ಮುಂದಿಯರ್ ಮ್ಯೂಟು SRS ಗುಡ್ ಮಾರ್ನಿಂಗ್ SRS ಯಾನು ಪೋಪಿ ಈರ್ ದಾಯಿ ಬತ್ತಿ ಬೆಡಿಗೆ ಪೋಪಿನಿ SRS ದಾದ ಪ್ರಾಬ್ಲಮ್ ಆಡ್ ಪಲ್ಲೆ SRS ವೆಲ್ಕಮ್ ಕಾಫಿ ಆಯ್ತಾ SRS ಕಾಫಿ ಪರಿಯಾರ ಟೀ ಪರಿಯಾರ ಅಂದಿಯ ಶಾಂತಿ ಅದೇ ಆನುಪ್ಪಡು ಎನ್ನ ನೆಟ್ ಕಾಲಿ ಈರೊಂಜಿ ಪಾಳ್ಯ ಮಾರ ಅಕ್ಕಗೋಸ್ಕರ ಒಂಜಿ 50 ರೂಪಾಯಿದಲ್ಲಿ ನೆಟ್ ಪಾಡ್ರೆ ಆಪುಜ ಮಾರ್ರೇರಿಗೆ ಏಮಂತ್ ಅಕ್ಕ ಪನ್ಪರ್ ಅಕ್ಕ ಕೊಂಚ 50 ರೂಪಾಯಿದ ಖರ್ಚು ಬರ್ಬಾರಲ್ಲ ಆಪುಜ ಮೊಬೈಲ್ಗೆ ಚಾ ಆಡು ಪನೊಂದುಲ್ಲೇರು ತಿಂಡಿ ಪುಲಾವ್ ಪನೊಂದುಲ್ಲೇರು ಪುಲಾವ್ ತಿಂಡಿ ತಿಂದಾರಾ ಓಕೆ ಇರಗೆ ದಾದ ತಿಂಡಿ ಎಂಗೆ ಚಪಾತಿ SRS ಏರ್ಲ ಪಾತಿರ್ನ ಇಜ್ಜಾಂಡು 5 ಗಂಟೆ ಮ್ಯೂಟ್ ಲೈವ್ ಮಾರಾಯರಾವ್ ಏರ್ ಪಾತಿರ್ನು ಮ್ಯೂಟ್ ಲೈವ್ ಏರ್ಲ ಪಾತಿರು ಜೇರಿ ಈರು ಮೆಸೇಜ್ ಪಾಡೋಡು ಇರಗ ತೀರ್ನಾಥ್ ಮೆಸೇಜ್ ಪಾಡೋಡು ಈರು ದಾದ ಮಲ್ತಾರೆ ನೆಟ್ಟನು ಕಾಣಿನ ತಿಂದಾರ ಅಂದು ನೆಟ್ಟನು ಕಾಣಿನ ತಿನ್ನಕ ಮಲ್ಪುಡಿ ಏಮಂತ ನೆಟ್ಟು ಕಾಲಿಂದು ಅಕ್ಕ ಪಕ್ಕ ದಾದಿ ದೂರ್ಗ ಅಕ್ಕ ಮಂಗಳಕ ನಂದು ಯಾರು ಮಂಗಳಕ ಮಲ್ಪು ದಾನೆ ಪೋಪಿನಿ SRS ಬೇಲೆ ಉಂಡೆ ಬಿಸಿಯಾ SRS ಬಿಸಿ ಏಪಲ ಬಿಸಿ SRS ಐತಾರ್ಲ ಬಿಸಿ ಸೋಮವಾರ್ಲ ಬಿಸಿ ಅದೇ ದಾದೆ ಬೇಲೆ SRS ಇರ್ನ ಭಯಂಕರ ಬಿಸಿ ಇಲ್ಲ ರೀ ಇದು ಅಕ್ಕಗ ಪಂಡದಾದ ನೆಟ್ಟು ಮನ್ಪುಡ ಅಕ್ಕಗ ಪಂಡದಾದ ನೆಟ್ಟು ಮನ್ಪುಡ ಅವೇ ಅಕ್ಕಗ ಪಂಡಾಗ ನೆಟ್ಟು ಪುಲ್ಲು ನೆಟ್ಟು ಪುಲ್ಲಿತ್ತು ದಕ್ಕನ ಲೈವ್ ಬರೋಡು ಮಾರ್ರೆ ಕೂಡ ಅಕ್ಕ ಮನ್ಪರ್ ದಾದಿ ಬೇಲೆಗೆ ತೆಲ್ಪುಂಡಿಯಾ SRS ಬಿಸಿ ಪಂಡ ದಾದ ಬೇಲೆ ಅನ್ಕೇನ್ಯಾನ್ ಅಕ್ಕನ ಅಕ್ಕನೇ ನೆಟ್ಟು ಪಾಡೋಡು ಅಕ್ಕ ನೆಟ್ಟು ಪಾಡ್ರೆ ಅಕ್ಕ ಒಂಜಿ ಮೋನೋ ಆಂಡ ಪಾಡ್ಗ ಮಾರ್ರೆ ಮೋನೋ ಆಂಡ ಒಂದು ಎಂಚ ಪಾಡ್ನು ಚಾನಲ್ ಫಸ್ಟ್ ಉಂದಾವಡ ತೆಂಗಲ್ನ ಚಾನಲ್ ಉಂದಾಂಡ ಅಕ್ಕನೇ ನೆಟ್ಟು ಪಾಡ್ದು ಕೊರ್ಪುಂಡು ಮಾತೆರೆಗಿಲ್ಲ ಬಲ್ಲೆ ಫ್ರೀ ಲೈವ್ ಮತ್ತು ಕುಲ್ಲೆ ಯಾನೇ ಪಾಡ್ದು ಕೊರ್ಪೆ ಮಾತೆರೆಗಿಲ್ಲ ಅಯ್ಯೋ ದಾರಿ ತಿಂದರೆ ಏಮಂತ ಕಾಣೆನೆಯಾ ಶಾಂತತೆ ಸೆಲ್ತೊಂದುಲ್ಲೇರು ಇತ್ತೆ ಯಾನ್ ನೆಟ್ಟು ಬಾರ್ದು ಕೊರೋಡಿತ್ತೆ SRS ಪನ್ಪಿನ್ ಅದೇ SRS ಯಾನೇ ಮೂಲ್ ಬಂಗೋಡುಲ್ಲೆ ಬಾರ್ರೆ ಶಾಂತ ಸಿಸ್ತೆ ಎಲ್ತೊಂದುಲ್ಲೇರು ಓಣು ಏಮಂತ ಓಣು ಅಕ್ಕ ಪನ್ಪಿನ ಏಮಂತ ಇಜ್ಜಿ ಪ್ರೀತಿ ಅಕ್ಕ ಓಲೇರು ಪ್ರೀತಿ ಅಕ್ಕ ಬಿಸಿ ಇತ್ತೆ ಶಾಲೆಯ ಕಡಪನ ಕೊಡ್ತದೆ ಜೋಕ್ಲೇನು ಇತ್ತೆ ಬಿಸಿ ಇಪ್ಪುವಿರಾರು ಪ್ರೀತಿ ಸಿಸ್ ಎನ್ನಾಳ ಜೋಕು ಶಾಲೆ ಪೋದಾಂಡು ಕಪ್ಪು ಅಕ್ಕ ಇಜ್ಜಿರಿ ಏಪಲ ಆರ್ ಬರ್ಪು ಚೀರಿಗೆ ಆರ್ ಮೊನ್ನೆ ಕಪ್ಪು ಸಿಸ್ ಲೈವ್ ಮಲ್ತಿತ್ತೇರು ಮಾರ್ರೆ ಅಂಕ ಅವು ಎಂಡಾಯಕ ಗೊತ್ತಾಯಿನ್ ಮಾರ್ರೆ ಆರ್ ಲೈವ್ ಮಲ್ದಿನ ಹೆಂಗೆ ಗೊತ್ತೇ ಇಜ್ಜಿ ಹೆಂಗೆ ಪೋಯರಿತ್ತು ಲೈವ್ಗಾರ್ನ
ಹಿಂಗೆ ಬಕ್ಕ ಗೊತ್ತಾಯ್ನಿ ಕಪ್ಪು ಸಿಸ್ನ ಒಂದು ಕ್ಲಸ್ಟರ್ ಸಿಸ್ ಲೈವ್ ಮಲ್ದಿನ ಬಕ್ಕ ಕಮೆಂಟ್ ಒಂದು ನೋಟಿಫಿಕೇಶನ್ ತುಯ್ಯತೆ ತೂನಗೆ ಎಂಡ್ ಆದಿತ್ತು ನಾವು ಲೈವ್ ಇಜ್ಜೇರಿ ಪಲ ಇಜ್ಜಾರು ಬರ್ಪುಜೇರಿಗೆ ಅರೆ ಕೈ ಬೇನತೆ ಅವು ಕೈ ಒಂತೆ ರೆಸ್ಟ್ ಬೋಡರೆ ಬಗ ಬತ್ತನ ಮೆಸೇಜ್ ಟೈಪ್ ಮಲ್ಪೊಡ ಹಾಕೊಂಡು ಅವು ಪಗ ಕೈ ಬೇನೆ ಕೂಡಲ ಒಂದು ಹಾಕೊಂಡು ಜೋರು ಹಾಕೊಂಡು ಮೆಸೇಜ್ ಪನ್ಪಿನ ಮೊಬೈಲ್ ಕೈ ಇಟ್ಪತ್ತೊಂಡ ಬೇನೆ ಜೋರು ಹಾಕೊಂಡು ಅವು ಮಾತ పొక్కడల పన్పున ఎన్ని పొక్కడే పన్పును బేనే ఎత్తిన బేనే పన్పినత మారే పొక్కడిద ఏర్ల పన్పిరి ఏమంటారు మండికి దిగు మోను బాయి బొక్క అక్క పండ ఏరియే నిన్న అక్క ಪನ್ಪರ ಅಂಚದಲ್ಲ ಪನ್ಪುಜ್ಜಿ ಎಂಕುಲು ಏನೇನೆ ದೀಪಾವೇ SRS ನಾವೆಲ್ಲ ಹಾಗೆ ಹೇಳುದಿಲ್ಲ ಮೋನ ಇವಾಗಲ್ಲ ನಮ್ಮ ಪಾತಿರುವನೆ ಮಾತಾಡಲ್ಲ SRS ir tule mono ay bakka tule adnera support malule SRS mono ay bakka tuka ane alancha panpuji ermeni nakkande anman puja ancha panpuji bilkul panpuji ಯಾನು ಪೋದಿತ್ತೆ ಸಿಸ್ ಲೈವ್ ಗಾರೆ ಗುಷಾರಿಜ್ಜಿಗೆ ಅಂದಂದರೆ ಕೈ ಬೇನತೆ ಅವೇ ಅರೆ ಗುಷಾರಿಜ್ಜಿ ಅವು ಯಾಂಕ ಮುಂದೆತೆ ಶಾಂತ ಸಿಸ್ನ ಬೇತುಂಡ ಯಾನು ಏರ ಒಟ್ಟಿಗೆಲ ಇಜ್ಜ ಯಾನು ಏರ ಒಟ್ಟಿಗೆಲ ಇಜ್ಜಿ ಅವು ಏವಂತಿನ ಡೈಲಾಗ್ ಅತೆ ಈರ್ನ ಜೋಕುಲು ಭಯಂಕರ ದಾಯಿ ಭಯಂಕರ ಏಮಂತ ಓಕೆ ಬಿಸಿ ಆನ್ ಉಂಡು ಮೊಬೈಲ್ ಮಲ್ಲೆಜಿ SRS ಬೇಲೆ ಅನ್ಪ್ಲೆ ಅವೇ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಬತ್ತದ ಸಪೋರ್ಟ್ ಮಲ್ದಿನಿ SRS ಥ್ಯಾಂಕ್ ಯು ಅವೇ ನಾನು ಪಕ್ಕಡೆ ಬನ್ನಿ ಬೇಲೆ ಮನ್ಪ್ಲೆ ಅವೇ ಮಲ್ಲೆಜಿ ಆನ್ ಇಜ್ಜಿರ ಅವೇ ಬೇಲೆ ಅನ್ಪ್ಲೆ ಬಾಯ್ ಅವೇ ಥ್ಯಾಂಕ್ ಯು ಇರ್ ಬತ್ತದ ಒಂಜಿ ಲೈಕ್ ಕೊರ್ಪರತ್ತೆ ಒಂತೆ ಪಾತಿರೋರತ್ತೆ ಅವೇ ಖುಷಿ ಬಸ್ ಅವೇ SRS ಓಕೆ ಬಾಯ್ ಆನ್ ಉಂಡು ಓಕೆ ಮಲ್ಲೆಜಿ ಆನ್ ಇಜ್ಜಿರಲ್ಲ ಮಲ್ಲೆಜಿ ಬಿಸಿ ಇತ್ತನ ಆನ್ ಬೊಚ್ಚಿ ಅವೇ ಬಕ್ಕ ಇರೇ ಬಿಸಿ ಇಜ್ಜಿಡ ಅದಾಲ ಇಜ್ಜಿರ ಆನ್ ಉಪ್ಪಡ ಅಂಚ ಅವೇ ಓಕೆ ಥ್ಯಾಂಕ್ ಯು ಯಾನು ಒಂಜಿ ಅಕ್ಕಗ ದಾದಲ ಪಣ್ಣ ಉಂಡ ಎನಿಕಲ ಇಜ್ಜಪ್ಪ ಈರ ಏಪ ಬಂತಾರು ಎರೇಗ್ಲ ಇರ್ ದಾಲ ಪನ್ಪುಜರು ಇರ್ ಪಾಪ ಏಮಂತ ಐಕತ್ ಎಂಗುಳು ಕೇಣಿ ಏಪಲ್ಲ ಎಂಗುಳು ಓಲ ಇವ್ಡು ಇಟ್ಕೊಂಡಲ್ಲ ಏಮಂತ ಬೈದ್ಯನ ಕೇನುದಾಯೆ ಅವೇ ಇರಗ ಅಕ್ಕನಕುಲು ಪಂಡ ಬಾರಿ ಮೋಕೆತೆ ಅತಿ ಶಾಂತ ಸಿಸ್ ಓ ಏಮಂತ ಆರ್ ದಾಲ ಪನ್ಪೇರ ಅಕ್ಕನಕ್ಲೆ ಆರ್ ಪಾಪ ದಾಲ ಪನ್ಪುಜಿರ ಅಕ್ಕನಕ್ಲೆ ಬೇಗ ಪೋಪುನು ಅಂದಿಯೇ ಬೇಗ ಜೋಕ್ಲೆ ಬೇಗ ಶಾಲೆ 7:05 ಸ್ಟಾರ್ಟ್ ಶಾಲೆ ನಮಕು ತುಂಬ ಒರ್ಮರೆಕ್ ಪೂರ ಸ್ಟಾರ್ಟ್ ಆತ ಅಕ್ಲೆಗೆ 7:05 ಸ್ಟಾರ್ಟ್ ಪ್ರಸಾದನ್ನೇ ಬತ್ತೇರು ಹಾಯ್ ಪ್ರಸಾದನ್ನ ವೆಲ್ಕಮ್ ಸ್ವಾತಿ ಬೈಜ್ಯರ ಇಜ್ಜಿ ಸ್ವಾತಿ ಬೈಜ್ಯರ್ ನನ ಬರೋಡು ದಾದಾನ್ ಪ್ರಸಾದನ್ನ ಎಂತ ವಿಷಯ ಸ್ವಾತಿನ್ಕೇನೊಂದುಲ್ಲಾರು ಹಾಯ್ ಪ್ರಸಾದ್ ಬ್ರೋ ಪನೊಂದುಲ್ಲೇರು ಶಾಂತ ಸಿಸ್ ಇರ್ತದೊಳ್ಳೇರು ಕೋಸ್ಟಲ್ ಸ್ಪೈಸಸ್ ಬಂದ್ರು ಹಾಯ್ ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಹಾಯ್ ಕೋಸ್ಟಲ್ ಸ್ಪೈಸಸ್ ವೆಲ್ಕಮ್ ಕೋಸ್ಟಲ್ ಅವರೇ ಕಾಫಿ ಆಯ್ತಾ ಟೀ ಆಯ್ತಾ ತಿಂಡಿ ಆಯ್ತಾ ಎಂತ ತಿಂಡಿ ಪ್ರಸ್ತುತನ ಚಾಪರಿಯರೇ ಸ್ವಾತಿಗೆ ಬರ್ರೆ ಪಂಡರ ಅಂಜನಾರು ಸಾದಿರು ಪುಡಿ ನಡತೊಂದು ಬರೋದು ಉಪ್ಪೇರು ಇತ್ತೆ ಬರುವೇರು ಅಂತೆ ಕೊಡ್ತಾನ ಬರುವೇರು ನಡತೊಂದು ಬರೋದು ಉಪ್ಪೇರು ಅವ್ರು ಲೇಟ್ ಹಾಕು ಚೂರು ನಡತೊಂದು ಬಂದಾಗ ಈರ್ ಗಾಡಿ ಬರ್ತಾರ ತೋಜೋರು ಬೇಗ ಬರ್ತಾರಂತ ಬರುವೇರಿತ್ತೆ ಸ್ವಾತಿ ಇತ್ತೆ ಬರುವೇರಂಚ ಶಾಂತ ಸಿಸ್ ಪನ್ಪನೊಂದುಲ್ಲೇರು ಚಾ ಆಂಡಿ ದೋಸೆ ಪನಂದ್ರೆ ಅಂದಿ ದೋಸೆನಾ ಇರಿಗುದಾದೆ ದುರ್ಗಕ್ಕ ಪನಂದ್ರೆ ಎಂಕ ಚಪಾತಿಯೇ ಶಾಂತ ಸ್ವಾತಿನ ಲೈವ್ಗ್ ಪೋದಿತ್ತೆ ಕೋಡೆ ಯಾನ್ ಏಮಂತನ ಕೇಂಡಿರ ಬೈಜ್ಯರ್ ಪಂಡೇರು ಪ್ರಸಾದ್ ಬ್ರೋ ಸ್ವಾತಿ ಏಮಂತನ ಕೇಂಡಿರ ಏಮಂತಿತ್ತೆ ಮಿತ್ತು ಹೋವಿ ಅಟ್ರದ ಮಿತ್ತು ಹೋವಿ ಸ್ವಾತಿ ಕೇಂದ್ರ ಬಂದಾಗ ಏಮಂತಿತ್ತೆ ಲಕ್ಕದ ಬುಡ್ಕ ಕುಲ್ಲಿ ಜೈದಿತ್ತಿಲ್ಲ ಏಮಂತೀರಿ ಸ್ವಾತಿ ಕೇಂಡಿಯರ್ಗೆ ಎಂಕ ಗೊತ್ತುಜಿ ಸ್ವಾತಿನ ಲೈವ್ ಎಂಕು ಏನೋ ಲೈವ್ದ ಗೊತ್ತಾವಜಿ ಮಾರ್ರೆ ಅವು ತೋಜಿಂಡಾರ ಅಪ್ಪಬೋದು ಒಂದು ಅನ್ಪುಂಡು ಲೈವ್ ಹೋಗ್ತೀನಿ
ಹೇಮಂತ್ ಓಕೆ ಬಿಡಿ. ಶಾಂತಕ್ಕ ಚಾ ಅಂಡೆ ಪಣದಲ್ಲಿ ಹಾಯ್ ಕೋಸ್ಟಲ್ ಪಣದಲ್ಲಿ ಶಾಂತ ಸಿಸ್ ಸ್ವಾತಿ ಇಜ್ಜಲಿ ನೀ ಪಣದಲ್ಲಿ ಬಾಯ್ ಬಾಯ್ ದುರ್ಗಾ ಪಣ ಓಕೆ ಓಕೆ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ ಅವೇ ಬಾಯ್ ಬಾಯ್. ಯಾನು ಪನ್ಪೆ ಬರ್ಪುನ ಬೊಚ್ಚಿಂದು ದಾಯ ಹೇಮಂತ್ ಹಾಗೆ ಯಾಕೆ ಹೇಳುದು ಅಕ್ಕಲ್ವ ನಾನು ನಿನ್ನದು ಹೇಮಂತ್ ನಾನು ನಿನ್ನದು ಅಕ್ಕಲ್ವ ಮರ ಹಾಗೆ ಯಾಕೆ ಹೇಳುದು ಸಪೋರ್ಟ್ ಮಾಡ್ಲಿಕ್ಕೆ ಹೇಳ ಆಂಡ್ ಕೋಸ್ಟಲ್ ಇರ್ನ ಅಂಡೆ ಶಾಂತ ಸಿಸ್ಗೆ ಏನೊಂದು ಲೇರು ಹೇಮಂತ್ ಬಾ ಹೇಮಂತ್ ಉಂತುಲಿ ಸ್ವಾತಿ ಬರ್ಪೇರು ಉಂತುಲಿ ಪ್ರಸಾದಾನಿ ಬರ್ರೆ ಅಂತಿರ್ಗೆ ಸ್ವಾತಿ ದಾಯಿಗೆ ಹೇಮಂತ್ ಪಂದ್ ಕೇಳೊಂದುಲ್ಲೇರು ಆಂಡಿಗೆ ಪನೊಂದುಲ್ಲೇರು ಪೋರ್ಚಿ ಹೇಮಂತ್ ಪೋಚಿ ಉಂತುಲೆ ಒಂತೆ ಪೊಡ್ತು ಉಂತುಲೆ ಗಿಫ್ಟ್ ಕೊರ್ಲಿ ದುರ್ಗಾ ಸಿಸ್ ಯಾನ್ ಏನ್ ಕೊಡ್ತೆ ಕೋಸ್ಟಲ್ ಸ್ಪೈಸಸ್ ಯಾನಿರೇ ಕನೆಕ್ಟ್ ಆತೆ ಯಾನಿರೇ ಗಿಫ್ಟ್ ಕೊಡ್ತೆ ಯಾನ್ ಮುರಣಿ ಕೊರ್ನಿ ಇರುವ ಲೈವ್ ಹಿಡಿತಾರತೆ ಅಲ್ಪನೆ ತೂದು ಕೊರಿ ಯಾನಿರೇ ಯಾನ್ ಕನೆಕ್ಟ್ ಆತೆ ಯಾನಿನ ಶಾರ್ಟ್ ವಿಡಿಯೋ ಕಮೆಂಟ್ ಮಾಡಿದೆ ನಾನು ಸ್ವಾತಿ ಬರ್ಪೋಲಿತ್ತೆ ವಾಟ್ಸಪ್ ಮಲ್ತೆ ಅಂದೆ ಓಕೆ ಓಕೆ ಪ್ರಸಾದ್ ಬ್ರೋ ಚಾ ಅಂಡೆ ದಾದಿ ತಿಂಡಿ ಈಕೆನೊಂದುಲ್ಲೇರು ಅಂದೆ ಓಕೆ ಥ್ಯಾಂಕ್ ಯು ಪಂದೆ ಅನ್ನಂದೆ ಯಾನು ಇರಿಗೆ ಮಲ್ತೇವೆ ಫಸ್ಟ್ ಮಲ್ದಿತ್ತು ಜಿ ಮುರಣಿ ಬಕ್ಕ 2 ಸಲ ಬತ್ತಿತ್ತಾರತೆ ಲೈವ್ಗೂ ಬಕ್ಕ ಮಲ್ತೆ ಅವೇ ಬೆಚ್ಚಡು ಪೋಯಿನಿ ಹೇಮಂತ್ ಇಜ್ಜಿ ಹೇಮಂತ್ ಉಳ್ಳೇರು 6 ಅಂಚೆ ಪೋಪಿಚಿರ 6 ತುಳಿತೆ ಸ್ವಾತಿ ಬಣ್ಣ ಗಾರಿ ಎದುರು ಉಪ್ಪಿರು ವೆಲ್ಕಮ್ ಮಲ್ಪರೆ ಬೋಡತ್ತೆ ಸ್ವಾತಿ ಬಣ್ಣ ಗೇರನಲ್ಲ ಯಾಕೆ ಹೇಮಂತ್ ನುಂತದೀನಿ ದಾದಾ ಅಂಡಿ ಹೇಮಂತ್ ಪಂದ್ರೆ ಬೇಲೆ ಉಂಡು ಓಕೆ ಓಕೆ ಹೇಮಂತ್ ಪೋಲೆ ಅವೇ ಬೇಲೆ ಉಂಡದೆ ಓಕೆ ಓಕೆ ಬೇಲೆ ಪೋದ್ ಬಲೆ ಅವೇ ಪಕ್ಕ ಪಕ್ಕ ಮಂತ್ ಬೈಯಡ್ 4 ಬಲೆ 4 ಗಂಟೆ ಲೈವ್ ಮಲ್ಪೆ ಬೈಯಡ್ 4 ಲೈವ್ ಮಲ್ಪೆ ನೈಟ್ ಬೈದಿತ್ತಾರ ಇಜ್ಜಪ್ಪ ನೈಟ್ ಏನ್ ಬೈಜ್ ನೈಟ್ ಜೈದೆ ಯಾನ್ ನೈಟ್ ಬಜೆಟ್ ಇತ್ತೆ ಓಡ್ಚಿ ಹೇಮಂತ್ ಪಣಂದಿಲ್ಲ ನೈಟ್ ಬೈದಿತ್ತಾರೆ ಇಜ್ಜಿ ನೈಟ್ ಇಜ್ಜಿ ಕಾಣೆ ಪಾಡ್ದಿತ್ತೆ ಕಾಣೆ 5 ಗಂಟೆಗೆ ಮ್ಯೂಟ್ ಲೈವ್ ಪಾಡ್ದಿತ್ತೆ ಅನೀಶ್ ಅಪ್ಪಗಿರ್ ಬೈದಿತ್ತಾರತ್ತೆ ಥ್ಯಾಂಕ್ಸ್ ಅವೇ ಸಪೋರ್ಟ್ ಮಾಡ್ತೀನಿ ಚಾ ಅಂಡಿ ಅನೀಶ್ ಇರ್ನಾಂಡೆ ಚಾ ಎನ್ನ ಚಾ ಅದು ಚಾ ಪರ್ದು ಕುಲ್ಲಿ ನಾನು ಅಂದ ಪನೊಂದುಲ್ಲೇರು ಅಂದ ನೀರು ಬೈದಿತ್ತಾರತ್ತೆ ಥ್ಯಾಂಕ್ಸ್ ಅವೇ ಈರು ಹೇಮಂತ್ ಬಕ್ಕ ಈರು 2-3 ಜನ ಬೈದಿತ್ತೇರು ಕನಸು ಅನಿಲ್ ಬೈದಿತ್ತೀರ ಅನಿಲ್ ಯಾನ್ ಬೈದಿತ್ತೆ ಬೊಲ್ಪುಗ ನೀರು ಬೊಲ್ಪುಗ್ ಬೈದಿತ್ತಾರ ಯಾನ್ ಬೊಲ್ಪುಗ್ ಒಂಚೂರು ಪಾಡ್ನಿ 1 ಗಂಟೆದ ಆತೆ ಏರ್ಲಿಜ್ಜಿ ಜನ ಏರ್ಲಿಚ್ಚಿಗೇರು ಪ್ರಸಾದ್ ಬ್ರೋ ಖೂ ಪನೋದಿಲ್ಲ ಪ್ರಸಾದ್ ಬ್ರೋ ಪೋಯೇರ ಅಂದಿ ಇಜ್ಜಿ ಉಪ್ಪುಡು ಶಾಂತಿ ಸಪೋರ್ಟಿಂಗ್ ಕ್ಯಾಮ್ರಾಮ್ಯಾನ್ ಪ್ರಸಾದ್ ಜೊತೆ ಆಂಕರ್ ಸಂಗೀತ ನಿರಂತರ ಸುದ್ದಿಗಾಗಿ ನೋಡುತ್ತಾ ಇರಿ ಶ್ರೀ ದುರ್ಗಾ ಚಾನಲ್ ಬೊಕ್ಕ ಪನೋಡು ಅನೀಶ್ ಬೊಕ್ಕ ಚಾಪರಿಯರ ತಿಂಡ್ರೆ ದಾದ ತಿಂಡಿ ಎಂಚೋಲರ ಯಾನ್ ಹುಷಾರುಲ್ಲೇ ಚೂರು ಶೀತ ಆತನ ಮಾತ್ರ ಕೋಸ್ಟಲ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಕೋಸ್ಟಲ್ ಥ್ಯಾಂಕ್ ಯು ಸೋ ಮಚ್ ಸೂಪರ್ ಲೈಫ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಪ್ರಸಾದನ್ನೇ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಪ್ರಸ್ತುತ ನೀನು ಮೆರವಣಿಗೆ ಪರಿಜ್ಜಿ ಮುರಣಿ ಲೈವ್ ಮಲ್ತಿನ ಗೊತ್ತೇಜ್ಜಿ ಎಂಡಾಯಕ ಬರ್ತೀನಿ ನಾನು ಚೂರೇ ಪೊಡ್ತು ಲೈವ್ ಮಲ್ತಿನ ಮುರಣಿ ಬನ್ನಿ ಜನರೇ ಬನ್ನಿ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್ ಪನೊಂದುಲ್ಲೇರು ದಾದಿ ತಿಂಡಿ ಪ್ರಸಾದ್ ಬ್ರೋಕೆ ನೊಂದುಲ್ಲೇರು ಇನಿ ಇಜ್ಜಿ ಪನೊಂದುಲ್ಲೇರು ಪಿನ್ನು ಬೋರ್ಡ 1 ನಿಮಿಷ ನೋಡಿ ಅನೀಶ್ ಅವರಿಗೆ ಯಾರೆಲ್ಲ ಕನೆಕ್ಟ್ ಆಗಲಿಲ್ಲ ಕನೆಕ್ಟ್ ಆಗಿ ಆಯ್ತಾ ಅವರ ವಿಡಿಯೋಗೆ ಕಮೆಂಟ್ ಹಾಕಿ ಆಯ್ತಾ ಅವರನ್ನು ಪಿನ್ ಮಾಡಿದ್ದೇವೆ ನೋಡಿ ಪಿನ್ ಐಡಿಗೆ ಯಾರೆಲ್ಲ ಬೆಡ್ ಉಲ್ಲೆ ಶಾಂತ 6 ಬೆಡ್ ಉಳ್ಳೇರು 6 ಲೇಟ್ ಲಕ್ಕು ಅದೇ ನೈಟ್ ಲೇಟ್ ಲೇಟ್ ಲಕ್ಕು ನಂಚ ಓ ಪ್ರಸಾದ್ ಬ್ರೋ ಪಣದೆ ಅಂದು ಎಂಕ್ ಕೊರೋಡತ್ತೆ ಪಿನ್ ಅಂದಿರೇ ಪಿನ್ ಪಾಡ್ದೆ ಅನ್ನು ಪಾಡಿಯ ಮೆಲ್ಲ ಮಾತ್ರ ಪಿನ್ ಪಂದ వచ్చి ಕೋರೆ ಜೋಡೆಲ್ಲ ಪಂದಂಡ ಚುಚ್ಚುನು ಪಿನ್ ನಡೆಗೆ ಬಕ ಬೇನೆ ಅಂಡ್ ಬಂಡ್ರವಲ್ಲಿ ಹೇಮಂತ್ ನಾ ಗಿಡ ತರ ಪಡೋದಿಲ್ಲ ಅಂದು ಹೇಮಂತ್ ಪೋಯೇರಿ ಅರೆ ಬೇಲೆ ಉಂಡಿಗೆ ಬೇಲೆ ಇನಿ ಅಂಗಡಿ ಪೋರೆತ್ತಿನಾರು ಪೋಪೇರು ಬೇಗ ಒರರ ಅಂಗಡಿ ಪೋದು ಆಂದಿಪ್ಪೇರು ಆವು ಪನೊಂದುಲ್ಲೇರು
ಶಾಂತ ಸಂದ್ ತೆಲ್ಪುಂತುಲೆ ಪ್ರಸದನ್ನೆ ಹಾಯ್ ಅನಿಶ್ ಬ್ರೋ ಪನಂದುಲ್ಲೇರು ಕೋಸ್ಟಲ್ ಸ್ಪೈಸಸ್ ನೀ ಕೋಸ್ಟಲ್ ಅನಿಶ್ ಕೋಸ್ಟಲ್ ಸ್ಪೈಸಸ್ ಅರುಲ್ಲೇರು ಅರೆ ಅರ್ನ ಒಂಜಿ ವಿಡಿಯೋ ಕಮೆಂಟ್ ಪಾಡ್ಲೆ ಅರೆ ಒಂಜಿ ಗಿಫ್ಟ್ ಕೊರ್ಲೆ ಆರೆ ರಿಟರ್ನ್ ಮಲ್ಪೇರು ಇರೇನು ಪಿನ್ನು ಪಾಡಿಬೇಕಲ್ಲ ಎಪ್ಪು ಇರ್ತುಲೆ ಮೆಲ್ಲ ಪಂದೊಚ್ಚಿರು ಇರ್ ಖಾಲಿ ಹಾಯ್ ಪಲ್ಲೆ ಬಕಾಕಲ್ಲ ಚಾನಲ್ ಪೋಲೆ ಗಿಫ್ಟ್ ಕೊರ್ಲೆಕ್ಲೆ ಅಂದಂದು ಅವೇ ಮೆಲ್ಲ ಪೋಲೆ ಕಲ್ಲಡೆ ಪಿನ್ನು ಪಾಡ್ದಿದೆ ಅವತರ ಕಟ್ಟೋದು ಪೋಚಿ ಪಿನ್ನು ಪೋ ಮೆಲ್ಲ ಪೋದಕಲ್ಲ ಚಾನಲ್ ಪೋದು ಗಿಫ್ಟ್ ಕೊಡ್ದು ಬಲ್ಲೆ ಪ್ರಸಾದ್ ಬ್ರೋ ದಾಯಿ ಗಿಡತೀನಿ ಹೇಮಂತನ ಪ್ರಸಾದ್ ಬ್ರೋ ತುಂಡ ದಾಯಿ ಬೋಪಿನಾರು ಹೇಮಂತ್ ಅನಿಶ್ ಅನಿಶ್ ಹೇಳ್ತದೊಳ್ಳೆ పిన్ని ఇచ్చేది నాకు గిఫ్ట్ కొర్రే పిన్ని ఇచ్చేది అది పిన్ని ఇచ్చిన గిఫ్ట్ కొర్పేరు పిన్ని ఇచ్చేది నాకు ప్రసాద్ బ్ರೋ ಮೇರ್ ಕೋಸ್ಟಲ್ ಸ್ಪೈಸಸ್ ಗೊಂಜಿ ಗಿಫ್ಟ್ ಕೊರ್ಲೆ ಈರಡ ಪಿನ್ನಿ ಇಜ್ಜತಿ ಈರಪ್ಪ ಪೋದು ಬಲೆ ಆಯ್ ಪಿನ್ನಿ ತಿರಾನಿಶ್ ಮೆಲ್ಲ ಪೋಡಾಯ್ ಆಯ್ಗೆ ಜನ ಚುಚ್ಚುಡೋ ಪಿನ್ನಿ ಈರಪ್ಪೊಂಜಿ ಪೋದು ಕೋಸ್ಟಲ್ ಸ್ಪೈಸಸ್ ಗೊಂಜಿ ಗಿಫ್ಟ್ ಕೊರ್ಲೆ ನಾಲ ಪನ್ಮಾರಿ ಅತ್ತು ಇಂಚನೆ ಬನ್ನಿ ಅವು ಪಂಡ ಪಿನ್ನು ಪಂಡ ಆತ ಸೂಕ್ಷ್ಮ ಅವು ಚುಚ್ಚರಪುರ ಬಲ್ಲೆ ಅವು ಸ್ವಾತಿನ ವಿಷಯ ಪನ್ಪೇರತೆ ಐಕ್ ಐಕ್ ಪಾಪ ಐಕ್ ಮೇರಿಗೆ ಸ್ವಾತಿ ವಿಷಯ ಪಂದ್ ಗಿಡತಿನ ಓ ಪ್ರಸದನ್ನ ಅಂದು ಪನದುಲ್ಲೇರು ಪ್ರಸದನ್ನ ಇಜ್ಜೆರಾ ಕೋಸ್ಟಲ್ ತೆಲ್ತದಲ್ಲೇರು ಶಾಂತ ಸಿಸ್ ಕೊರ್ಲೆ ಶಾಂತ ಸಿಸ್ ಕೋಸ್ಟಲ್ ಸ್ಪೈಸಸ್ ಗೊಂಜಿ ಗಿಫ್ಟ್ ಕೊರ್ಲೆ ಅವೇ ಇರಪ್ಪ ಪೋದು ಬಲೆ ಇರೇ ಪಿನ್ನು ಬಾರ್ದಜಿ ಅನಿಶ್ ಮಾತ್ರ ಮೆಲ್ಲ ಪೋದು ಬರೋಡು ಅಬತರ ಕಟ್ರಿಜ್ಜೆ ಅನಿಶ್ ಮೆಲ್ಲ ಪೋದು ಮೆಲ್ಲ ಬರೋಡು ಅಯ್ಯೋ ఇది ನೀರು ಬಕ ರಪ್ಪ ಬತ್ತನ ಬಂಗ ಹಾಪಡು ಪಿನ್ ಬೆಂಡ ಹಾಪಡು ಬೇತಕ್ಲಿಲ್ಲ ಕೊರೊಚ್ಚ ಹೂ ಪ್ರಸಾದ್ ಬ್ರೋ ಪಡೋದಿಲ್ಲೇರು ಕೊಡ್ತೆ ಸಿಸ್ ಕೊಡ್ತಾರೆ ಥ್ಯಾಂಕ್ಸ್ ಅವೇ ಶಾಂತ ಸಿಸ್ ಮಾತೆರಿಗಳ ಸಪೋರ್ಟ್ ಪಂಪೇರು ಶಾಂತ ಸಿಸ್ ಶಾಂತ ಸಿಸ್ ಆಲ್ರೆಡಿ ಕೊಡ್ತೀರಾ ಅಂದೆ ಓಕೆ ಓಕೆ ಅಂಚನೆ ಶಾಂತ ಸಿಸ್ ಇರ್ ಪೋಚೀರು ಅಲ್ಪನೆ ಕುಲ್ಲೆ ಮೆಲ್ಲ ಇರ್ ಮೂಲೆ ಕುಲ್ಲೆ ಲೈವ್ ಡೇ ಪೋಚಿ ಒಡೆಯಲ್ಲ ಪೋಚೀರು ಅನೀಶ್ ಮೆಲ್ಲ ಬೋದು ಬರ್ಪೆ ಶಾಂತ ಸಿಸ್ ಆಲ್ರೆಡಿ ಕೊಡ್ತೀರು ಓಕೆ ಓಕೆ ಶಾಂತ ಸಿಸ್ ಕೋಡೆ ನವೀನ್ ಬ್ರೋನ ಲೈವ್ ಇತ್ತುಜೆ ಬಯ್ಯಾಗ ಇತ್ತಂಡೆ ಪ್ರೀತಿ ಸಿಸ್ನ ಲೈವ್ದು ಬಕ್ಕ ಯಾನ್ ಪೂರ ಬೇಲೆದ್ ಬನ್ನ ಗೆಂಡ ಆತನಿ ಪ್ರೀತಿ ಸಿಸ್ನ ಲೈವ್ ಎಂಕ್ ಬಕ್ಕ ಎಂದ ಮಗ ಕೊಡದೆ ಹೋಮ್ ವರ್ಕ್ ಮಲ್ಪ ಇರ್ತನು ಒಂಜಿ ಮೇರ್ ಪ್ರಿಂಟ್ ತೆತ್ತದು ಕಣ್ಣಗನೆ ಲೇಟ್ ಆಂಡ್ ಡ್ಯೂಟಿದ್ದು ಬನ್ನ ಕಂತೀನಿ ಪ್ರಿಂಟ್ ತೆತ್ತದು ಒಂಜಿ 4 ಪೇಜ್ ಇತ್ತನ್ ಮಾರ್ರೆ ಕನ್ನಡದ ಆಯ್ಗ ಅವ ಗೊತ್ತುಜ್ಜಿ ಆನ ಕುಲ್ಲದ್ ಮಲ್ಪನಾಗ ಲೇಟ್ ಆಂಡ್ ಮಾರ್ರೆ ಬಕ್ಕ ಲೈವ್ ಎಂಡ್ ಆತನ ಪಗ ಇಜ್ಜಾಣ ಸರಿ ಗೊತ್ತುಜ್ಜಿ ಅಂದೆ ಎಂಕ್ಲ ತೋಚಿ ಕೋಡೆ ಇಜ್ಜಾಣ ಅತೆ ಇಜ್ಜತೆ ಕೋಸ್ಟಲ್ ಇಲ್ಲ ಬರ್ಪರತೆಡೆ ಇಜ್ಜವೇ ಕೋಡೆ ನವೀನ್ ಬಿಡೋಡೆ ರಾತ್ರಿಗೆ ಇತ್ತಿಚ್ಚಿಲ್ಲ ಇವು ಮಧ್ಯಾಹ್ನ ಇಂಕ ಪೋಯರಾತಜಿ ಕಾಣೆ ಮಲ್ದಿತ್ತಿರಾರೆ ಇಂಕ ಪೋಯರಾತಜಿ ಕಾಣೆ ಈನ ಡಿಪಿ ಚೇಂಜ್ ಉಂಡ ಅನೀಶ್ ಈನ ಫೋಟೋ ಮಾಡ್ದಾರಾ ಓ ಅಂಚ ಅಂಚೆ ನಿಂಗೆ ಕೊಂಚ ಕಮೆಂಟ್ ಮಾಡಲಿ ತೂಕ ಏರ್ ಬಂದು ಸರಿ ಡೈಲಿ ಬರ್ಪಂದು ಇರ್ ಬರ್ಪರತೆ ಅವೇ ಕೋಡೆ ಇತ್ತುಜಿ ಕೋಡ್ಯಾರು ಒಲ್ಲ ವೀಡಿಯೋ ತೆಪ್ಪರೆ ಪೋತೀರಾ ಅಂದ್ ಗಣಪತಿ ವಿಸರ್ಜನೆ ಇತ್ತು ನಾನು ಕಾಣೆಲ ಇಜ್ಜಾಂಡು ಕಾಣೆಲ ಇಜ್ಜೆ ಓ ಕಾಣೆಲ ಇತ್ತುಜಾ ಯಾನ್ ಕಾಂಡೆ ಇತ್ತು ನಾನು ನಿನ್ನೆ ಕೋಡೆ ಬಿಸಿಯಾ ಅಂದಾರು ಯಾನ್ ತೂತುಜಿ ಕಾಣೆ ಇಂಕೊಂಚ ಪೂಜೆಯ ಪುರಪರ ಇತ್ತಂಡು ಬೊಕ್ಕ ಪನ್ನೆ ಓಕೆ ಓಕೆ ಇತ್ತೆ ಮೆಲ್ಲ ಇತ್ತೆ ಪೋಚಿ ಪಿನ್ನು ಕುತ್ತದನಂತ ಇತ್ತೆ ಪೋಚಿ ಪಂದೊಚ್ಚಿತ್ತೆ ಗಣಪತಿ ತೂಯರೆ ಪೋತೀರ ಅಂದಂದ ಅದು ಮುರನೇರು ಪನದಿತ್ತಿರತ್ತೆ ಗಣಪತಿ ತೂಯರೆ ಪೋರೆ ಉಂಡು
ආව පනදුලේ මෝනේ තෝජිචි මෝනේ ನಿ ತೋಜ್ಪೋಜಿ ಇನಿ ಮೋನೆ ತೋಜ್ಬನ ಮೂಲ್ ಬೀಡಿ ಆಪು ಜನ್ನ ದೇವರೇ ಬಯ್ಯಂಡು ನಾಲರೆಕ್ ಮೋನೆ ತೋಜ್ಪಾಗ ಮೋನೆ ದಾದುಂಡು ಕರ್ಮ ಎನ್ನ ಮೋನೆಲ ಎಡ್ಡೆಜ್ಜಿ ದೇವರೇ ಪನದುಲ್ಲೆ ഞാൻ பார்த்தேன் கேண்டா நீக்கல மெசேஜ் ஷோ ஆப்புச்சு மாறுறேன் ஏர்னல மெசேஜ் ஷோ ஆப்புச்சு ஊல ஷோ வந்து இಜ್ಜಿ ಮಾರ್ರೆ ಖಾಲಿ ಟೈಮಿಂಗ್ಸ್ ಮಾತ್ರ ಎಂಕ್ ಎಂಡ್ ಮಲ್ಪೆರ್ಲ ಆಪುಜಿ ಶೇ ದಾದಾಂಡು ಓ ದೇವಾ ಎಂಡ್ ಲಾಪುಜಿ ಮಾರ್ರೆ ಮೆಸೇಜ್ ಶೋ ಆಪುಜಿ ಒಂಜಿ ಕಾಲ್ ಬತ್ತೀನಿ ಏನ ಮೊಬೈಲ್ ಇಂಚಿನ ಆಪಿನ್ ಮಾರ್ರೆ ಕೇನುಡೆ ಏನ್ ಪಾತೇರ್ನಾ ಏನ್ ಕೊಡೋರ ಬರೋಡ ಲೈವ್ಗೆ ಎಂಡ್ ಅದು ಎಂಡ್ ಆಪುನ ಎಂಡ್ ಮಲ್ಪೆರ್ ತೂಪೆ ಕೇನುಡೆ ಪಾತೇರ್ ಎಂಗ್ ನಿಕಲ ಮೆಸೇಜ್ ಬರೋಂದು ಜೊತ ಒಂಜಿ ಒಂಜಿ ದಾಲ ಒಂಜಿ ಒಂದುಲ ತೋಜ್ಜಿ ಮಾರ್ರೆ ಕರ್ಮ ഞാൻ കൂടെ ಬರ್ಪೆ ಎಂಡ್ ಮಲ್ಪೆ ಒಂದು ನೆಟ್ಟು ಐಂಜನ ಉಳ್ಳೇದು ಮಾರ ಎಂಡ್ ಮಲ್ಪೆ ಮಂಡಿ ವೆಚ್ಚ ಹಾಕಿ ಒಂದು ನಿಮಿಷ ಉಳ್ಳೆ ಪಾತೆರ್ನ ಕೇಂಡೆ ಯೂಟ್ಯೂಬ್ ಕ್ಲೋಸ್ ಮಾಡ್ತು ಆನ್ ಮಲ್ಪ್ಲೆ ಯೂಟ್ಯೂಬ್ ಕ್ಲೋಸ್ ಮಾಡ್ತು ಆನ್ ಮಲ್ತಿಂದ ಒಂದು ಹಾಪುಜಿ ಇತ್ತೆ ಕೇಂಡ ಕೇಂಡೆ ಪಾತೆರ್ನ ಕೇಂಡತೆ ಸರಿ ಅಣ್ಣತ ಬರ್ತೇನೆ ಎಸ್ ಓಕೆ ಕೇಳಿ ಥ್ಯಾಂಕ್ ಎಸ್ ಪಣದಲ್ಲೇರು ಬತ್ತೆ ಕೇಳಾಯ್ತಾ ಪಲ್ಲೆ ಎಂಜಿನ ಪನ್ಪಿನಿ ಪನುಡು ಅವು ಪೋಯೆ ಅక్కడ ಒಂದು ಕಾಲ್ ಬತ್ತೀನಿ ಮಾರ್ರೆ ಕಾಲ್ ಬತ್ತಿನಕ್ಕೆ ಉಂದಾಣ್ ಮಾರ್ ಅಡಿಗೆ ಓವುಲ ಶೋ ಅಂದಿಜ್ಜು ಆ ಬಟಲ್ನ ಶೋ ಅಂದಿಜ್ಜಿ ಯಾಕೆ ನಾನು ಪಂಡ ಯೂಟ್ಯೂಬ್ದು ಹೊರ ಬಂದ್ ಮಲ್ತೀನಿ ಸೊ ನಂಗೆ ಲೈವ್ ಉಂಡು ಮಾರ್ರೆ ದಾದಾಂಡ್ ಅವೇ ಕಾಲ್ ಬತ್ತೀನಿ ಎನ್ನಿಟ್ಟು ಕಾಲ್ ಬಂದಾಗ ಅಂಚಾಪಿನಿ ಮಾರ್ರೆ ಕಾಲ್ ಬಂದಾಗ ಲೈವ್ ಎಂಡ್ ಅದು ದಾಲ ತೋಜು ನೆಜ್ಜಿ ಎಡ್ಡೆ ದಾಯ ಎಡ್ಡೆ ದಾಯ ಐನಿ ಸೀದಾ ಬರ್ತಾರತ್ತೆ ಈಗ ಸರಿಯಾಡಿ ಸಾಣಾಡು ಸರಿಯಾಡಿ ಅವು ಫೋನ್ ಬರ್ತನ ಅಂಚಿನ ಫೋನ್ ಬರ್ತನ ಬೇಗ ದೆಪ್ಪೆರ್ಲ ಹಾಪುಜಿ ಒಂಜಿ ಗಂಟೆ ಟಕ ಒತ್ತುವೆ ಬಕ್ಕ ಫೋನ್ ಹಾಕಲು ಪಾತೆರ್ನ ಕೇಂಡು ಯಾನ್ ಒಂಜಿ ಲೈವ್ ಫೋನ್ ದೆತ್ತಿಜ್ರಿ ಹಸ್ಬೆಂಡ್ ಬೆಚ್ಚಾಪ ಲೈವ್ ಮಲ್ಲ ಎಂಚಿನ ಲೈವ್ ಓಲ್ಲ ದೆಪ್ಪು ಜಾಲಂದು ನೆರ್ಪೇರು
ఆడైతే ఆరు మూలు వెళ్ళారు డ్యూటీ ಅವ್ರ ಮಿನಿ ಪೋಂಡ ಅವಲ್ಲ ಅಪ್ಪಗ ಈಗ ಫೋನ್ ತೆಪ್ಪರ ಟ್ರೈ ಮಾಡ್ತು ಒತ್ತು ಕೆಲವೊಂದ್ಸಲ ಫೋನ್ ರಿಸೀವ್ ಆ್ಯಪಿನ ಇಜ್ಜಿ ಒಂದೇ ಆ್ಯಪಿನ ಇಜ್ಜಿ ತೆಪ್ಪರ ಆ್ಯಪಿನ ಇಜ್ಜಿ ರಿಸೀವ್ ಮಲ್ಪರ ಆ್ಯಪಿನ ಇಜ್ಜಿ ಬಂಗ ಆಪುನು ಅಪ್ಪಗೇನು ಇರಕುಲು ಮೊಲ್ಲ ಲೈವ್ ಉಡೆ ಉಳ್ಳಾಲು ಫೋನ್ ತೆಪ್ಪರ ಟ್ರೈ ಮಲ್ಪುಜ ಲಂಚ್ ಆಪುನು ಮಾತಿರಲ್ಲ ಇಂಕೇರು ಕಾಲ್ ಮಲ್ಪಿರಕ್ಲಿ ಬಕ್ಕ ಪೂರ ಲೈವ್ ಎಂಡ್ ಅದು ಕೂಡ ಕಾಲ್ ಮಲ್ಪನಾಗ ನೆರಡು ಉಂಡಕಲ್ಲ ಒಂದು ಯೂಟ್ಯೂಬ್ ಹತ್ರ ಮಾತಾಡಲ್ಲ ನೆರಡು ತಿಂಗಳು ಮಾರ್ರೆ ಹೊರಗೆ ಮಂಡೆ വെച്ച് ಅದು పోಕೊಂಡು ಯೂಟ್ಯೂಬ್ ಹತ್ರ ಇತ್ತೆ ಸರಿ ಆಂಡಿ ಇತ್ತೆ ಸರಿ ಆಂಡಿ నేను ಹೊಲ್ತು ಬರ್ತೀನಿ ಸಂತೋಷ ಹೊಲ್ತು ಬರ್ತೀನಿ ಅಂದಿ ಬಕ ಎಂಚಿನ ಮಸ್ತ್ ಪ್ರಾಬ್ಲಮೇ ಎಲ್ಲಿಯ ಮೊಬೈಲ್ ಇಜ್ಜಿಯೇ ಸಕ್ಸಸ್ ಎಲ್ಲಿಯ ಮೊಬೈಲ್ ಇತ್ತನೆ ಎಂಗಾಲ ಅವಳು ಪೆಟ್ಟದು ದಾಕದು ಪತ್ತದು ಅವು ಓಲ್ ಬೋಡ್ ಗೊತ್ತಾವುಜಿ ಎಂಗಾಲ ಜೋಕ್ಲು ಓಲ ದೀಪುಜ ಯಾನಂಚೂರು ತೋರ ಎತ್ತಿನಟ್ಟು ಗೊತ್ತಾಪುಜಿ ಇಜಿನ ಎನಲ್ಲದ ಎತ್ತದಾಕದು ಏನು ಅಂಚ ಬೆಟ್ಟು ಮಲ್ಪೆರು ಹೊರ ಅಕಲ್ಲ ಅಕಲಿಡೇ ಒಂದು ಮಲ್ಪೆರು ಬಂಗ ಶಾಲೆ ಇಜ್ಜಿನ ഞാൻ സപ്പുറം ഇനി ഇത്തുന്നടാ ഞാൻ തോജെ జోరు తక్కలాది అక్కలు నడిచారు అన్నం ఎంగినక్కలు అక్కలాది ఏపో పెట్టు వాళ్ళు పేరు ఏపో యాన్ నెన్నగా రెడ్డి జల్ల ఒట్టు ఉప్పు ಗೊತ್ತಾಂಡೆ ಇಜ್ಜಿನ రెడ్డి జల్ల పెట్టు మల్పోను రెడ్డి జల్ల అన్న ಅಡೆ ಪೋಯಿ ಅಡೆ ಬಲಿಪ್ಪು ಅಮ್ಮ ಬರ್ತೀರಾ ಕೆರವ ಗೊತ್ತಾಂಡೆ ಇಜ್ಜಿನ పెట్టు ಮಲ್ತೊಂದು ಇಪ್ಪುನು ನವಮಿನಿ ಒಂದು ಲಾಕು ದುಂತ್ಯಡ ಅದೆಲ್ಲ ಬಡು ಬತ್ತೊಂದು ಅಕ್ಕಳು ಒಟ್ಟುಗ ಆಪೇರು ಅಂದಂದ ಅರ್ಜೆಂಟಿಗೆ ಡನ್ ಅರ್ಜೆಂಟಿಗೆ ಡಾನ್ ಎನ್ನ ಉಪ್ಪುನೇ ಒಂದೇ ನಂಬರತ್ತೆ ಮಾತಾಡಲ್ಲ ಐಕ್ ಅಂಚ ಬಂಗ ಅಂದಂದ ಅರ್ಜೆಂಟಿಗೆ ಡೇಟ್ ಬನ್ನಿ ಸರಿ ಅಂದ ಉಪ್ಪು ಅನ್ನೋದಿಲ್ಲ ಉಪ್ಪು ಬಂಡೆಲ್ಲ ಪೋಚಿ ಮಾರ್ರೆ ಪಿನ್ನು ಪಾರ್ದು ನೀರೇಗು ಎಂಚ ಒಲ್ಲರಿ ಇದು ಪಾತಿರ್ನಕ್ಕೆ ಏನೊಂದು ಇತ್ತಂಡು ಯಾನು ಹುಷಾರುಲ್ಲಿ ಯಾನು ಹುಷಾರು ಪಂಡು ಅಂಚದಲ್ಲಿಜ್ಜಿ ಚೂರು ಶೀತ ಆತಂಡು ತೆಮ್ಮಂಡು ಒಡೆ ಪದ ಪನ್ಪಿನಿ ಅನಿಶಿ ನಿಕ್ಕಿ ಏನ್ರೆ ಅಪ್ಪುಜಿ ಪದ ಪಿನ್ನು ಪಾರ್ದನು ಉದೇ ನೈಕ್ ಪಾಡೋಡು ಉದೇ ನೈಕ್ ಪಾಡೋಡು ಅವೆನ್ನೆಕ್ಕು ಪಾಡೋಡು ಉದೇ ನೈಕ್ ಪಾಡೋಡು ಅತ್ತೆ ಅವು ಸರಿ ಆಪು ಆವು ಪನ್ನೋದ್ರೆ ಇನಿ ಪದಕೇಂಡ್ರೆ ಅಪ್ಪುಜಿ ಈ ಪದಕೇಂಡ್ರೆ ನಲಿಪ್ಪೋರ ಅವಳು ಏನ್ ಪದ ಪನ್ಬಿಟ್ಟಿಗೆ ಅನಿಶ್ ನಲಿಪ್ಪೇರು ಅಪ್ಪ ಪಿನ್ನು ಪೂರ ಓಲೋಲ ಆಪುಂಡು ಮಕ್ಕ ಕೂಡ ನೆಕ್ಸ್ಟ್ ಇಯರ್ಲ ಬತ್ತಿನ ಅಕ್ಲೆಲ್ಲ ಪಿನ್ನು ಬೋಡತ್ತೆ ಪಿನ್ನು ತುಂಡಾಂಡ ಇಕ್ ಏನ್ ಪದ ಇಜ್ಜಿನಿ ಇನ್ ಇಂಚೆನೆ ಪಾತಿರ್ನೆ ಮೈ ಕುಕ್ಕಿಂಗ್ ಚಾನಲ್ ಬರ್ತೀರ ಹಾಯ್ ಮೇಡಮ್ ಟೀ ಆಂಡಕ್ಕೆ ಏನೊಂದಿಲ್ಲ ಟೀ ಆಂಡಿ ಇರ್ನಾಂಡೆ ದಾದು ತಿಂಡಿ ಕುಕ್ಕಿಂಗ್ ಚಾನಲ್ ಯಶು ಅತ್ತೆ ಯಶು ಅಂದ್ ಶಾಂತ ತಿರುತ್ತೊಂದಿಲ್ಲ ದಾದು ಸ್ಪೆಷಲ್ ಇನಿ ಚಪಾತಿ ಚಪ್ ಚಪ್ ಎಂಕ್ ಪದ್ಯ ಬಂಡಲ ಪೋಡಿಗೆ ಅನೀಶ್ ನಲ್ತಲ್ಲ ಬಿನ್ನು ಕಟ್ಟಾಪನ್ ಮಾರು ಪದ್ಯಲ ಬಂಡ್ರಲ್ಲಿ ಆ ಅನೀಶ್ ನಲಿಪ್ಪೇಜಿನ ಪದ್ಯ ಬಂದ್ಬಿಟ್ಟು ಕಾಕ್ರ ಗುಜರಾತಿ ಫುಡ್ ಅಂದೆ ಕಾಕ್ರ ಇಷ್ಟ ನೀರಿಗ ಈರ್ ಮಲ್ಪೋರ ಕಾಕ್ರ ಎನ್ನ ಹಸ್ಬೆಂಡ್ ನಕ್ಕ ನಕ್ಕಳು ಮಲ್ಪೇರು ಮಾರ್ರೆ ಕಾಕ್ರ ತೇಪ್ಲ ಇಂಚಿನ ಪೂರ ಉಂಡು ಕೂಡ ಪುದರ್ ಪೂರ ಅಕಲೆ ಬಾರಿ ಎನ್ನ ಹಸ್ಬೆಂಡ್ ನಕ್ಲೆ ಹಸ್ಬೆಂಡ್ಗೆ ನಕ್ಕ ನಕ್ಲಿಗೆ ಅವು ಅಕಲ ಅವು ಲೆಪ್ಪುಣತೆ ಅಂಚ ಕೋಡೆ ಬ್ಲಡ್ ಟೆಸ್ಟ್ ಮಲ್ತೇರೆ ಪೋದಿತೀನಿ ಡಾಕ್ಟರ್ ನಡೆ ಪೋಡ್ ದಾನಿ ಹುಷಾರಿಜ್ಜಾನಿಶ್ ಜ್ವರ ಕಮ್ಮಿಜ್ಜೆ
ಬ್ಲಡ್ ಟೆಸ್ಟ್ ನಿತ್ರಣ ಮಸ್ತ್ ಮಸ್ತ್ ಐಕ್ ಅಂದ ಕಾಕ್ರ ಪಂಡ ಸಿಸ್ ಕಾಕ್ರ ಪಂಡ ಅಪ್ಪಳದಲ್ಲ ಕತೆ ಅದೇ ಕುಕಿಂಗ್ ಚಾನಲ್ ಯಶು ಅವರೇ ಕಾಕ್ರ ಪಂಡ ಅಪ್ಪಳದಲ್ಲ ಕತೆ ಅಂತೆ ಒಯ್ಟು ಮಲ್ಪು ನಂದು ಗೊತ್ತು ಜಿಂಕ್ ಹೂ ದುರ್ಗ ಸಿಸ್ ಬತ್ತೆ ಬತ್ತೆ ಉಲ್ಲೆ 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 ಅವಚೂರು ಪಾತಿರ ಬತ್ತೀರ ಯಾರಂತ ಅದೇ ಯಶು ಕಾಕ್ರ ಪಂಡ ಅಪ್ಪಳಲ್ಲ ಕತೆ ಎಸ್ ಮೇಥಿ ಆ್ಯಂಡ್ ವೀಟ್ ಮಿಕ್ಸ್ ಮಲ್ತದ ಮೆತ್ತೆದ ಅದೇ ಮೆತ್ತೆ ಸೊಪ್ಪುದ ಎಡ್ಡೆ ಹಾಕೊಂಡು ಅವು ಅತ್ತಿ ಮುಳ್ಳು ಸೌತೆ ಅತ್ತು ಕಾಕ್ರ ಅವು ಒಂದು ತಿಂಡ್ರೆದ ಪುದರ್ ಕಾಕ್ರದ ಅವು ಮುಳ್ಳು ಸೌತೆ ಒಂದಿಟ್ಟು ಪನ್ಪಿನ್ ಕಾಕ್ರ ಅವು ತರಕಾರಿದ ಪುದರ್ ಒಂದು ತಿಂಡ್ರೆ ಪನ್ಯಾರು ಕಾಕ್ರ ಪಂಡ ಗುಜರಾತಿದ ತಿಂಡ್ರೆ ಕಾಕ್ರ ತೇಪ್ಲ ಪುರ ಉಂಡು ಕೆಲವು ಇದು ಕೆಲವು ಪುದರ್ ಉಂಡು ದೋಕುಲ ಅವು ಪುರ ಅಂಚ ಎಂಕು ನಮ್ಮ ಯಾನಾತ್ ತಿನ್ಪುಜಿ ಕಮಾನ್ ಅವು ಪುರ ಉಂಡು ಗುಜರಾತಲ್ಲಿ ಕಮಾನ್ ಎಡ್ಡೆ ಹಾಪುಂಡು ಮುಳ್ಳು ಸೌತೆ ನಮ್ಮ ಅಲ್ಪ ಬಂತೀನಿ ಅವು ಕುಕ್ಕುಂಬರತಿ ಮುಳ್ಳು ಸೌತೆ ಕಾಕ್ರ ಪಂಡ ಹೆಲ್ದಿ ಫುಡ್ ಅಂದಂದೆ ಹೆಲ್ದಿ ಫುಡ್ ಅಂದೆ ಪನೊಂದಲ್ಲಿ ದೋಕ್ಲ ಎಡ್ಡೆ ಹಾಪುಣಿಸಿ ದೋಕ್ಲ ಎಡ್ಡೆ ಹಾಪುಣಿ ಇಡ್ಲಿದ ಒಗ್ಗರಣೆ ಪಾಡ್ದತಿ ಇಡ್ಲಿದ ಬಂದ ಬಕ್ಕ ಕಮಲ್ನ ಎಡ್ಡೆ ಹಾಪುಣಿ ಅವು ಕಡ್ಲೆ ಇಟ್ಟದ ಅವಳು ಎಡ್ಡೆ ಹಾಪುಣಿ ಎಸ್ ಯು ಆರ್ ರೈಟ್ ದಾದನ ಹೆಂಗೋ ಗೊತ್ತು ಜೀರೆ ಗೊತ್ತು ಜೀರೆಗಿತ ನಿತ್ರಣ ಆತದೆ ಪಿಂಡು ಚುಚ್ಚದ ತವಾರ ಇರು ಕುಲ್ಲೆ ಅಲ್ಪನಿ ಇರಿಗೋ ಹೆಂಗುಲ್ ಕಾಕ್ರ ಬಂದನ ಕಂತು ಕೊರ್ಪೇನ್ ಅವೇ ಯಾಂಕ್ ಗೊತ್ತಿಜಿ ಮಲ್ಬೇರೆ ಎಸ್ ಅನ್ನೋದಲ್ಲಿರು ಅನೀಶ್ ಕಾಕ್ರ ಹೆಂಗ ಗೊತ್ತು ಜಿಸಿಸ್ ಕಮಾನ್ ಪಡ ಕಡ್ಲೆ ಇಟ್ಟಿದ ಬರ್ಪುಣಿ ಶೋಕ ಅಪ್ಪಣವು ಐಕ್ ಒಗ್ಗರಣೆ ಪುರ ಪಾಡ್ವೇರು ನಮ್ಮ ಡೋಕ್ಲಲ ಕನೆ ಒಗ್ಗರಣೆ ಪುರ ಪಾಡ್ವೇರು ಅವು ಅವಳೆಲ್ಲ ಐಕ್ ಚಟ್ನಿ ಕೊರ್ಪೇರು ಒಂಜಿ ಪಕಾಯಿ ತೊಟ್ಟುಗು ನೀರುಳ್ಳಿ ಕಾಯಿ ಮುಂಚಿ ಪುರ ಕೊರ್ಪೇರು ಪಾಡ್ದು ಲಾಯ್ಕ ಹಾಪುಣು ಪಿದರ್ದು ಕನ್ಪವೇರು ಈತ್ 4 ಕಿಲೋ ಅರ್ಧ ಕಿಲೋ 1 ಕಿಲೋ ಅಂಚ ಪುರ ತಿಕ್ಕುಂಡು ಎಸ್ ಹಸ್ಬೆಂಡ್ ನ ಮಮ್ಮಿ ಮಲ್ದಿನ ಅಂದೆ ಅಂದಂದ ಅಲ್ಪದ ಪುರ ತಿಂಡ್ರೆ ಪುರ ಬಾರಿ ಶೋಕ್ ಶೋಕ್ ದೈ ಯಾನ್ ಮಾತ್ರ ಓವೇಲ್ನ ಹೊರ ಮುಟ್ಟುದಿಲ್ಲ ತೂಪುಜಿ ಮಾರ್ರೆ ಅಂಚ ನಮಕ್ ಮುಲ್ತ ಅಭ್ಯಾಸ ಆತನದಿ ತಿಂದ್ರೆ ಅಂಚ ಎಂಚ ಉಪ್ಪುಂಡು ಸಿಸ್ ಅವು ಓ ಕಮಾನೆ ಅವು ಎಲ್ಲೋ ಕಲರ್ ಉಪ್ಪುಣಿ ನಾವಂತ ಸ್ಪಂಜಿದಲ ಕಂಚ ಇಡ್ಲಿ ಲಕನೆ ತೂವೆರೆ ಅವೇನು ಕಟ್ಟು ಮಾಲ್ತದ ಒಗ್ಗರಣೆ ಪಾಡ್ವೇರೆ ಚೌಕಲಕ ಕಟ್ಟು ಮಾಲ್ತದ ಒಗ್ಗರಣೆ ಪಾಡ್ವೇರು ಕಮಾನ್ ಪನ್ಪೇರು ನೀ ಇದಕ್ಕೆ ಬೊಂಬೈಡು ತಿಕ್ಕು ಅವು ಬೊಂಬೈಡು ಉಪ್ಪು ನಿಕಲ ಬೊಂಬೈಡು ಕಡಕ್ ಪಾವು ತಿಕ್ಕೊಂಡೆ ಕಡಕ್ ಪಾವು ತಿಕ್ಕಳೆ ಬೀಡಿ ಮಲ್ಪುಲೇರು ಮಲ್ತೊಂದುಲ್ಲೆ ಅನೀಶ್ ಬೀಡಿ ಮಲ್ತೊಂದುಲ್ಲೆ ಬೀಡಿಯೇ ಮಲ್ತೊಂದುಲ್ಲೆ ಪಾರಿವಾಳ ಬಂದ್ರು ಹಾಯ್ ಪಾರಿವಾಳ ವೆಲ್ಕಮ್ ಕಲರ್ ಮಾತ್ರ ಮಂಜಲ್ ಉಪ್ಪುಂಡು ಕಮ್ಮ ಅಂದ ಮೇರ್ನ ವಿಡಿಯೋ ಡುಂಡಿಗೆ ಡೋಕ್ಲೊಂಡುಗೆ ಕುಕಿಂಗ್ ಚಾನಲ್ ಡುಂಡಿಗೆ ಗೊತ್ತು ಜಿಸಿಸ್ ಪನೊಂದುಲ್ಲೇರು ಅವು ಇರು ಯೂಟ್ಯೂಬ್ ಪರ್ ಸರ್ಚ್ ಮಾಡ್ಪ್ಲೆಗೆ ಕಮಾಂಡ್ ಡೋಕ್ಲ ಪಂದ್ ಬರ್ಪುಂಡು ಅಪಗಿರೆ ಗೊತ್ತಾಪುಂಡು ಅವು ಎಂಚೋಂಡು ಅವು ತಿಕ್ಕೊಂಡು ಎಜ್ಜಂದು ಇಂಚೈತೆ ಮಲ್ಪೇರು 4 ಕಿಲೋ 1 ಕಿಲೋ ಏತ್ಲ ಮಾರುವೇರು ಕೆಲವು ಕಡೆಡವೇನು ಬಕ್ಕ ಕುಲ್ಪಿ ತಿಕ್ಕೊಂಡದೆ ಕುಲ್ಪಿ ಭಾರಿ ಶೋಕ ಆಪುಂಡು ಇಂಕ ಬೇತೆ ಬೇತೆ ಫ್ಲೇವರ್ದ ಕುಲ್ಪಿ ತಿಕ್ಕೊಂಡು ಅವಳು ಇಂಕ ಅವೊಂಜಿ ಮಸ್ತ್ ಇಷ್ಟ ಕಟ್ಟು ಮಾಲ್ತಲ ಕೊರ್ಪೇರು ಶೋಕ ಆಪುಂಡು ಬೇತೆ ಬೇತೆ ಬಕ್ಕ ಲಸ್ಸಿ ತಿಕ್ಕೊಂಡು ಅವಳು ಅವು ಪುರ ಶೋಕ ಆಪುಂಡು ಅಲ್ತ ಲಸ್ಸಿ ಕುಲ್ಪಿ ಕಮಾಂಡೋಕ್ಲ ಅವು ಪುರ ಮಸ್ತ್ ಆಯ್ಕೊಂಡು ಪಾರಿವಾಳ ಅವ್ರು ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ ಬಾ ಎಬಿ ಪಾರಿವಾಳ ಎಲ್ಲಿಗೆ ಹಾರಿ ಹೋಗುದು ನೀವು ನಿಲ್ಲಿಯ ಪಾರಿವಾಳ ಕಾಫಿ ಆಯ್ತಾ ನಿಮ್ದು ಹಾಯ್ ಪಾರಿವಾಳ ಯಾನ್ ತಿಂತು ಜಿಸಿಸ್ ಪನೊಂದುಲ್ಲೇರು ಬೊಂಬೈ ಸ್ವಲ್ಪ ತಿಕ್ಕೊಂಡೆ ಇಜ್ಜ ಗೊತ್ತುಜ್ಜಿ ಮಾತ್ರ ಬಾಯ್ ಮೇಡಮ್ ಖುಷಿ ಆಂಡಿ ಇರಡ ಪಾತಿರ್ದು ಥ್ಯಾಂಕ್ ಯು ಕುಕಿಂಗ್ ಚಾನಲ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬರ್ತದೆ ಸಪೋರ್ಟ್ ಮಾಡ್ತೀನಿ ಕಾವೆ ಮಂದರ ಸಿಸ್ ಬರ್ತೀರು ಶಾಂತ ಸಿಸ್ ಪನೊಂದುಲ್ಲೇರು ಮಂದರ ಸಿಸ್ ಚಾಪರಿಯಾರ ಆಯ್ ಅನೀಶ್ ಪನೊಂದುಲ್ಲೇರು
ಹಾಯ್ ಮಂದಾರ ಸಿಸ್ ಅಲ್ಟ ಫುಡ್ ಎಂಚ ಗೊತ್ತುಂಡು ಯಾನ್ ಅವಳು ಎತ್ತಿನತೆ ಮದ್ಮೆ ಅದು ಯಾನ್ 3 ವರ್ಷ ಮುಟ್ಟ ಎತ್ತೆ ಅವಳು ನನ್ನ ಹಸ್ಬೆಂಡ್ ನ ಊರವು ಆರ ಅವಳೇ ಪುಟ್ಟಿದ್ದೀನಿ ಹಸ್ಬೆಂಡ್ ಅಮ್ಮ ಅಕ್ಕನ ಕುಲ್ಪುರ ಅವಳೇ ಇಪ್ಪುಂಡು ಚಾ ಆಂಡೆ ಇರ್ನಾಂಡೆ ಏಕೇನೊಂದುಲ್ಲೇರಿ ಎನ್ನಾಂಡಿ ಚಾ ಮಂದಾರ ಸಿಸ್ ಇರ್ನಾಂಡೆ ಮಂದಾರ ಬಾಯ್ ನಾನು ಬಿಸಿ ಓ ಪಾರಿವಾಳ ಬಿಸಿ ಈಗ ಪಾರಿವಾಳ ಬಿಸಿ ಇದ್ದಾರೆ ಥ್ಯಾಂಕ್ ಯು ಪಾರಿವಾಳ ಬಂದದಕ್ಕೆ ಚಾ ಅಂಡೆ ಅಂದ ಪನ್ನದ್ರೆ ಅಂದಿಯೇ ಕಚ್ಚು ಬರ್ತೀರಾ ಹಾಯ್ ಕಚ್ಚು ವೆಲ್ಕಮ್ ಕಚ್ಚು ನಿಮ್ದು ಕಾಫಿ ಆಯ್ತಾ ನಿಮ್ದಕ್ಕೆ ಕಾಫಿ ಆಯ್ತಾ ನಮ್ದಕ್ಕೆ ಕಾಫಿ ಆಗಿದೆ ನಮ್ದಕ್ಕೆ ದೋಸೆ ನಿಮ್ದಕ್ಕೆ ಎಂತ ಅನೀಶ್ ಅಂದ ಪನ್ನದ್ರೆ ಅಂದಿ ಎಂಕ್ಲೆನ ಗೊತ್ತುಂಡು ಎಂಕ್ಲ ಗೊತ್ತುಂಡು ಅಂದೆ ಗೊತ್ತುಂಡ ನಿಮ್ದಕ್ಕೆ ಚಾ ಆಯ್ತಾ ನಮ್ದಕ್ಕೆ ಚಾ ಆಯ್ತು ನಮ್ದಕ್ಕೆ ಬಂತು ಶಾಂತ ಸಿಕ್ಕ ಖುಷಿ ಆಗ್ಬಿಟ್ಟು ನಮ್ದಕ್ಕೆ ಬಂತು ಯಾನ್ ಮಸ್ತ್ ಟೈಮ್ ಇತ್ತೇಯೇ ಬಾಂಬೆಡ್ ಅಂದೆ ಮಂದಾರ ಸಿಸ್ ಗೊತ್ತುಂಡಿಗೆ ಕಮಾಂಡೋ ಕ್ಲಬ್ ಅಂದೆ ಮಂದಾರ ಸಿಸ್ ತಿಂತಾರ ಎಡ್ಡೆ ಹಾಕೊಂಡು ಚಾಕ್ ತಿಂಡ್ರೆಜ್ಜಿರ ಅವೇ ಕನ್ಲಿಬೋದು ಏಲ ಬಿನ್ನೇರ್ ಬರ್ ಅಲ್ಪಪುರದ ಹೋದಿನಿ ಏಲ ಬಿನ್ನೇರ್ ಬರ್ಪೇರೆಂದು ಗೊತ್ತಾಂಡ ಅವೇ ಕನ್ಪೇರ್ಪೋದು ಇಲ್ಲಡ್ದಾಲ ಮಲ್ಪುಜೇದು ಇಲ್ಲಡೊಂದು ಕಾಫಿ ದೀಪೇರ ಆತೆ ಅವೇನು ಪತಾರ್ಪೇರು ಬೇತೆ ಬೇತೆ ಮಸ್ತ್ ಉಂಡು ಪೆಟೀಸ್ ಬಂದು ಬರ್ಪುಣ ಒಂಜಿ ರೌಂಡ್ದ ಕೆಲ ಉಂಡು ದಾದಪ ತೆರುಣು ಕನ್ನಡ ಏಕ್ ದಾದ ಓವಿ ನಮ್ದಕ್ಕೆ ಪ್ಯಾರಿ ಶಾಂತ ಅಕ್ಕ ಬಂದಿದ್ದಾರೆ ನಿಮ್ದಕ್ಕೆ ಶಾಂತ ಅಕ್ಕ ಇಲ್ಲಿದ್ದಾರೆ ಅನೀಶ್ಕ್ ವಾಪಸ್ ಕೊಡ್ತಾರ ಗೊತ್ತು ಬರೋದಿಲ್ಲ ಅದೇ ಎಡ್ಡೆ ಪುನಃ ಪುರ ತಿಂಡ್ರೆ ಓಲಿಯ ಮಂದಾರ ಸಿಸ್ ಪನೊಂದುಲ್ಲೇರು ಅಂದು ಮಂದಾರ ಪನೊಂದುಲ್ಲೇರು ನಿಮ್ದಕ್ಕೆ ಇದ್ದೇನೆ ಹೌದೌದು ನಿಮ್ದಕ್ಕೆ ಇದ್ದೇನೆ ಮುಂಬೈ ಶಾಂತ ಸಿಸ್ ಬರೋದಿಲ್ಲೇರು ನಮ್ದಕ್ಕೆ ಪ್ಯಾರಿ ಶಾಂತಕ್ಕ ಇದ್ದಾರೆ ಹೌದೌದು ಇದ್ದಾರೆ ಪ್ಲೇಸ್ ಓಲ್ ಮಂದಾರ ಸಿಸ್ ಪನೊಂದನೆ ಓ ಪ್ಲೇಸ್ ರೀತಿನಿ ಮಂದಾರ ಸಿಸ್ ಈರು ಎನ್ನ ಅಣ್ಣನಕುಲು ಚಿಕ್ಕಮ್ಮ ಪೂರ ಅಲ್ಪನೆ ಉಪ್ಪುನು ಅಂದೆ ಪ್ಲೇಸು ಅಲ್ಲಾರ ಎಪ್ಪೇನೊಂದುಲ್ಲೇರ ಮೇರೆ ಶಾಂತಿಸ್ ಬೊಂಬ ಇಡತೆ ಉಪ್ಪುನು ಆರು ಒಂಜಿ ಸಲ ಪೋದ್ ಬರ್ಪೇರಡೆ ಅದೇ ಶಾಂತಿಸ್ ತಿಕ್ಕಂಡೆ ಎಡ್ಡತೆ ನಮ್ಮ ಗುರ್ತದಕುಲು ಅಲ್ಪ ಇಜ್ಜೇರಿಗೆ ಯಾರು ಅಲ್ಪ ಗುರ್ತದಕುಲು ಪಾರಿವಾಳ ಹಾಯ್ ಪನೊಂದುಲ್ಲೇರು ನಿಮ್ದಕ್ಕೆ ಪ್ಯಾರಿ ಪಂಡ ದೀಪೆ ಮುಸ್ಸುಂಡು ಕಚ್ಚು ನಿಮ್ದಕ್ಕೆ ಪ್ಯಾರಿ ಪಂಡ ದೀಪೆ எங்க தெளிக்காரு ಶಾಂತ ಸಿಸ್ ಬಲೆ ಮಂದಾರ ಸಿಸ್ ಹೊರಲೇನು ನಮ್ದಕ್ಕೆ ನಿನ್ನೆ ತುಂಬಾ ಜ್ವರ ಬಂದಿತ್ತು ನಿಮ್ದಕ್ಕೆ ನಿನ್ನೆ ಡಾಕ್ಟ್ರಲ್ಲಿಗೆ ಯಾಕೆ ಹೋಗ್ಲಿಲ್ಲ ಕಚ್ಚು ಯಾನು ಒಡಲ ಬೈಂದರ್ ಬಾಂದ್ರ ಚೊಂಬೂರು ಬೊಕ್ಕ ಸಾಂತಾಕ್ರೋಸ್ ಅವಳಿಗೆ ಒಡಲ ಬೈಂದರ್ ಬಾಂದ್ರ ಚೊಂಬೂರು ಅವು ಎನ್ನೇರ್ಲೆ ಇಜ್ಜಿರವ್ರು ಆ ತಾನಡಲ್ಲಿ ಎನ್ನ ಮೆಗ್ದಿನ ಕಂಡನಿಲ್ಲಿ ತಾನಾಡು ಅಲ್ಲ ಮಾಮಿಪುರ ಅವಲೆಪ್ಪುಡು ಮಾಮಪುರ ಅಂದೆ ಸಿಸ್ ಚೊಂಬೂರು ಗೊತ್ತುಂಡು ಸಿಸ್ ಆ ಚೊಂಬೂರು ಗೊತ್ತುಂಡು ಯಾರೇ ಶಾಂತ ಸಿಸ್ ದುಮ್ಮೆನ್ನ ಚೊಂಬುಡು ಚಿಕ್ಕಪ್ಪೆತ್ತೆ ಇತ್ತಾರು ಬ್ಯಾಂಗ್ಳೂರುಲೆ ಬಕ್ಕ ನೇರೋಳ್ಡು ಅವಳು ಹೆಂಗೆ ಗೊತ್ತುಜ್ಜಿ ಹೆಂಗೆ ಪೂರ ಗೊತ್ತುಜ್ಜಿ ಅವು ಪುದರ ಅವು ಬಾಂದ್ರ ಅವು ಪೂರ ಗೊತ್ತುಂಡು ಬಾಂದ್ರ ಟರ್ಮಿನಲ್ ರೈಲ್ ಪೋತೆವರ ಅವಾಗ ಬಾಂದ್ರ ಟರ್ಮಿನಲ್ ಬತ್ತುಂಡು ಅವು ಬಾಂದ್ರ ಅಂಚ ಪುದರ್ ಪನ್ಪಿನತೆ ರೈಲ್ ಪೂರ ಲೆತ್ತು ಪನ್ಪಿರತೆ ಅದು ಚೊಂಬೂರು ಅಲ್ಲ ಚೆಂಬೂರು ಚೊಂಬೂರು ಹತ್ತಿಗೆ ಮಾರ ಚೆಂಬೂರಿಗೆ ಓಕೆ ಚೆಂಬೂರು ಹೆಂಗೆ ಬನ್ಯ ಚೆಂಬೂರು ಓಕೆ ಆ ಕಚ್ಚುಗೆ ಎಲ್ಲ ಗೊತ್ತುಂಟು ಮಾರ್ರೆ ನಿಮ್ದಕ್ಕೆ ಎಲ್ಲ ಗೊತ್ತುಂಟಲ್ಲ ಕಚ್ಚು ನಮ್ದಕ್ಕೆ ಸ್ವಲ್ಪ ಕೂಡ ಗೊತ್ತಿಲ್ಲ ಮಾರ್ರೆ ಶಾಂತಸಿ ಸ್ವಲ್ಪ ಪನದುಲ್ಲೇರು ಅಂದೆ ಸಿಸ್ ಅವಳು ಗೊತ್ತುಂಡು ಪನದುಲ್ಲೇರು ಕಚ್ಚು ಪನದುಲ್ಲೇರು ನೆರುಳು ಅಲ್ಲ ಅದು ನೆರುಳು ಈ కచ్చుడాయిజి బద్లాపూర్ పనందలేరు శాంతిసిస్తు బొక్క పనుడాని షీర్ పందొచ్చి తుమ్మే నిత్రడ ఉండు పనిపారు ఐకి డాక్టర్ నడే బక్క పోలే అవే ఆతంటే ఈ పందొచ్చి పిన్ను చూచింది నాత
ನಮ್ದಕ್ಕೆ ಹುಟ್ಟಿದ್ದೆ ಮುಂಬೈನಲ್ಲಿ. ಒಂದು ಹುಟ್ಟಿದ್ದು ಮುಂಬೈಯಲ್ಲಿಯಾ? ಹೌದಾ? ಜೋರುಳ್ಳೆ ಮಂಗಿ ಅಂದ ಶಾಂತಸಿಸ್ ಮಾತ ಗೊತ್ತುಂಡಿ. ಅನಿಶ್ ರೀತಿ ಪೋಯರೆ ಬಿಟ್ರೆ ಅಜ್ಜಿ ಅನಿಶ್. ಅನಿಶ್ ದಾಲ ತಿಂದಾರತಿ ಅನಿಶ್. ಅನಿಶ್ ದಾಲ ಟೈಮ್ ತಿನ್ನೊಂದು ಉಪ್ಪುಲೆ ಮರ್ದು ಪರ್ನಾಗ ವೀಕ್ನೆಸ್ ಜಾಸ್ತಿ ಹಾಕೊಂಡು ಅವೇ ಇಜಿ ನಂಜಿ ಗ್ಲೂಕೋನ್ ಡಿ ಪೌಡರ್ ಎಲ್ಲ ಕಾಣ್ತದೆ ಪರ್ಲಿ. ಇಜಿನ ORS ಪರ್ಂಡೆ ತಿಂದೆ ದೋಸೆ ಪನೊಂದಿಲ್ಲ ಹಿರಿ ಎಂಚಿನ ತಿನ್ಪರ ಮಾರೆ ಕುಟುದು ತಿನ್ಪರ ನಂಚೆ ಹಿರಿಯಗೆ ವೀಕ್ನೆಸ್ ಸ್ಟಾರ್ಟ್ ಆತಿ. ನಾನು ತಿನ್ನಾಗ ಸರಿ ತಿನ್ನೋಡು ಮನಸ್ಥಿತಿ ನೋಡು. ಆವು ಪನೊಂದಿಲ್ಲೇರು ಬೇಲೆಗೆ ಪೋಯರ ಮಂದರ ಸಿಸ್ ಅನ್ನನ್ನು ಬೇಲೆಗೆ ಪೋಯರ ಅನ್ನು ಕಚ್ಚು ಬಂದ್ರ ಅಲ್ಲ ಅದು ಬಾಂದ್ರ. ಹೌದೌದು ಬಾಂದ್ರ ಎಲ್ಲ ನಿಮ್ದಕ್ಕೆ ಸರಿ ಮಾರ್ರೆ ಕಚ್ಚು ಎಲ್ಲ ನಿಮ್ದಕ್ಕೆ ಸರಿ, ನಮ್ದಕ್ಕೆಲ್ಲ ತಪ್ಪು. ಅಂದು ಬಂದು ನಮ್ಮ ಊರಿನ ಹೆಸರು ಬೇರೆ ಬೇರೆ ಇರುತ್ತೆ, ಅದು ನಿಮಗೆ ಹೇಳೋಕೆ ಕಷ್ಟ, ಹಾಗೆ ನಮಗೂ ಕಷ್ಟ. ಓ ಕಚ್ಚು ಪಿಚ್ಚು ಅಂದು ಈ ಕಚ್ಚು ಪಿಚ್ಚುಡ ಹೆಂಗ್ ತಿಳಿಕಲ ಈ ಕಚ್ಚು ಪಿಚ್ಚು ದಾದ ಕಚ್ಚುಡ ಆಯ್ತು ಕಚ್ಚುಡ ನಿಮ್ದಕ್ಕೆ ಎಲ್ಲ ಗೊತ್ತು. ಹೌದೌದು ಹೌದು ಕಚ್ಚು ನಿಮ್ದಕ್ಕೆಲ್ಲ ಗೊತ್ತು. ಇನಿ ಪೋತು ಇನಿ ರಜೆನಾ ಮಂದರ ಸಿಸಿಗಿನಿ ರಜೆಗೆ ಹಂದಿ ಮರ್ಲಿ ಮಂದರ ಸಿಸು ಅನ್ನೋದಲ್ಲಿ ಶಾಂತ ಸಿಸ್. ಕಚ್ಚು ಇದ್ದೀರಾ ಕಚ್ಚು ಬಾಂದ್ರಕ್ಕೆ ಹೋದ್ರ ಅಂತ ಆಣೆ ಅಂದೇ ಮಂದರ ಸಿಸ್ ಪನೊಂದುಲ್ಲೇರು ಒರಿಯಾಗ ಪಿನ್ನಬಾರ್ದು ಕುಲ್ಲದನ್ನು ಮಾಡೋದು ಅಮ್ಮ ಕಟ್ಟದ ನಂದು ಅನಿಶಿಕ್ ಪಿನ್ನಬಾರ್ದು ಕುಲ್ಲ ಇವಕ್ಕ ಉದರೆಡ್ಡೆ ಉಂಡು ಕಚ್ಚು ಅಂದಂದಿ ಕಚ್ಚು ಉದರೆಡ್ಡೆ ಉಂಡು. ಕಚ್ಚು ನಿಮ್ದಕ್ಕೆ ಇದ್ದೀರಾ? ಕಚ್ಚು ನಿಮ್ದಕ್ಕೆ ಇದ್ದೀರಾ? ನಮಗೆ ಕಚ್ಚು ಹೇಳೋಕೆ ಬರಲ್ಲ ಸರಿ, ಅದಕ್ಕೆ ಪಿಚ್ಚು ಈ ಮಂದರ ಪಿಚ್ಚು ಎಡ್ಡೆಂಡು ಬುದಿರ್ತೀನಿ. ಆಯ್ತು ಬಲ್ತೇನೆ ಅಂದಿ ಕಚ್ಚು ಪಿಚ್ಚು ಬಲ್ತೇನೆ ಅದು. ಕಚ್ಚು ಇದ್ದೀರಾ? ಕಚ್ಚು ನಮ್ದಕ್ಕೆ ಕರಿತಾ ಇದ್ದೇವೆ. ಕಚ್ಚು ಇದ್ದೀರಾ? ನಮ್ದಕ್ಕೆ ಘಾಟ್ಕೋಪರ್ನಲ್ಲಿ ಶ್ರೇಯಸ್ ಥಿಯೇಟರ್ನಲ್ಲಿ ಬ್ಲಾಕ್ನಲ್ಲಿ ಟಿಕೆಟ್ ಮಾಡ್ತಾ ಇತ್ತು. ನಿಮ್ದಕ್ಕೆ ಟಿಕೆಟ್ ಮಾರುವ ಬೇರವಾ? ಓ ಹೌದಾ? ನಿಮ್ದಕ್ಕೆ ಇದ್ದೀರಾ ಅಂತ ಹೇಳ್ತಾ ಇದ್ದಾರೆ. ಗಣಪತಿ ಮುಗಿಂಡಿ ಅನೀಶ್ ಗಣಪತಿ ಮುಗಿದನು ಆಡ ವಿಡಿಯೋ ಪೂರ ಕೆಲವು ಶಾರ್ಟ್ ಬರ್ರೆ ಉಂಡವೆ. ಶಾರ್ಟ್ ವಿಡಿಯೋ ಪೂರ ಕೆಲವು ಪಾಡೊಂದುಪ್ಪೆ ಗಣಪತಿ ದನ ಕುಡೊಂಜಿ ಮೊಸರುಡಿಗೆ ಬನ್ನಿ ಉಂಟಲ್ಲ ವಿಡಿಯೋ ಪಾಡೊಂದುಪ್ಪೆ ಅಂದೆ ಯಾವ ಪನದುಲ್ಲೇರು ಆವ್ ಪನದುಲ್ಲೇರು ಕಚ್ಚು ಟಿಕೆಟ್ ಮಾರೋದಿತ್ತಿನಿಗೆ ನಮ್ದಕ್ಕೆ ಈಗ ಇದ್ದಾರೆ. ನಮ್ದಕ್ಕೆ ಟಿಕೆಟ್ ಫ್ರೀ ಇತ್ತು ಹೌದು ಅತ್ತೆ ಕಚ್ಚು ನಿಮ್ದಕ್ಕೆ ಈಗ ಇದ್ದಾರೆ. ಶಾಂತಕ್ಕನಿಗೆ ಟಿಕೆಟ್ ಫ್ರೀ ಕೊಡ್ತಾ ಇದ್ರಲ್ಲ ನೀವು. ನಮ್ದಕ್ಕೆ ಶಾಂತ ಅಕ್ಕ ತುಂಬಾ ಪ್ಯಾರಿ ಹೇ. ಶಾಂತ ಅಕ್ಕ ಪ್ಯಾರಿ ಪಂಡಿತನಿಗೆ ಬುಡ್ಪವೆ 10 ದಿನ ಪೂರ ಪ್ಯಾರಿ ಪನೊಚ್ಚಿ ಶಾಂತಕ್ಕನ್ ಅದೇ. ಅಯ್ಯೋ ದೇವ ಎಂತ ಕಚ್ಚು ಕಚ್ಚಚ್ಚು ಬೆಲ್ಲ ಕಚ್ಚು ಸಂಪಿಗೆ ಮರದಲ್ಲಿ ಕಾಗೆ ಗುಂಪು ಮಯಪ್ಪು ಸೋಡಿಡು ಪಾಡುವೆ ಪರೊಂದುಲ್ಲೇರು ಅಂದು ಪ್ಯಾರಿ ಬೇಡ ಅದು. ಶಾಂತಕ್ಕ ನಮ್ದಕ್ಕೆ ಬೆಹೆನ್. ಹೌದೌದು ಅದೌದು ಬೆಹೆನ್ मैंने भाई की कलाई पे प्यार बांधा है. ಎಂಗ್ಲಲ್ಲಿ ಬರ್ತೇನೆ. ನಮ್ದಕ್ಕೆ ಮಳೆ ಬರ್ತಾ ಇದೆ ಮಾರ್ರೆ. ನಮ್ದಕ್ಕೆ ಜೋರು ಮಳೆ. ಗೊತ್ತಿತ್ತಿನಕ್ಕಲು ಏರಾ ಮರ್ಲಿ ಏರಾದುಪ್ಪಿ ಶಾಂತಿಸ್ ಯಾವ ಸಾಂಗ್ ಅಲ್ಲೇ ಮಂತ್ ಬರ್ತೀನಿ ಕೂಡ. ಶಾಂತಕ್ಕ ನಮ್ದಕ್ಕೆ ಬೇನ್. ಹೌದೌದು ಮಂದರ ಸಿಸ್ ಕೂಪ್ ಅನ್ನೋದುಲ್ಲೇರು ನಮ್ದಕ್ಕೆ ಬ್ಯಾನ್ ಪ್ಯಾರಿ ಹೇಳಿದ್ದು ಹಾಗೆ ಪ್ಯಾರಿ ಬೇಡ ಮಾರ ಬ್ಯಾನ್ ಓಕೆ.
कच्चू बहनों के प्यारी बेड़ा आपका प्यारी आप ही रख दो ನಮ್ದಕ್ಕೆ ನಿಮ್ದು ಪ್ಯಾರಿ ನಿಮ್ಗೆ ಇರ್ಲಿ ನಮ್ಗೆ ಬ್ಯಾನ್ ಸಾಕು ಕಚ್ಚು ಅಂತ ಹೇಳ್ತಾ ಇದ್ದಾರೆ ಹೇಮಂತ್ ನಾ ಬೇಲಾಂಡ್ ಹೇಮಂತ್ ಬೇಲಾಂడి ಶಾಂತಿಸ್ తెలుతుంది లేరు ఇజ్జి పనందు లేరు ఆరు ಬೇಲೇನ ಕೂಡು ಮಾರ್ರೆ ಪ್ಯಾರಿ ಅಂದೆ ಪ್ರೀತಿಯ ತಂಗಿ ಐ ನೋ ಕಚ್ಚು ನಮ್ದಕ್ಕೆ ಗೊತ್ತುಂಟು ಮಾರ್ರೆ ಪ್ಯಾರಿ ಅಂದೆ ಪ್ರೀತಿ ಅಂತ ಪ್ಯಾರ್ಗೆ ಆಗತೈತೆ ನಮ್ ಪ್ಯಾರ್ಗೆ ಆಗ್ತೈತೆ ಹೇಮಂತ್ ಓಲೀರ್ ಹೇಮಂತ್ ಕೋಡೆಲ್ಲ ಕೇಂಡಿರ್ ಮಂದಾರ ಸಿಸ್ ಹೇಮಂತ್ ಉಳ್ಳರಿ ಯಾನ್ ಇಲ್ಲಲುಲ್ಲೆ ಆರಿಲ್ಲಲುಲ್ಲೇರಿಗೆ ಶಾಂತ ಸಿಸ್ ನಲ್ ನರ್ತನಲ್ಲೇರು ಅವ ಆತೆ ಬರ್ಪಿನಿ ಪದ್ಯ ಇಂಕ ಜೋರ್ ಶೀತ ಅದು ಆಪುಜಿ ಅಂಚಾತನು ಮಂದಾರ ಅಕ್ಕ ಇಜ್ಜೇರ ಊರು ಇಚ್ಚಾರ ಫಾರಿನ್ ಪೋದಿತ್ತೀರಿ ನೀ ಬರ್ಪೇರವೇ ಇನ್ನು ಲೈವ್ ಉಂಡು ಗ್ಯಾರ್ನ ನಿಮ್ದಕ್ಕೆ ಮಳೆ ಇದೆಯಾ ನಮ್ದಕ್ಕೆ ಮಳೆ ಇದೆ ಶಾಂತ ಸಿಸ್ ಕಚ್ಚು ಮನೆಯಲ್ಲಿ ಮನೆ ಉಂಟಿಲ್ಲ ಗೊತ್ತಿಲ್ಲ ನಮ್ದಕ್ಕೆ ಬ್ಯಾನ್ಗೆ ಒಂದು ಗಿಫ್ಟ್ ಕೊಡ್ಬೇಕು ಹೌದಾ ಕೊಡಿ ಕೊಡಿ ನಾವು ಗಿಫ್ಟ್ ತಗೊಳ್ತೇವೆ ಕಚ್ಚು ನೀವು ಬ್ಯಾನ್ಗೆ ಗಿಫ್ಟ್ ಕೊಡಿ ಯಾನ್ ಕೇಂದು ಪೋಯಿನಿ ದಿನ ಹೇಮಂತ್ ಅಂದಂದು ಕೇಂದು ಪೋಯಿನಿ ಮುರಣ್ಯಾರು ಹೇಮಂತ್ ಎಂಗಿನ ಚಾರ್ನ ಲೈವ್ ಸ್ಟಾರ್ಟ್ ಆಪುಂಗೆ ಅವೇ ಹೇಮಂತ್ ಬರೋಡು ಫಸ್ಟ್ ನಂಬರ್ ಉಂತೋಡು ಬರ್ತದೆ ನಿಮ್ದಕ್ಕೆ ಏನು ಕೊಡ್ತೀರಾ ಹೌದೌದು ನಿಮ್ದಕ್ಕೆ ಏನು ಕೊಡ್ತೀರಾ ಕಚ್ಚು ಹೇಮಂತ್ ಇನ್ನೇನ ಲೈವ್ ಉಂಟಾವೇ ವರ್ಮಾಂಟೆ ಗತೆ ಮಂದಾರ ಸಿಸ್ ಪ್ರೀತಿ ಸಿಸ್ ನೋಂಡು ಇರ್ನೋಂಡು ವರ್ಮಾಂಟೆ ನಮ್ದಕ್ಕೆ ತುಂಬ ಮಳೆ ಹೌದೌದು ನಮ್ದಕ್ಕೆ ಇಲ್ಲಿ ಸ್ವಲ್ಪ ಮಳೆ ನಮ್ದು ಇಲ್ಲಿ ಪಿರಿ ಪಿರಿ ಮಳೆ ನಿಮ್ದು ತುಂಬ ಮಳೆಯಾ ಸ್ವಲ್ಪ ಉಲ್ಲರಿತ್ತೆ యానెల్లడుల్లే బక మందర సిస్లార్నెల్లడులేరు బక శాంత సిస్లార్నెల్లడులేరు బక ಕಚ್ಚು ಓಲ್ಲೇನು ಗೊತ್ತು ಚಿಗ್ಲಿ ಕಚ್ಚುಡಕ್ಕೆ ನೋಡು ಕಚ್ಚು ನಿಮ್ದಕ್ಕೆ ಎಲ್ಲಿದ್ದೀರ ಈಗ ಈ ರಕ್ತ ಯಾನತ್ತ ಓಕೆ ಓಕೆ ನಮ್ದಕ್ಕೆ ಕೊಡ್ತದೆ ಏನು ಕೊಡ್ತದೆಯಾ ನಿಮ್ದಕ್ಕೆ ಹೇಳ್ಬೇಕಲ್ಲ ಗಿಫ್ಟ್ ಏನು ಕೊಡ್ತದೆ ಅಂತ ನಮ್ದಕ್ಕೆ ಮನೆಯಲ್ಲಿ ಇದೆಯಾ ನಿಮ್ದಕ್ಕೆ ಮನೆಯಲ್ಲಿ ಇದೆಯಾ ಒಂದು ಗುರುಶೆಟ್ಟಿಯ ವಿಡಿಯೋಗು ಬಲೆ ದುರ್ಗಕ್ಕ ವಿಡಿಯೋ ಬರ್ಪುಜಿಯೇ ವಿಡಿಯೋ ಬತ್ತ ನಾವಂದಿತ್ತೆ ವಿಡಿಯೋ ಬರ್ಪಿನಾತುಂದೇಟ್ ಇಜ್ಜಿ ಅನ್ನು ಡ್ರೆಸ್ ಪೂರ ಎಡ್ಡೆಜ್ಜಿ ಇಲ್ಲದ ಡ್ರೆಸ್ ಡುಲ್ಲೆ ವಿಡಿಯೋ ಬತ್ತ ಏನ ಅಲ್ಪ ಇಂಕ ಶೀತಲ ಜೋರು ವಿಡಿಯೋಗೆ ಬರ್ಪಿನ ಪರಿಸ್ಥಿತಿ ಇಚ್ಚಿ ದಾಯಿಗ್ ಅಂದಿ ಶೀತ ಆತನ ಮಸ್ತ್ ಬೊಕ್ಕ ದಾದ ತೂವೆರಿಜ್ಜರ ಬೈಯಡ್ ಬರ್ಪೆ ಬೈಯಡ್ ನಾಲರೇಕ್ ಬರ್ಪೆ ಫೇಸ್ ಲೈವ್ ಅವೇ ಇತ್ತೆ ಬರ್ಪುಜಿ ತೂಪುನ ಇಜ್ಜೇರಿ ವಿಡಿಯೋಗೆ ಬಲೆ ಅಯ್ಯೋ ದೇವರ ಎಂಚಿನ ತೂಪು నేను ತೂಂಡೈತೆ ಬಲಿಪರ್ನಿಕುಲು ಓಡಿದು ಪೋವಾರ ಅಂಚೊಂಡು ತಾರೆ ಪುರ ನಿಮ್ದಿಗೆ ಗೋಲ್ಡ್ ಕೊಡ್ತದೆ ಶಾಂತಕ್ಕ ನಿಮ್ದಿಗೆ QR ಕೋಡ್ ಕೊಡಿ ಶಾಂತ ಗೋಲ್ಡ್ ಕೊರ್ಪೇರಿಗೆ QR ಕೋಡ್ ಕೊರ್ಲಿ ಅಯ್ಯೋ ದೇವ್ರವಾ ಗೋಲ್ಡ್ ಕೊರ್ಪುಟೊಂದು ನಿಮ್ದಕ್ಕೆ ದೊಡ್ಡ ನೆಕ್ಲೆಸ್ ಬೇಕು ದೊಡ್ಡ ನೆಕ್ಲೆಸ್ ಬೇಕಂತೆ ಅವರಿಗೆ ಓಕೆ ಆವ್ ಬಾಯ್ ಪನದಲು ಓಕೆ ಮತ್ತೆ ಬಕ್ಕ ಬರ್ಪೆ ಅವಯನ ನಾಲರೇಕ್ ಬರ್ಪೆ ಪಬ್ಬಲೆ ಇನಿ ನಾಲರೇಕ್ ಏಪಲ ರಡ್ಡರೇಕ್ ಬರ್ಪೆ ತಿನಿ ರಡ್ಡರೇಕ್ ಇಜ್ಜಿ ಕ್ಯಾನ್ಸಲ್ ರಡ್ಡರೇಕ್ ಕ್ಯಾನ್ಸಲ್ ನಾನು ನಾಲರೇಕ್ ಕೊಂತೆ ಬರ್ಪೆ ತೂಕ ಮಾಡೋದು ತೂಪಿಂದಾಲೆಜ್ಜಿ ಬರ್ಪಿನಿ ಸೀದಾ ನಮ್ದಕ್ಕೆ ಕೋಡ್ ಇಲ್ಲ ಹೌದೌದು ನಮ್ದಕ್ಕೆ ಕೋಡ್ ಎಲ್ಲ ಇಲ್ಲ ಮಾರ್ರೆ ನಮ್ದು ಕೋಡ್ ಎಲ್ಲ ಹೋಗಿದೆ ಕೋಡ್ ಎಲ್ಲ ಇಲ್ಲ
వీడియో ఇత్తన మాತ್ರನ ಹೇಮಂತ್ ಕೇನೊಂದು లేదు. ನಿಮ್ದಕ್ಕೆ ಏನು ತಿಂಡಿ ಅಂತ ಕೇಳ್ತಾ ಇದ್ದಾರೆ. ನಮ್ದಕ್ಕೆ ನಂಬರ್ ಬೇಕಾ ನಿಮ್ಗೆ? ಬೇಡ ಮಾರ್ರೆ, ನಿಮ್ದಕ್ಕೆ ನಂಬರ್ ಬೇಡ ಮಾರಾಯ. ಎನ್ನ ಕಂಡನಿ ಗಿಡಪ್ಪೇರು ಮಾರ್ರೆ. ನಿಮ್ದಕ್ಕೆ ನಂಬರ್ ಬೇಡ ಮಾರ್ರೆ. ನಮ್ದಕ್ಕೆ ತಿಂಡಿ ಬೇಳೆ ಬಾತ್ ಅಂತ ಹೇಳ್ತಾ ಇದ್ದೆ. ದಾದಾ ಅಂಡ್ ಸಿಕ್ಸ್ ದಾಲೇಜಿ ಶಾಂತಕ್ಕ ನೀರು ಪರ್ದು ಬರ್ತೀನಿ. ಶಾಂತಕ್ಕ ನೀವು ನಮ್ದಕ್ಕೆ ಅಕ್ಕ ಪನದಲೇರು. ನಿಮ್ದಕ್ಕೆ ಅಕ್ಕ ಮಾತ್ರ ಓಕೆ. ನಿಮ್ದಕ್ಕೆ ಅಕ್ಕ ಆದ್ರೆ ಬೇರೆಯವ್ರಿಗೆ ಗೊತ್ತಾಗ್ಬೇಕಲ್ಲ. ಅದೇ ಶಾಂತ ನಿಮ್ದಕ್ಕೆ ಅಕ್ಕ ತಂಗಿ ಓಕೆ, ಆದರೆ ಬೇರೆಯವರು ಬೇರೆ ಇದು ಮಾಡ್ತಾರಲ್ಲ, ಅದಕ್ಕೆ ನಾವು ಮಾತಾಡೋದು ಮಾತ್ರ ಅದೇ ಶಾಂತಿಸ್. ನಿಮ್ದಕ್ಕೆ ಅಕ್ಕ ಮಾತ್ರ ಓಕೆ ಅಂತ ಹೇಳ್ತಾರೆ. ಹೌದು ಅನೀಶ್ ಆಯ್ ಪನದಲ್ಲಿ ಪೋದ್ ಬರ್ತೀನಿ. ಅನೀಶ್ ಮರ್ದುಪಾರ ಕೊಡ್ತಾ ಇದ್ದೀಯ ಅನೀಶ್? ಎಸ್ ಹೌದು. ನಮ್ದಕ್ಕೆ ನಾವು ಅಕ್ಕ ತಂಗಿ ಎಲ್ಲ ಅಂದ್ಕೊಳ್ತೇವೆ, ಆದರೆ ಬೇರೆಯವರು ಅಂದುಕೊಳ್ಳೋದಿಲ್ಲಲ್ಲ, ಅದುವೇ ಕಷ್ಟ. ಎಸ್ ಪನದಲ್ಲಿ ನಮ್ದಕ್ಕೆ ಈಗ ಹೊಸ ಮನೆ ಕಟ್ಟುತ್ತಾ ಉಂಟು, 1,30,30,00,000. ಹೌದಾ? ಓಕೆ ಓಕೆ, ಒಳ್ಳೇದಾಗಲಿ ನಿಮಗೆ, ಬೇಗ ಕಟ್ಟಿ ಆಗಲಿ ಮನೆ ಆಯ್ತಾ. ಬಕ್ಕ ಇಲ್ಲೋಕ್ಕಿಲ್ಲ ಲೆಪ್ಪುಲೆಂಗ್ಲೇನು ಪಿದರ್ನಿ ನಾನು. ಓಕೆ ಓಕೆ ಅನೀಶ್ ಪೋಲೆ ಪಿದರ್ಲೆ ಅವೇ. ಓಕೆ ಓಕೆ ಪೋದ್ ಬಲೆ ಬಕ್ಕ ದಾದ ಪಂಡಿರು ಬ್ಲಡ್ ಟೆಸ್ಟ್ ರಿಪೋರ್ಟ್ ತೊಚ್ಪಾದಿದ್ದಾರ ನನ್ನ ಅನೀಶ್. ಹ್ಞೂ ಪನೊಂದುಳ್ಳೇರು ಬೇರೆಯವ್ರಿಗೆ ಸೊಪ್ಪು ಹಾಕಿ ಅಂತ ಹೇಳ್ತಾ ಇದ್ರೆ ಅದು ಆಗುದಿಲ್ಲವ. ನಾವು ಇದು ಇಂಥ ಇದರಲ್ಲಿ ಇರುವಾಗ ಬೇರೆಯವ್ರದ್ದು ಕೂಡ ಮಾತು ಕೇಳಬೇಕಾಗ್ತದೆ. ಹಾಗೆ ನಮ್ದು ಓನ್ ಇರುವುದಿಲ್ಲ ಇಲ್ಲಿ. ಮಲ್ಲ ಕೋಟ್ಯಾಧಿಪತಿ ತೋಜೋಡು ಅಂದಾನ್. ಮಲ್ಲ ಕೋಟ್ಯಾಧಿಪತಿ 1,30,00,000 ಪನಿವಕ್ಕೆ ಅವು ಕೋಟ್ಯಾಧಿಪತಿಯೇ ಮಾರ್ರೆ. ಮತ್ತೆ ಡಾಕ್ಟರ್ ತೊಡು ತೋಪೋಡ ನನ್ನ ಡಾಕ್ಟರ್ ತೊಚ್ಪೋಡು ಇರೇ ಗೊತ್ತಾಪುಜ ದಾದ ಕಮ್ಮಿ ಇನ್ನೊಂದು ಇದು ತುಯ್ಯಾರ ಬ್ಲಡ್ ಟೆಸ್ಟ್ ರಿಪೋರ್ಟ್ ತುಯ್ಯಾರ ಎಂಕೊಂತೆಂತ ಗೊತ್ತಾಪುಂಡು ಮಾರ್ರೆ. ತೂಂಡ ಅಂತೆಂತ ಗೊತ್ತಾಪುಂಡು. ಓ ಕಮ್ಮಿ ಉಂಡು, ಓ ಹೆಚ್ಚು ನನ್ನ ಚೂರು ಚೂರು ಬಕ ಬರೀತೀನಿ ಕೊಡತೆ. ಅವೇನು ಗೂಗಲ್ ಪರ್ ಸರ್ಚ್ ಮಾಡ್ಕೊಂಡು ದಾದಲ್ಲಿ ಅಂಚ ಡಾಕ್ಟರ್ ತಗೊಡ್ದು ಫಸ್ಟ್ ಯಾನ್ ತುಪ್ಪಿನಿ ಅವ ಬ್ಲಡ್ ರಿಪೋರ್ಟ್ ಬಕ ಅರ್ಥ ಇಜ್ಜಿನ ಡಾಕ್ಟರ್ ಕೊಡ್ತೀನಿ. ದುರ್ಗ ಸಿಸ್ಸಲ್ಲೇ ನಮ್ದಕ್ಕೆ ಜಾಗ ಮಾರಿ ಮನೆ ಕಟ್ಟುತ್ತಾ ಉಂಟು. ಓ ಜಾಗ ಇತ್ತಾ? ಜಾಗ ಇದ್ರೆ ಮತ್ತೆ ನೀವು ಕೋಟ್ಯಾಧಿಪತಿ ಮಾರ್ರೆ. ಜಾಗ ಮಾರಿದ್ರೆ ಈಗ ದುಡ್ಡಲ್ಲ. ಪರವಾಗಿಲ್ಲ ಕಟ್ಟಿ ಆಯ್ತಾ. ಮತ್ತೆ ನಮ್ಗೆ ಇಲ್ಲೊಕ್ಕೆಲ್ಲಿಗೆ ಕರೀರಿ ಆಯ್ತಾ, ನಾವು ಬರ್ತೇವೆ ಆಯ್ತಾ. ಗೃಹ ಪ್ರವೇಶಕ್ಕೆ ಕರೀರಿ ಆಯ್ತಾ, ನಾವು ಬರ್ತೇವೆ. ಮತ್ತೆ ಅಂದೆ ಪಣಂದ್ರೆ ನಮಕ್ ಚೂರು ಕೊರ್ತುಂಡ ಎಡ್ಡೆ ಇತ್ತು ಸಿಸ್ ಅಂದಿಯೇ ನಮಕ್ ಓಲ ಇಜ್ಜತೆ ಅವೇ ಬಂಗಾತೀನಿ. ಒಂಜಿ ಸೆನ್ಸ್ ಜಾಗ ಕೊಡ್ತೀವಡೆ ಆತತೆ, ಒಂಜಿ 2 ಸೆನ್ಸ್ ಎಂಕ್ಲೇರೆಲ್ಲ ಕೊಡ್ತೀವಡೆ ಆತ. ಇಟ್ಟು ಕಟ್ಟಿದ್ವ ಸಿ ಬಿ ಸಿ ಮಲ್ತಿನ ಅವು ಹೆಂಗೆ ಗೊತ್ತಿದ್ದ ಅದನ್ನು ಸಿ ಬಿ ಸಿ ಬಂದು ಓ ಬಿ ಸಿ ಆಡಲ್ಲ ಗೊತ್ತುಂಟು, ಸಿ ಬಿ ಸಿ ಗೊತ್ತು. ಅಯ್ಯೋ ತಿಳಿಸೋದಿಲ್ಲ. ನೀವು ಶಾಂತ ಸಿಸ್ಗೆ ಒಂದು ಜಾಗ ಗಿಫ್ಟ್ ಕೊಡಿ ನಿಮ್ದಕ್ಕೆ. ಗೊತ್ತುಂಡಿ ಅನೀಶ್ ಬ್ಲಡ್ ಟೆಸ್ಟ್ ನಮ್ದಕ್ಕೆ ಜಾಗ ತುಂಬ ಉಂಟು, ರೇಟ್ ತುಂಬ ಕಡಿಮೆ ಐತೆ. ಹೌದಾ? ನಿಮ್ದಕ್ಕೆ ಜಾಗದಲ್ಲಿ ರೇಟ್ ತುಂಬ ಕಡಿಮೆ ಐತೆ. ಎಲ್ಲಿ ಅದು ಜಾಗ ಉಂಟು ಹೇಳಿ? ಅದು ಜಾಗ ಎಲ್ಲಿ ಉಂಟು ಹೇಳಿ ಅಂತೆ. ನಿಮ್ದಕ್ಕೆ ಮನೆಯಲ್ಲಿ? ಹೌದು ನಿಮ್ದಕ್ಕೆ ಮನೆಯಲ್ಲಿ, ಜಾಗ ಎಲ್ಲಿ? ಭಟ್ಕಳ ಅವು ಬೊಡ್ಚಿ ನಮಕ್ ಭಟ್ಕಳ ಬೇಡ, ಅದು ದೂರ ಮಾರ್ರೆ. ಅವು ದೂರ ಆಪುಣೆಂಗ್ಲೆ ಭಟ್ಕಳ. ಅದು ಅವೇ ಭಟ್ಕಳ ಬೇಡ ನಮಗೆ, ಅದು ದೂರ ಆಗ್ತದೆ. ಅದು ನೀವೇ ಇಟ್ಕೊಳ್ಳಿ ಜಾಗ, ಅದನ್ನು ಮಾರಿದ್ದು ಇದು ಕೊಡಿ. ಇದು ಬೇಡ ನಮಗೆ, ಭಟ್ಕಳದ ಜಾಗ ಬೇಡ ನಮ್ಗೆ. ಇಲ್ಲಿ ಹತ್ತಿರದಲ್ಲಿ ಮಂಗಳೂರಿನಲ್ಲೇ ಬೇಕು. ಓ ಮೈ ಗಾಡ್, 1 ಸೆನ್ಸಿಗೆ 2 ಲಕ್ಷ. ನಮ್ದು ಇಲ್ಲಿ 5 ಲಕ್ಷ ಇದೆ 1 ಸೆನ್ಸಿಗೆ. ನಮ್ಮ ಕಡೆ, ನಮ್ಮ ಇದು ಮೇನ್ ರೋಡ್ ಸೈಡ್ ಅಲ್ಲ, ನಮ್ದು 5 ಲಕ್ಷ 6 ಲಕ್ಷ ಇದೆ ಇಲ್ಲಿ ರೇಟ್ ಜಾಗಕ್ಕೆ. ನಿಮ್ದಾದ್ರೂ ಆಗ್ಬೋದು ಮಾರ್ರೆ 2 ಲಕ್ಷ.
ಹೌದು, ನಮ್ದಕ್ಕೆ ಮಂಗಳೂರು ಓಕೆ. ಹೌದೌದು, ಭಟ್ಕಳ ಬೇಡ ನಮ್ಗೆ, ಮಂಗಳೂರು ಓಕೆ. ನಮ್ಗೆ ಮಂಗಳೂರಲ್ಲಿ ಇದ್ದಾಗೆ ಆಗುದಿಲ್ಲ ಮಾರೆ ಭಟ್ಕಳದಲ್ಲಿ. ಭಟ್ಕಳ ಬೇಡ ನಮ್ಗೆ, ಅದು ದೂರ ಆಗ್ತದೆ. ಮಂಗಳೂರಿನಲ್ಲಿ ಇದ್ದಷ್ಟು ಮಂಗಳೂರನ್ನು ಬಿಟ್ಟು ಯಾರು ಹೋಗುದಿಲ್ಲ. ನಮ್ಗೆ ಮಂಗಳೂರು ಅಂದ್ರೆ ತುಂಬಾ ಇಷ್ಟ. ಇಲ್ಲಿ ತುಂಬಾ ಕಮ್ಮಿ, ಹೌದಲ್ವಾ? ತುಂಬಾ ಕಮ್ಮಿ ಅಲ್ಲಿ. ಹೌದು, ಇಲ್ಲಿ ನಮ್ಗೆ ಇಲ್ಲಿ ಸೆನ್ಸಿಗೆ 5 ಲಕ್ಷ ಇದೆ, ನಮ್ಮ ಆಚೆ 5-6 ಲಕ್ಷ ಇದೆ. ಅದು ಕೂಡ ಮೇನ್ ರೋಡ್ ಸಮೀಪ ಆದ್ರೆ ಅಷ್ಟಿದೆ. ಮತ್ತೆ ಸ್ವಲ್ಪ ಒಳಗೊಳಗೆ ಆದ್ರೆ ಸ್ವಲ್ಪ ಕಡಿಮೆ ಉಂಟು. ಒಬ್ಬದೇನೆ ನಮ್ದಕ್ಕೆ 80 ಎಕರೆ ಉಂಟು. ಹಿಂಗೆಲ್ಲ ವೈಟ್ ತಕ್ಲಿ ಇಪ್ಪರ ಗೋರ್ನೆಲ್ಲ ಉಂಡು ಮಾರ್ರೆ ಆತರ ಜಾಗ. ಅದೇ ಸಂತಸಿಸ್ ನಿಮ್ದಕ್ಕೆ ಏನ್ ಕೆಲಸ? ಹೌದು, ನಿಮ್ದಕ್ಕೆ ಕೆಲಸ ಏನು? ಭಟ್ಕಳ ಪುರ ದೂರ ಆಪುಲ್ ನಮ. ಇಂಜಿನ ಅವಳೆ ಒಂಜಿ ಜೊತೆ ಒಂದು ವೈಟಿ ಆಫೀಸ್ ಕಟ್ಟದು ಕುಲ್ದೋಲಿ ಶಾಂತಸಿಸ್. ವೈಟಿ ಆಫೀಸ್ ಕಟ್ಟದು ಕುಲ್ದೋಲಿ ಅವಳಿ ಎನ್ಪ ಸೆನ್ಸ್ ಉಂಡಿಗೆ ಅತ್ತೆ 8 ಎಕರೆ ಉಂಡಿಗೆ ಅವು ಯಾವುದು ವೈಟಿ ಆಫೀಸ್. ಪಾರಿವಾಳ ಉಂಡು ಇಚ್ಚಿ, ಪಾರಿವಾಳ ಪೋಯಿರಿಗೆ, ಪಾರಿವಾಳ ಪೋಯಿರಿ, ಪಾರಿವಾಳ ಪೋಯಿರೆ ಆರ್ ಬಿಸಿ ಉಳ್ಳಿ ಇರ್ತೋಜರು ಪಾರಿವಾಳ. ಇನ್ನು ಒಂತು ವೇರು ದಾದಾಣ ಬೇಲೆ ಉಪ್ಪುಣತಿ ಕಾಣೆನ ಬೇಲೆ ನೈಸ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ಪಾರಿವಾಳ ಶಾನ್ಸಿಸ್ ಯಾನೆಗಡೆ ಎಂಡಾದವರ ಬತ್ತೈತಿ ಅಪ್ಪಗೇನ ಫೇಸ್ ತೋಜಿನ ಏನಾರ ಈ ಕಡೆ ಲೈವ್ ಫೋನ್ ಬರ್ತನ ಬಂದು ಲೈವ್ ಎಂಡ್ ಒಂದು ಅದು ಕೂಡ ರೀದ್ ಇರ್ತೈತಿ ಅವಾಗ ಫೇಸ್ ತೋಜಿನ ಇಜ್ಜಿ ಸಿಸ್ ಬರೋದಿಲ್ಲ. ಅಕ್ಕ ಟಿಫಿನ್ ಆಯ್ತಕ್ಕೇನೊಂದು ಲೇರು ಟಿಫಿನ್ ಆಗಿದೆ ಬಸವರಾಜ್ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ಆಯ್ತಾ, ನೀವು ವಿಡಿಯೋಗೆಲ್ಲ ಶಾರ್ಟ್ ವಿಡಿಯೋಗೆಲ್ಲ ಲೈಕ್ ಕೊಡ್ತೀರಾ ಮತ್ತೆ ನೋಡ್ತೀರಾ, ಥ್ಯಾಂಕ್ ಯು. ಆಯ್ತಾ ಬಸವರಾಜ್ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ಶಾಂತ ಸಿಸ್ಲ ತೂಪೇರು ಶಾಂತ ಸಿಸ್ ವಿಡಿಯೋ ಪಾಡ್ದೆ ಗಣಪತಿನ ಅಜ್ಜಿಲ್ಲದ ತೂಲೇವೆ ಕುರ್ಸೋದಿತ್ತನ ತೂಲೇವೆ ತೂದು ಕಮೆಂಟ್ ಪಾಡ್ಲೇವೆ. ಶಾಂತ ಸಿಸ್ ಕಚ್ಚು ನೀವು ವಿಡಿಯೋ ನೋಡಿದಿಲ್ವ ಮಾರ್ರೆ ನಮ್ದು? ಕಚ್ಚು ನಮ್ದಕ್ಕೆ ವಿಡಿಯೋ ನೋಡಿ ಕಚ್ಚು. ಅಕ್ಕ ಸೂಪರ್ ಲೈವ್ ಅಂತ ಹೇಳಿದೆ, ಮಸ್ತ್ ಜಾಗೆ ಉಪ್ಪುನ ಪಾರಿವಾಳಗ ಕಚ್ಚುನೆ ಪಾರಿವಾಳನ ಅಂದೆ ಪಾರಿವಾಳ ಭಟ್ಕಳ ಉಪ್ಪುನ ಓಕೆ ತೂಪೆ ಸಿಸ್ವಾನೊಂದುಲ್ಲೇರು ಓಕೆ. ಮದುವೆ ಮಂಟಪ ನಾನೇ ಕಟ್ಟಿರುವೆ, ಒಳ್ಳೆ ವರ ತರುವೆ, ದಾರಿ ನಾನೆರುವೆ. ಮಲ್ಲಿ ಮದುವೆಗೆ ಮುಂಚೆಯೇ ಹಸೆಯೇರದು ಸಂಪಿಗೆ, ಪ್ರೀತಿ ಮಾತಿನ ಕಂಪಿಗೆ ಸೋನನೆ ಬೇಕಿದೆ ಸಂಪಿಗೆ, ಕಾಲ ನೋಡಲಿ ಎಲ್ಲ ಚೈತ್ರವಾಗಲಿ ಎಲ್ಲ. ಅಕ್ಕ ಸೂಪರ್ ಲೆವೆನ್ ಊರು ಪನ್ಪುನ್ ತೋಜೋಡು ಪೂರ ಸತ್ಯ ಪನ್ಪೇರ ಇಜ್ಜಿಜ್ಜಿ ಓ ಸತ್ಯ ಪನ್ಪುಜಿರಿ ಏರ್ ಪನ್ಪೇರ್ ಸತ್ಯ ಎಂಕ್ ಡೌಟು ಪಾರಿವಾಳ ಆದುಪ್ಪ ಎಂಕ್ ಒರರ ಗುರು ಅಂದಾದುಪ್ಪು ಮುರನೆ ಅಲೆಮಾರಿ ಬೈದಿರತ್ತೆ ಅವು ಗುರುವೇ ತೋಜೋಡು. ಮುರನೆ ಅಲೆಮಾರಿ ಬತ್ತಿತ್ತೀರಿ ಎನ್ನಂದಜ ಅವು ಗುರು ತೋಜೋಡು. ದಯಪಣ ಎಂಕ್ ದುಂಬು ಸಪೋರ್ಟ್ ಮಾಡ್ದಿತ್ತೀನಿ ಲೈವ್ಗೆ ಫಸ್ಟ್ಗೆ ಗುರುಲ ಎನ್ನ ಮೆಗ್ದಿಲ ಎತ್ತೀನಿ ಹೆಚ್ಚ ಗೊತ್ತಾನೆ ಏರ್ಲಪ್ಪ ಬರೋಂದಿತ್ತೀಚೇರಿ ಗುರು ಮಸ್ತ್ ಲಾಸ್ಟ್ ಮುಟ್ಟಲ ಅನ್ನತ್ತೆ ಲೈವ್ ಸ್ಟಾರ್ಟ್ ಮಾಡ್ತಾಗ ಬತ್ತಿನ ಗುರು ಲೈವ್ ಎಂಡ್ ಮುಟ್ಟಲ ಇತ್ತೇರಿ ತುಂಬಾರು ಸಪೋರ್ಟ್ ಮಾಡ್ದಿತ್ತೇರಿ. ಹಾಯ್ ಸಿಸ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಗಿರಿಜಾ ಸಿಸ್, ಲೈಕ್ ಡನ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಗಿರಿಜಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಭಟ್ಕಳದಲ್ಲಿ ಈಗ ಪಾರಿವಾಳ ಇಲ್ಲ ಅಕ್ಕ, ಪಾರಿವಾಳ ಸಂತತಿ ಕಡಿಮೆ ಆಗಿದೆ ಈಗ. ಅಯ್ಯೋ ಆ ಪಾರಿವಾಳ ಅಲ್ಲವ ಕಚ್ಚು, ಅದು ಪಾರಿವಾಳ ಅಲ್ಲ, ಇದು ನಮ್ಮ ಪ್ರೀತಿಯ ಪಾರಿವಾಳ ಉಂಟಲ್ಲ ಅದು ಅಂತ ಕೇಳುದು. ನೀವು ಬೇರೆ ಐಡಿಯಲ್ಲಿ ಬಂದದ್ದ ಅಂತ ಕೇಳುದು. ಪಾರಿವಾಳವ ನಿಮ್ಮ ಮೇನ್ ಐಡಿ ಅಂತ ಕೇಳುದು ಅವರು. ಮಳೆ ಕಮ್ಮಿ ಆಯ್ತಾ ಸಿಸ್? ಮಳೆ ಒಮ್ಮೊಮ್ಮೆ ಬರ್ತಾ ಇದೆ ಗಿರಿಜಾ ಸಿಸ್, ಬರ್ತದೆ ಹೋಗ್ತದೆ, ಕಡಿಮೆ ಆಗಿದೆ. ಮೊನ್ನೆ ಜೋರಿತ್ತು, 3 ದಿನ ಶಾಲೆಗೆಲ್ಲ ರಜೆ ಕೊಟ್ಟಿದ್ರು. ನಿಮ್ ಕಡೆ ಮಳೆ ಉಂಟಾ ಸಿಸ್?
ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು ಗಿರ್ಜಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಗುರು ಬ್ರೋಗು ದಾದನ ಪ್ರಾಬ್ಲಮ್ಗೆ ಅದೇ ಸಿಸ್, ದಾದ ಪ್ರಾಬ್ಲಮ್ಗೆ ದಾದ ಅಂಡು ಗುರು ಉಂಡದೆ ನಮ್ಮ ಇಲ್ಲದ ಕಲ್ಲಕನೆ ಪಾತೇರು ನಮ್ಮಳ ಗೊತ್ತಾಂಡೆ ಗುರು ಸಂಪತ್ ಅಕುಲ್ಪುರ ನಮ್ಮ ಇಲ್ಲದ ಕಲ್ಲಕನೆ ಪಾತೇರ್ವೇರು ಅಕುಲ್ ನವೀನ್ ಬ್ರೋಲ ಹಾರ್ಲ ಮತ್ತೆ ಕಚ್ಚುಲ ನಮ್ದೇ ಮನೆ ಕಟ್ಟಿ ಆದ್ಮೇಲೆ ಮದುವೆ ಉಂಟು ಅಕ್ಕ, ನನ್ನ ಪ್ಯಾರಿ ಶಾಂತಕ್ಕ ಬರ್ಬೇಕು. ಹೌದು, ನಾವು ಶಾಂತಕ್ಕ ಮಾತ್ರ ಬರ್ಬೇಕಲ್ಲ, ನಾವು ಬರುದು ಬೇಡವಾ? ಮಳೆ ಕಮ್ಮಿ ಇದೆ ಸಿಸ್ ಬೆಂಗಳೂರಲ್ಲಿ ಅಂತ ಹೇಳಿದ್ರೆ. ಸಂಪತ್ ಬರ್ತೀರಾ? ಹಾಯ್ ಸಂಪತ್, ವೆಲ್ಕಮ್. ಸಂಪತ್ ಚಾಪಡಿಯರೇ ತಿಂಡರ ಕಾರ್ಬೇಣ ಕಮ್ಮಿ ಉಂಡ? ಮಳೆ ಕಮ್ಮಿ ಇದೆ ಸಿಸ್ ಬೆಂಗಳೂರಲ್ಲಿ. ಹೌದಾ? ಇಲ್ಲಿ ಸ್ವಲ್ಪ ಬರ್ತದೆ ಹೋಗ್ತದೆ ಗಿರ್ಜಾ ಸಿಸ್. ಹಾಯ್ ಗಿರ್ಜಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಈರಿ ಇಲ್ಲದಾರ ಅಂದ್ ಯಾನಿಲ್ಲದಾರೆ ದಾಯಿಯೇ ದಾದಾಣಿಯ ಸಂಪತ್ತು ಯಾರಿಲ್ಲದಾರ ಅತ್ತನಿಕಲ್ಲ ಈರಿಲ್ಲದಾರ ಅದೇ ಇಲ್ಲದಕ್ಕೆಲ್ಲಕ ಪಾತಿರ್ವೇರು ಪಣ ಇಲ್ಲ ನಮ್ಮಂತೆ ಇಲ್ಲ ಪಣಿಬೇಕು. ನಮ್ಮ ಇಲ್ಲದಕ್ಕೂ ಕ್ಲೋಸ್ ಆದ ಪಾತಿರ್ಬತ್ತೆ ಒಂತೆ ಅಕ್ಕ ಅಂಚಪುರ ಒಂದು ಅಂಚ ಪಣ್ಪೇನು ಆಯುಷ ಅಂತ ಸಿಸ್ಪನೊಂದಿಲ್ಲೇರು ನಿಮ್ದಕ್ಕೆ ಬರ್ತೇನೆ ಅಂತ ಹೇಳಿದೆ. ಬರ್ತಾರೆ ಅಂತ ಆಯ್ತಾ? ಸಂಪ ಅಂತ ಹೇಳಿದೆ. ಶಾಂತಕ್ಕ ಇಲ್ಲದಾರ ಈ ಸಂಪತ್ತಿಗೆ ದಾದ ಅತ್ತನು ಒಂದು ಪಾರಿವಾಳನೇ ಮನದಲ್ಲೇರು ಪಾರಿವಾಳ ಆದುಪ್ಪೇ ಎಂಕ ಗೊತ್ತೇ ಪೂಜಿ ಶಾಂತಿ ಸೇರಿಂದೆ ಪಣ ಬಾತೇನ ಶೈಲಿ ಪೂರ ಚೇಂಜ್ ಉಂಡತೆ. ಗುರು ಮೊನ್ನೆ ಸತ್ತು ಹೋದಕ್ಕ, ನಮ್ಮನೆ ಪಕ್ಕ ಅವ್ರ ಮನೆ, ಅವರಿಗೆ ಕ್ಯಾನ್ಸರ್ ಆಗಿತ್ತು, ಒಳ್ಳೆ ಜನ ಇದ್ರು. ಅಯ್ಯೋ ಆ ಗುರು ಅಲ್ಲ ಮಾರ್ರೆ, ನಿಮ್ಮದು ಗುರು ಅಲ್ಲ ಇದು, ನಮ್ದಕ್ಕೆ ಗುರು ಹೇಳಿದ್ದು ನಾವು. ನಿಮ್ಮ ಗುರು ಅಲ್ಲ, ನಮ್ದಕ್ಕೆ ಗುರು, ಅದು ಬೇರೆ, ನಮ್ಮ ಬ್ರದರ್ ಅದು. ಇದು ನಿಮ್ದಕ್ಕೆ ಗುರುದ ಬಗ್ಗೆ ಹೇಳ್ಬೇಡಿ, ಅದು ನನಗೆ ಬೇಜಾರಾಗ್ತದೆ. ಪಾರಿವಾಳ ಉಂಡು ಓಕೆ ಸಿಸ್ಪಾ ಅಂದೆ. ಪಾರಿವಾಳನ ಕರೆಕ್ಟಾ ಕೇಳ್ನೆಗೆ? ಇದು ಅವು 10 ಪಡ್ಪುಂಡಿ ಗಿರ್ಜಿ ಶಾನ್ ನನ ಅವಡು ಇರ್ನಾಂಡೆಕೆ ಏನೊಂದುಲ್ಲೇರು ಗಿರ್ಜಾ ಸಿಸ್ ಸಪೋರ್ಟಿಂಗ್ ಉಳ್ಳೇರು. ಥ್ಯಾಂಕ್ ಯು ಗಿರ್ಜಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಗಿರ್ಜಾ ಸಿಸ್ ಕಾಫಿ ಆಯ್ತಾ? ಎಂತ ತಿಂಡಿ ಮಾಡಿದ್ರಿ ಗಿರ್ಜಾ ಸಿಸ್? ಇನ್ನೊಂದು 5 ನಿಮಿಷ ಅಷ್ಟೇ, ಮತ್ತೆ ನಾನು ಲೈವ್ ಎಂಡ್ ಮಾಡೋದಾಯ್ತಾ? ಗಿರ್ಜಾ ಸಿಸ್ ಹೋಗುವಾಗ ಹೇಳಿ ಆಯ್ತಾ ಗಿರ್ಜಾ ಸಿಸ್? ಮತ್ತೆ ಲೈವ್ ಎಂಡ್ ಮಾಡ್ತೇನೆ ನಾನು. ಅಂದಿಯೇ ಎಂಕ್ ಗೊತ್ತಾ ಪುಜ್ಜಿ ದಾದಂದೆ ನಮ್ದಕ್ಕೆ ಗುರು ಅವತ್ತು ಒಂದು ಬೇತೆ ಗುರು ಪಂಪಿನ ಮಾರೆ ಎಂಕ ಮಂಡೆ ಅವು ಆಲಾಪ್ಲ ವಚ್ಚ ಯಾನು ಬನ್ನಗ ಲೈವ್ ಎಂಡ ಇಜ್ಜಿ ಸಂಪತ್ತಿ ಇರು ಉಲ್ಲರ ಯಾನು ಒಂಚನ ಒಂದು ದೀಪೆ ಒಂದೀಪೆ ಇರು ಪಾತಿರ ಒಂದೀಪೆ ಅಲ್ಲ ಪಾತಿರೋದುಪ್ಪೆ ಅಂಚೂರು ಬೀಡಿ ಕಟ್ಟೊಂದುಲ್ಲೆ ಪತ್ತರೆಗೆ ಬೀಡಿ ತಲೆ ಪರಂಡು ಪತ್ತರೆ ಮುಟ ಬೋತು ಉಂತುವೆ ಇದು ಉಳ್ಳಾಡ ಉಂತು ಬಕ ಫೋನ್ ಅಪ್ಪಲ್ನೇವೆ ಸಂಪತ್ತು. ನಿಮ್ದಕ್ಕೆ ಹೆಸರು ಹೇಳಿ. ಹೌದೌದು, ನಿಮ್ಮದಕ್ಕೆ ಹೆಸರು ಹೇಳಿ. ಗುರು ಅಣ್ಣಗೆ ರಕ್ತ ಕ್ಯಾನ್ಸರ್ ಇತ್ತು, ಸೀಕ್ರೆಟ್ ತುಂಬಾ ಹೇಳ್ತಿದೆ. ಅದು ಬೇರೆಯಾ? ನೀವು ಇದು ಹೇಳ್ಬೇಡಿ, ಅದು ನಾವು ಬೇರೆ ಗುರು ಹೇಳಿದ್ದು, ಅದು ನಮ್ದೇ ಬೇರೆ ಹೇಳಿ. ವೈಟ್ ಇದು ಗುರು ಶೆಟ್ಟಿ ಅಂತ ಹೇಳಿದ್ದಾರೆ, ನಾವು ಅವರ ಬಗ್ಗೆ ಹೇಳಿದ್ದು, ನಿಮ್ದು ಗುರು ಅಣ್ಣನ ಬಗ್ಗೆ ಹೇಳಿಲ್ಲ ನಾವು. ನಮ್ದಕ್ಕೆ ಸಂಪತ್ ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು, ನಮ್ದಕ್ಕೆ ಸಂಪತ್ ಇದ್ದಾರೆ ಇಲ್ಲಿ ನೋಡಿ, ಅವರ ಹತ್ರ ಮಾತಾಡಿ. ಗಿರ್ಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಕಚ್ಚು ಅಬ್ದುಲ್ಲಾ ಕಟಾವ್ ನನ್ನ ಹೆಸರು ಅಂತ ಹೇಳ್ದೆ. ಯಾವ ಕಟಾವ ನನ್ಗೆ ಗೊತ್ತಿಲ್ಲ ಮಾರ್ರೆ. ಅದೆಂತ ಕಟಾವ್ ಅಂದ್ರೆ ಎಂತ ಸರ್ನೇಮಾ? ಹೌದಾ ಕಚ್ಚು ಕಟಾವ್ ಅಂದ್ರೆ ಸರ್ನೇಮಾ? ಬೊಕ್ಕದ ಆಲ ಅತ್ತ ಅಪ್ಪನೊಂದುಲ್ಲೇರು. ಗಿರ್ಜಾ ಸಿಸ್ ಸಪೋರ್ಟಿಂಗ್ ಉಳ್ಳೇ. ಥ್ಯಾಂಕ್ ಯು ಗಿರ್ಜಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಗಿರ್ಜಾ ಸಿಸ್ ತಿಂಡಿ ಆಯ್ತಾ ನಿಮ್ದು? ಗಿರಿಜಾ ಸಿಸ್ ನೀವು ಶಾಪಿಂಗಿಗೆ ಹೋಗಿದ್ದೀರಾ ಮೊನ್ನೆ? ಅದು ವಿಡಿಯೋ ಹಾಕಿದ್ದೀರಲ್ಲ ಶಾಪಿಂಗ್, ಇದು ಪ್ಲೇಸ್ ತುಂಬ ಚಂದ ಉಂಟದು. ನೀವು ಹೋಗಿ ಬಂದ್ರಾ? ಪುಳಿಯೋಗರೆ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಐಡು ನಿತ್ತಿನ ಬರುವೇರು ಬಲಿತುಂಡು ಪನದುಲ್ಲೇರು. ಅದೆಂತದ ನಮ್ದಕ್ಕೆ ಕಾಸ್ಟ್ರೇಟು ಸ್ಟ್ರೂ ಕಟಾವು ಅಂದರೆ ನನಗೆ ಅರ್ಥ ಆಗ್ತಾ ಇಲ್ಲ ಮಾರ್ರೆ.
ಕಾಸ್ಟಾ? ಓಕೆ ಓಕೆ, ಹೌದು ಸಿಸ್ ಅಂತ ಹೇಳ್ತೆ. ಶಾಂತಕ್ಕ ಭಾರಿ ಜೋರಿದ್ದಾರೆ, ನಮ್ದಕ್ಕೆ ಶಾಂತಕ್ಕ ಭಾರಿ ಜೋರಿದ್ದಾರೆ ಈಗ ಸಂಪತ್ ಮನೆಯಲ್ಲಿ. ನೋ ಶಾಪಿಂಗ್, ಓನ್ಲಿ ವಿಸಿಟ್ ಸಿಸ್. ಹೌದಾ, ವಿಸಿಟ್ ಮಾಡಿದ್ರಾ? ಓಕೆ ಓಕೆ. ಕಾಸ್ಟ್ ಹೆಸರಾ? ಓಕೆ ಓಕೆ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ನನಗೆ ಗೊತ್ತಿರಲಿಲ್ಲ, ಅದಕ್ಕೆ ನಾನು ನಿಮ್ಮ ಹತ್ರ ಕೇಳಿದ್ದೆ ಆಯ್ತಾ. ನಾನು ಹೊಸತ್ತು ಕೇಳಿದ್ದೆ, ಅದು ಕಚ್ಚು ಅವರೇ ಕಟಾವ್ ಅಂತ ನಾನು ಕೇಳಲೇ ಇಲ್ಲ ಇದು ಇಷ್ಟರವರೆಗೂ ಆ ಹೆಸರು. ಈಗಲೇ ಕೇಳಿದ್ದು ನೀವು ಹೇಳುವಾಗಲೇ, ಅದಕ್ಕೆ ಕೇಳಿದ್ದು ನಾನು ಸರ್ನೇಮಾ ಅಂತ. ವೆರಿ ಕಾಸ್ಟ್ಲಿ ಸಿಸ್. ಹೌದೌದು, ಅಲ್ಲೆಲ್ಲ ಕಾಸ್ಟ್ಲಿ ಅಲ್ವಾ ಸಿಸ್? ಮತ್ತೆ ಬೈ ಒನ್ ಗೆಟ್ ಒನ್ ಇದೆಯಾ? ಅದು ಅಂಗಡಿ ಎಲ್ಲ ನೋಡುವಾಗಲೇ, ಶಾಪ್ ಎಲ್ಲ ನೋಡುವಾಗಲೇ ಗೊತ್ತಾಗ್ತದೆ ಅದು ಕಾಸ್ಟ್ಲಿ ಉಂಟು ಅಂತ ಅಲ್ವಾ? ನಮ್ದಕ್ಕೆ ಶಾಂತಕ್ಕ ಪಾಪ ಪ್ರೀತಿ ಅಂತ ಶಾಂತಕ್ಕನ ಮೇಲೆ ಹೇಳ್ತಾ ಇದ್ದಾರೆ. ಹಿರೇಗೆ ದಾದೆಯೇ ಪುಳ್ಳುಗುಳ್ಳು ಪುಳ್ಳೆಗುಳ್ಳುಗು ಪುಳ್ಳೆಳುಗು ದಾದೆಯೇ ಪುಳಿಯೋಗರೆಗೆ ಯಾರೆಗೆ ಗಿರಿಜಾ ಸಿಸ್. ಹೌದು ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಬೈ ಒನ್ ಗೆಟ್ ಒನ್ ಅಂತ ಹೋಗುದು ನಾವು, ಆದ್ರೆ ಎಂತ ಗೊತ್ತಾಗ, ಅದು ಬೈ ಒನ್ ಗೆಟ್ ಒನ್ ತಗೊಂಡು ಬರುವಾಗ ತುಂಬಾ ಬಿಲ್ ಆಗ್ತದೆ, ಗೊತ್ತೇ ಆಗುದಿಲ್ಲ ಅಷ್ಟ ಆಯ್ತಾ ಅಂತ. ನೈಸ್ ಅಂತ ಹೇಳ್ತಾರೆ. ಥ್ಯಾಂಕ್ ಯು ಗಿರಿಜಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ನಮ್ದು ಪ್ರೀತಿ ಐತಿ ಶಾಂತಕ್ಕನ ಮೇಲೆ ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಗಿರಿಜಾ ಸಿಸ್, ಸೂಪರ್ ಸಪೋರ್ಟ್. ಥ್ಯಾಂಕ್ ಯು ಗಿರಿಜಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಏನು ಟಿಫಿನ್ ಸಿಸ್ ಅಂತ ಕೇಳ್ತಾ ಇದ್ದಾರೆ. ಕುಳಂಜಿ ಐಡಿ ಬರ ಇರತ್ತೆ ಸಂಪತ್ ಕುಳಂಜಿ ಐಡಿ ಬರ ಇರತ್ತೆ. ಫಸ್ಟ್ ಶೋಕ್ ಪಾತಿರ್ವೇರಿ ಬಕ್ಕ ಬಕ್ಕ ಕಮೆಂಟ್ ಒಂದು ಪೂಜಿ ಅತೆ ಶಾಂತಿ పోయరాన్ ఛాన్సెస్ ఉల్లారా ಗಿಜಸ್ ಇಸ್ ಸಪೋರ್ಟಿಂಗ್ లేరు. ನೈಸ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ ಗಿಜಸ್ ಇಸ್. ನಿನ ನೆನಪಲೇ ನಾ ಕಳೆದೋಗುವೆ, ಅದು ಎಲ್ಲಿ ಏರಿಯಾವು ಗೊತ್ತು ಚಿಯೇ ಕಚ್ಚು ಪಂಡ ಏನದು ಮೇರ್ಪನ್ ಪೇರು ಪಾರಿವಾಳ ತೋಜೋಡು ಹೆಂಗ್ ಕಂಚಾಪು ಜಾವು ಪಾರಿವಾಳ ಅಂದ್ ಶಾಂತ ಸಿಸ್ಪನ್ ಪೇರು ಅವು ಪಾರಿವಾಳ ತೋಜೋಡು ಹೆಂಗ್ ಪಾರಿವಾಳ ಅಂದ ಜಿರೆಗಾಪುಳ ಪಾರಿವಾಳ ಅಂದ್ ಹೆಂಗ್ ಪಾರಿವಾಳ ಅಂದ ಆಪುಜಿ. ಪಾರಿವಾಳ ನಮ್ಮ ಒಂದು 6ನೇ ಐಡಿ ಬರ್ಪಿರತ್ತೆ. ಪಾರಿವಾಳ 10 ಮಾರ್ರೆ ಪನದುಲ್ಲಿ ಸಂಪು ಮಂಗಣ್ಣ ಹಾಯ್ ಪನದಲ್ಲಿ ಬಂದರ ಸಿಸ್. ಔಟ್ ಸೈಡ್ಗೆ ಹೋಗಬೇಕು ಸಿಸ್, ಲೈವ್ ಎಂಡ್ ಮಾಡ್ತಾ ಇದ್ದೀರಾ? ಇಲ್ಲ ಸಿಸ್, ನೀವು ಒಂದು ಮಾಡಿ, ಸ್ವಲ್ಪ ಹೊತ್ತಿದ್ದೇನೆ, ಸ್ವಲ್ಪ ಲೇಟ್ ಉಂಟು ಹೋಗ್ಲಿಕ್ಕೆ, ಒಂದು ಅರ್ಧ ಗಂಟೆ ಉಂಟು ಹೋಗ್ಲಿಕ್ಕೆ ಔಟ್ ಸೈಡ್ಗೆ. ನೀವು ಎಷ್ಟು ಕೊಡ್ತೀರಾ ಅಷ್ಟು ಕೊಡಿ, ಮತ್ತೆ ಬರ್ತೇನೆ ನಾನು. ಮೊನ್ನೆದು ಕೂಡ ಬಾಕಿ ಉಂಟು ನಿಮಗೆ ಕೊಡಲಿಕ್ಕೆ, ಮತ್ತೆ ಬರ್ತೀನಿ. ಇವತ್ತು ನಾನು 4:15ಗೆ ಲೈವ್ ಮಾಡೋದು. ನನಗೆ ಏನು ಗೊತ್ತಾಗಿಲ್ಲ ಸಿಸ್, ಮೊನ್ನೆ 2 ಗಂಟೆಗೆಲ್ಲ ಊಟ ಮಾಡಿ ಮಲಗಿದವಳು ಎದ್ದದ್ದು 3:30 ನಂತರವೇ. ಹಾಗೆ ಆಗ್ತದೆ ಒಮ್ಮೊಮ್ಮೆ. ಆಲ್ ಪೋವಾಡು ಈರ್ದು ಅದಕ್ಕೆ ಎಂಡ್ ಮಲ್ಪುನ ಇಜ್ಜಿ ಜಾರು ಸಪೋರ್ಟ್ ಮಲ್ಪೋಪೇರ 15 ನಿಮಿಷ 15 ನಿಮಿಷ ಸಪೋರ್ಟ್ ಯಾರನ್ನ ಯಾನ್ ಪಂಡೆ ಯಾನ್ ಪನ್ನಿ ನಾನು ಎಂಡ್ ಮಲ್ಪೆ ಬನ್ನಿ ಯಾನ್ ಪಂಡ ಸಂಪತ್ ಪಂಡಿ ಬೊಡ್ಚಿನ್ ಐಕೆ ಎಲ್ಲ ಇತ್ತೇಡ ಎಂಡ್ ಮಲ್ಪುಜಿ ಬಕ್ಕ ಅಂಚ ಒಂದೆ ಪೊಟ್ಟು 10ಕ್ಕೆ ಪೋಯರುಂಡು ಎಂಕ್ ಅಪ್ಪಗ ಪೋಪೇನ್ ಅಂಚನಾ ಅಂದನ್ 10ಕ್ಕೆ ಪೋಯರುಂಡು. ಟೇಕ್ ಕೇರ್ ಅಂತ ಹೇಳ್ತಾ ಇದ್ದಾರೆ. ಟೇಕ್ ರೆಸ್ಟ್ ಅಂತ. ಓಕೆ ಅದು ಸ್ವಲ್ಪ ಶೀತ ಆಗಿತ್ತಲ್ಲ, ಅದು ಮಾತ್ರೆ ತಗೊಂಡ್ರೆ ಸ್ವಲ್ಪ ಅದರದ್ದು ಮಾತ್ರೆ ಸ್ವಲ್ಪ ಅಮಲ್ ಇರ್ತದಲ್ಲ, ಹಾಗೆ ನಿದ್ದೆ ಬರ್ತದೆ, ಇಲ್ಲದಿದ್ರೆ ನಿದ್ದೆ ಇಲ್ಲ.
ಸಂಪು ತೋಡುದಿತ್ತಿನ ಸಂಪು ಓಲೇರು ಪೋಯಿರಾಂದಿ ಆನಿತ್ತೆ ಅನ್ನಂದು ಇರ್ಬಾಕ ಪೋಯಿನತೆ ಗೊತ್ತಾ ನೀರು ಆನುಲ್ಲಾರಂದು ತೋಚ್ಬೋನುಂಡೋಳು ಆಯ್ದಾದ ಅಂಚ ಆಯ್ ಇತ್ತೆ ಪಾತೇನಿ ಸಂಪು ಸಂಪು ಆ ಎಕಡೆ ಸರಿ ಪಾತಿರೋದುಲ್ಲೇ ನಮ್ದುಕ್ಕೆ ನಿಮ್ದುಕ್ಕೆ ಪೂರ ಪನೊಂದುಲ್ಲೇ ಎಕಡೆ ಇತ್ತೆ ಅಂಚ ಪಾತೇನೆ ನಮ್ದಕ್ಕೆ ಯಾಕೆ ಹೈಡ್ ಮಾಡಿದ್ದು ಇದರಲ್ಲಿ ಇದುಂಟು ಇದು ಯಾರು ಅವು ತೂಲೆಗೆ ಒಂಚೂರು ಮಂದರ ಸಿಸ್ ಅವು ತೂಲೆಗೆ ನಮ್ದಕ್ಕೆ ಯಾಕೆ ಹೈಡ್ ಮಾಡಿದ್ದು ಮೆಸೇಜ್ ಬರ್ತಾನತ್ತೆ ಅವು ತೂಲೆಗೆ ಐಕ್ ನೀಲಿ ಉಂಡು ಬ್ಲೂ ಉಂಡು ಐಕ್ ತೂಲೆಗೆ ಅವು ಏರು ದಾದೆ ಪಂಡೆ ಸಂಪತ್ತುಲ್ಲಾರಾ ಒಂದು ಪೂರ ಗೋಪಾಲೆ ತೋಜುಡು ಆದುಪ್ಪು ಗೋಪಾಲೆನೆ ಆದುಪ್ಪವು ಒಂದು ಐಡಿ ಎಂಕ ಪರಿಚಯ ಉಂಡು ಏರ್ ತೂಲೆಗೆ ಗಿರ್ಜಸಿಸ್ ಥ್ಯಾಂಕ್ ಯು ಗಿರ್ಜಸಿಸ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಗಿರ್ಜಸಿಸ್ ಥ್ಯಾಂಕ್ ಯು ಗಿರ್ಜಸಿಸ್ ನೀವು ನಿನ್ನೆ ಲೈವ್ ಮಾಡಿದ್ರಾ ಸಂಪತ್ತಿಗೆ ಸ್ವಲ್ಪ ಅಧಿಕ ಜಾಸ್ತಿ ಅಂತ ಹೇಳ್ತಾ ಇದ್ದಾರೆ ನೀವು ಮತ್ತೆ ಹಾಗೆಲ್ಲ ಹೇಳ್ಬಾರ್ದಲ್ವಾ ಯಾರು ಕಚ್ಚು ಅವರೇ ನೀವು ಹಾಗೆಲ್ಲ ಕಮೆಂಟ್ ಮಾಡಬಾರ್ದಲ್ಲ ಅದು ನಮಗೆ ಸ್ವಲ್ಪ ಇದಾಗ್ತದೆ ಬೇಜಾರಾಗ್ತದೆ ಹಾಗೆಲ್ಲ ಹೇಳಿದರೆ ನೋಡಿ ಶಾಂತ ಸಿಸ್ ಓದು ನಿಮ್ಮ ಕಮೆಂಟ್ ನೋಡಿ ಶಾಂತ ಸಿಸ್ ಬೇಜಾಡು ಪೋಯಿರಾ ನೋ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್ ಸಪೋರ್ಟಿಂಗಲ್ಲಿದ್ದಾರೆ ನೈಸ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ ದಾದಾಂಡ್ ಏನು ಹೇಳಿದೆ ಕಚ್ಚು ಏನು ಹೇಳಿದೆ ಕಚ್ಚು ನೀವೆಂತ ಹೇಳಿದ್ರೆ ಅದು ಕೆಲವರಿಗೆ ಇಷ್ಟ ಆಗುದಿಲ್ಲ ಹಾಗೆ ಹೇಳಿದ್ರೆ ಸೂಪರ್ ಸಪೋರ್ಟ್ ರುಲೇರಿ ಥ್ಯಾಂಕ್ ಯು ನೀವೇ ಕಚ್ಚು ಅಲ್ಲ ನೀವು ನಿಮಗೆ ಅದರಲ್ಲಿ ಬ್ಲೂ ಉಂಟಲ್ಲ ನೀವು ಒರಿಜಿನಲ್ ಹೆಸರು ಎಂತ ಮತ್ತೆ ನಿಮ್ಮದು ಹೇಳಿ ಅಂತೆ ನೀಟ್ ಕಮೆಂಟ್ ಹಾಕುದಾದ್ರೆ ಹಾಕು ಇಲ್ಲಾಂದ್ರೆ ಹೋಗಿ ಅಂತ ಹೇಳ್ತಾ ಇದ್ದೆ ದಾದ ಪಂಡೆ ಹೊರ ಬಗ್ಲಿ ದಾಲಜಿಯೇ ನಮ್ದಕ್ಕೆ ಶಾಂತಕ್ಕನ ಮೇಲೆ ತುಂಬ ಪ್ರೀತಿ ಪಂಡೆ ಐಕ್ ಸಂಪತ್ತು ಗರ್ವ ಆಗ್ತಾನು ಅತಿ ಎಕಡೆ ಶಾಂತಕ್ಕನ್ ಬೇಹನೆ ಪನೊಂದುಲ್ಲೆ ಗೊತ್ತಾಂಡೆ ಅಂಚ ಸೂಪರ್ ಸಪೋರ್ಟ್ ಉಳ್ಳೆ ನೈಸ್ ಸೀದಾಡು ಕೇಂಡ ಪಂತ ಅತ್ತಿ ಹಿಂಗು ಪಂಡ್ರೆಲ್ಲ ಓಲೊಳ್ಳತೆ ಪಂಡ್ರೆಲ್ಲ ಮುಜ್ಗರ ಆಪುಂಡಿ ಶಾಂತ ಒಂದು ಮಂದಾರ ಸಿಸ್ ಐಕೆ ಅಂದಾಲ ಪಂಜಿ ಯಾನು ಸಂಪತ್ತು ಕಮೆಂಟ್ ಮಾಡುವೇರ ಅಂದ ಎಣ್ಣಿಯೆ ಅಪ್ಪಗೆರೆ ಗೊತ್ತಾ ಒಂದು ಸಂಪತ್ತು ಈರು ಪೊಲೀಸ್ ಲಾಗ ಎನ್ಕ್ವೈರಿ ಅಲ್ಲಿ ಬೇರೆ ಒಯ್ದಾರು ಮಂದಾರ ಸಿಸ್ ಐಕ್ರಪ್ಪ ಬಾಯಿ ಬಿಡ್ನೆ ಅಂತ ಅಯ್ಯೋ ದೇವರ ಈರ ಉಗ್ರ ರೂಪ ತೂದೆ ಪೋಡಿಗೆ ನಿಂಗೆ ಐಕ್ರಪ್ಪ ಪನ್ಯಾನ್ ಟೇಕ್ ಕೇರ್ ಸಿಸ್ ಬಾಯ್ ಓಕೆ ಥ್ಯಾಂಕ್ ಯು ಗಿರ್ಜಸ್ ಇವತ್ತು ಬರ್ತೇನೆ ಆಯ್ತಾ ಸಿಸ್ ನಿಮಗೆ ಮೊನ್ನೆದು 15 ಮಿನಿಟ್ಸ್ ಕೊಡಲಿಕ್ಕೆ ಬಾಕಿ ಉಂಟು ಮತ್ತೆ ಕೊಡ್ತೇನೆ ಆಯ್ತಾ ಬಾಯ್ ಗಿರ್ಜಸ್ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಬಂದು ಲೈವ್ಗೆ ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು ಬಾಯ್ ಆಯ್ ವಾ ಅಲ್ಟೊಳ್ಳ ಪಲ್ವೇ ಪನದುಲೆ ದೊಡ್ಡ ಕಳ್ಳ ಯಾರು ಮಾರ್ರೆ ಹಾಗೆಲ್ಲ ಹೇಳಲಿಕ್ಕಿಲ್ಲವಾ ಕಚ್ಚು ಅವರೇ ಹಾಗೆಲ್ಲ ಹೇಳ್ಬಾರ್ದು ನೀಟಾಗಿ ಕಮೆಂಟ್ ಮಾಡಿ ನೀವು ಆಯ್ತಾ ನೀವು ಆಗ ಎಲ್ಲ ಎಷ್ಟು ಚಂದ ಮಾತಾಡ್ತಾ ಇದ್ರಿ ಮಾರ್ರೆ ಮತ್ತೆ ಸಡನ್ ಎಂತಾಯ್ತು ನಿಮಗೆ ಕಚ್ಚು ಅವರೇ ಅಷ್ಟು ಚಂದ ಮಾತಾಡ್ತಾ ಇದ್ರಿ ಅಡಿ ಏತ್ ಸಬ್ಬುಂಡಿ ಮಂದರ ಸಿಸ್ ಎಂಕು ಈ ವಿಷಯ ಆಂಡ ಮಾತಾವಡು ಕಡೆ ಮುದಲು ಮನದುಳ್ಳಿರ ಅಂದದು ಎಂಕಲ ಯಾಲಕ್ಕೇನು ವೆಂಚನೆ ಯಾರು ಕಳ್ಳ ಅಂತ ಗೊತ್ತಿಲ್ಲ ಯಾರು ಕಳ್ಳ ಅಂತ ಕೇಳ್ತಾ ಇದ್ದಾರೆ ಮಂದಾರ ಸಿಸ್
ಪ್ರೀತಿ ಅಕ್ಕ ಲೈವ್ ಅಂಚನೆ ಪಾತಿರುವೆ ಬರಲಿ ಪನದುಲೇರು ಅವನೇ ಸಂಪತ್ ಹೈಡ್ ಮಾಡು ತೊಂದರೆ ಇಲ್ಲ, ನಾನು ಚಂದ ಮಾತಾಡ್ತಾ ಇದ್ದೆ, ಅವನು ಯಾಕೆ ಹೈಡ್ ಮಾಡಿದ್ದು ಅಂತ. ನೀವು 2 ಮೆಸೇಜ್ ಉಂಟಲ್ಲ, ನನಗೆ ಕೂಡ ಇರಿಸ್ಲಿಲ್ಲವ ಕಚ್ಚೋರೆ. ನೀವು ಮತ್ತೆ ಲಾಸ್ಟಿಗೆ 2 ಮೆಸೇಜ್ ಹಾಕಿದ್ರಲ್ಲ, ಅದು ನನಗೆ ಕೂಡ ಇರಿಸ್ಲಿಲ್ಲ. ಅದನ್ನು ರಿಪೀಟ್ ಮಾಡಿದ್ರಿ, 2 ಸಲ ಆ ಮೆಸೇಜನ್ನೇ ರಿಪೀಟ್ ಮಾಡಿದ್ರಿ ನೀವು. ನನಗೆ ಕೂಡ ಇಷ್ಟ ಆಗಲಿಲ್ಲ ಅದು. 22 ಉಂಡು ಪನೊಂದುಲೆ 22 ಉಂಡು ಅಂಚೆ ಗೋಪಾಲನೆ ತೋಜೋಡಿಯೇ ಸಿಂಪಲ್ ಬಾಯ್ ಬರ್ತೀರ. ಆಯ್ ಸಿಂಪಲ್ ಬಾಯ್ ಮಂದ ಪನೊಂದುಲೆ ಸಂಗು ಪನೊಂದುಲೆ ಅರ್ಧ ಪುದರ್ ಕಚ್ಚು. ನೀವು ಸಂಗೀತ ಅಲ್ವಾ ಅಂತ ಕೇಳ್ತಾ ಇದ್ದಾರೆ. ಸಂಗೀತವಾ? ಸಂಗೀತನ ಗೋಪಾಲನ ಏನಂದೆ ಗೊತ್ತಾಪುಜಿ ಮಾರೆ. ಕಚ್ಚುವ ಬಚ್ಚುವ ಎಂಗೆ ಏನಂದೆ ಗೊತ್ತಾಪುಜಿ ಮುಖಲ್ಲ. ಬಾಯ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಮಂದಾರ ಸಿಸ್. ಪ್ಯಾರಿ ಶಾಂತಕ್ಕ ಹೇಳ್ದೆ ಏನಾಯ್ತು ಅಂತ ಅವರಿಗೆ ನಿನ್ನ ಹತ್ರ ಶಾಂತಕ್ಕ ಹೇಳಿದ್ದಲ್ಲ, ಪ್ಯಾರಿ ಹೇಳ್ಬೇಡ ಅಂತ ಹೇಳಿಲ್ವಾ? ಫಸ್ಟಿಗೆ ಹೇಳಿದ್ರು ಶಾಂತಕ್ಕ, ಪ್ಯಾರಿ ಎಲ್ಲ ಹೇಳ್ಬೇಡ, ಅದು ನಮ್ಗೆ ಇಷ್ಟ ಆಗುದಿಲ್ಲ, ಬೆಹನ್ ಓಕೆ ಅಂತ ಹೇಳಿಲ್ವಾ? ನೀನು ಮತ್ತೆ ಮತ್ತೆ ಕೂಡ ಪ್ಯಾರಿ ಪ್ಯಾರಿ ಅಂತ ಹೇಳಿದ್ರೆ ಬೆಚ್ಚಾಗುದಿಲ್ವಾ ಅದು? ಮಂದ ದಾದ ತಿಂಡಿಕೇನೊಂದು ಲೇರು ನೀಟ್ ಹಾಕುದಾದ್ರೆ ಹಾಕು, ನೀನು ಹೋಗು ಇಲ್ಲ ಅಂದ್ರೆ ಅಂತ ಹೇಳ್ತಾರೆ. ನಿಮಗೆ ಕಮೆಂಟ್ ಹಾಕುವವರಿಷ್ಟ, ಕೆಟ್ಟ ಕಮೆಂಟ್ ಹಾಕುವವರಿಷ್ಟ ಖಂಡಿತ ಇಲ್ವಾ? ಕೆಟ್ಟ ಕಮೆಂಟ್ ಹಾಕುವವರು ನಮ್ಗೆ ಇಷ್ಟವೇ ಇಲ್ಲ. ಅದು ಕೆಟ್ಟ ಕಮೆಂಟ್ ಹಾಕುವವರು ಬರದಿದ್ರೆ ಕೂಡ ಒಳ್ಳೇದೇ. ನಮಗೆ ಕೆಟ್ಟ ಕಮೆಂಟ್ ಇಷ್ಟವೇ ಇಲ್ಲ. ನಮಗಿಲ್ಲದೆ ಕೆಟ್ಟ ಕಮೆಂಟ್ ಬಂದ ತಕ್ಷಣ ನಾವು ಹೈಡ್ ಮಾಡೋದು ಯಾಕೆ ಹೇಳು? ಟೈಮ್ ಔಟ್ ಯಾಕೆ ಕೊಡೋದು? ನಮ್ಗೆ ಇಷ್ಟ ಇಲ್ಲ ಅದು. ಅದಕ್ಕೆ ನನ್ನದು ಫೇಕ್ ಐಡಿ ಮಾಡಿ ಬರುತ್ತೇನೆ ಅಂದ್ರು, ಇನ್ನೂ ಬಂದಿಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಮಂದಾರ ಸಿಸ್ ಬೊಚ್ಚಿಯೇ ಬರ್ಪಿನ ಮಂದಾರ ಸಿಸ್ ಬಂಗ ಮಂದಾರ ಸಿಸ್ ಬಾವಂಚ ಬರ್ತನ್ನ ಬಾಕಿ ಎಂಕುಲು ಮಂದಾರ ಸಿಸ್ ಪೂರ ಪಾತೇರ್ನು ಮಾರ್ರೆ ಆ ಫೇಕ್ ಐಡಿ ನಾವು ಎಡ್ಡೆ ಪೂಜಿ ಬೊಚ್ಚಿ ಬರ್ಪಿನ ಮಂದಾರ ಸಿಸ್ ಪನದುಲೆ ಸಿಂಪಲ್ ಬಾಯ್. ಸಿಂಪಲ್ ಬಾಯ್ನ ಸ್ಪೆಲ್ಲಿಂಗ್ಲ ಮಿಸ್ಟೇಕ್ ಉಂಡಾ ಅಂದು ನಮ್ಮ ಸಿಂಪಲ್ ಬಾಯ್ ಆಯ್ತಾ? ಸಂಪತ್ ನೀನು ಯಾರು ಹೋಗೋಕೆ ಹೇಳೋನು, ನೀನು ಹೈಡ್ ಮಾಡಬಹುದು ಅಷ್ಟೇ. ಗೋಪಾಲ ಸಂಗೀತ ಮತ್ತೆ ಅವನದು 10 ಐಡಿ ಇದೆ ಒಮ್ಮದೇವರೆ ಬೆಚ್ಚ ಇಚ್ಚಿನ ಆಪು ನೀರತ್ತವು ಬರೋದಲ್ಲಿ ಬಾಯ್ ದಾದೆ ಕಜಿಪ್ಪು ಕೆಲವೊಂದಲ್ಲಿ ಜಾಸ್ತಿ ಮಾತಾಡಬೇಡ, ಜಗಳ ಮಾಡಬೇಡ ಅಂತ ಹೇಳ್ತಾ ಇದ್ದಾರೆ. ಹೌದು, ಜಗಳ ಮಾಡಬೇಡಿಯ. ಚೋರುಂಡೋ ಓಕೆನೊಂದು ಲೇರು ಸಿಂಪಲ್ ಬಾಯ್ಡ. ಮದುವೆಯ ಬೆಚ್ಚ ಹತ್ತು ಕೋಪ ಪನ್ಪಿನ್ ಕನ್ನಡ ಕೊಟ್ಟಿದಲ್ಲ ಮುದಿಗೂಬೆ ಬರದಲ್ಲಿ ದಾದಿ ಎಂಚಿನ ಆಣು ಮಾರ್ರೆ ಈ ಸಿಂಪಲ್ ಬಾಯ್. ನಮ್ಮ ಹತ್ತು ಒಂದು ಫೇಕ್ ಸಿಂಪಲಿಯೇ ಅಂದೆ, ಫೇಕ್ ಸಿಂಪಲ್ ಒಂದು ಅಂದ್ ಸಿಂಪಲ್ ಬಾಯ್ ಸ್ಪೆಲ್ಲಿಂಗ್ ಚೇಂಜ್ ಆತಂತ ತುಲೆ ಅಂದೆ ಫೇಕ್ ಒಂದು ಡ್ರೀಮ್ ಚಾನಲ್ ಸಿಂಪಲ್ ಮಲ್ತ ಅಂದ್ ಸಿಂಪಲ್ ಮಾಡಿದಾಗ ಸಿಂಪಲ್ ಬಾಯ್ ಸರಿ ಬಾಡತೆ ಅವ ಸಿಂಪಲ್ ಬಾಯ್ ಎಂಚಿನ ಕರ್ಮ ಸಿಂಪಲ್ ಬಾಡೋಳು ಸಿಂಪಲ್ ಅವು ಸ್ಪೆಲ್ಲಿಂಗ್ ತಪ್ಪುಂಡು ಈಗ ಮುರಂದ ಸ್ಪೆಲ್ಲಿಂಗ್ ಹತ್ತವು ತುಂಬದ ಸ್ಪೆಲ್ಲಿಂಗ್ ಇರೇ ಸ್ಪೆಲ್ಲಿಂಗ್ ಬರ್ಪುಜಾ ಸಿಂಪಲ್. ನೀವು ನಿಮ್ಮ ಐಡಿಯಲ್ಲಿ ಎಂಕ್ಲ ಡೌಟ್ ಉಂಡುಗೆ ಅಲ್ಲಿ ಎಂಕ್ಲ ಡೌಟ್ ಉಂಟು ಪೂರಿ ಬಾಜಿ ಎಂಕನ್ನು ಇಜ್ಜೆ ಸಂಗು ಬಕ ಮಂದಪುರ ಆರೆ ಬಂದಿನಿ ಈ ಡೌಟ್ ಡಾಯ್ಜಿ ಮಾರ ಸಿಂಪಲ್ ಸಿಂಪಲ್ ಮಿತ್ತಲ ಡೌಟ್ ಈ ಡೌಟ್ ಡಾಯ್ಜಿ ಒಂಜಿ ಐಡಿ ಬತ್ತು ನಾನು ಬಕ ಮಾತೆಲ್ಲ ಮಿತ್ತಲ ಡೌಟ್ ಅದೇ ಸಂಪು ಪರದುಲ್ಲೇರು ಎಂಕ್ ಪೂರಿ ಬಾಜಿ ತಿನಿಯಾರ ಪೂರಿ ಬಾಜಿ. ಓಕೆ ಓಕೆ ಎನ್ನ ಸಿಂಪಲ್ ಡಿಲೀಟ್ ಆತನ ಅಂದಿ ಅವು ಮುನೆ ಪಂಡೇರಾದ ಸಿಂಪಲ್ ಡಿಲೀಟ್ ಆತನ ಎನ್ನ ಅವು ಪಂತೇರ ಅವು ಗೊತ್ತುಂಡು ಅವು ದಾಯಿ ಡಿಲೀಟ್ ಆಯ್ನಿ ಸಿಂಪಲ್ ಬಾಯ್ ದಾಯಿ ಡಿಲೀಟ್ ಆಯ್ನಿ ಈತಂಜಿ ಭಯಂಕರ ಮಾರೆ ಪೂರ ಡಿಲೀಟ್ ಆಪಿನಿ. ಇರ್ದಾದ ಅಂಚಿಂದ ಪಾಡ್ದಾರ ಇಟ್ಟು ಇರ್ದಾಲ ವಿಡಿಯೋ ಪೂರ ಪಾಡು ಜರ್ದಾಲ ಇತ್ತೆ ಸಿಂಪಲ್ ಕಲ್ಲು ದಕ್ಕುವೇರಿ ಎಂಕ್ ವನೊಂದುಲ್ಲೇರು
ಸಿಹಿ ದೃಷ್ಟಿಗಿದು ತಾನೇ ಮದುವೆಯ ಬಯಸಿಗೆ ಟೀಚರ್ ಸರಿ ಕಲ್ಪದ ಜೇರು ಲೈವುಡು ಉಪ್ಪುನಿ ಎಂಚ ಬರೆಯರೆ ಕಲ್ಪುನು ಅವೇ ಈ ಸಾಲೆಗೆ ಪೋತು ಜಾರ್ ತೋಜೋಡು ಎನ್ನ ಡಿಲೀಟ್ ಆಪಜಿ ಮಾರ ಮೂಜಿ ಚಾನಲ್ ಉಂಡು ಓಯೆ ಮೂಜಿ ಚಾನಲ್ ನನಂಜಿ ಬಲ್ದಾರ ನನಂಜಿ ಓ ಚಾನಲ್ ಮಂದಾರ ಸಿಸ್ ಎಂಕ್ಲೆ ಗೊತ್ತೇ ಜೋ ಒಂದು ಪವಿ ಪಲ್ಲವಿ ಒಂಜಿ ಉಂಡು ಬಕ ಮಂದಾರ ಶಾರ್ಟ್ಸ್ ಕೂಡ ಓ ಚಾನಲ್ ಹೊಸತ್ ಎಂಕ್ಲೆ ನಲ್ಲ ಬೈಜ್ ಆಯ್ತಾ ಅಧಿಕ ಪ್ರಸಂಗ ಮಲ್ಪೆರೆ ಪೋಯಿನಿ ಡಿಲೀಟ್ ಆಂಡ್ ಓ ಅಧಿಕ ಪ್ರಸಂಗ ಮಲ್ಪೆರೆ ಪೋಯಿನಾ ನಮ್ಮ ಓನ್ ಹತ್ರ ಬೇತೆ ಪಾಡು ನಂಚಿನಿ ಎನ್ನಲ ಯಾನಿ ಬಿಗ್ ಬಾಸ್ ಪಾಡ್ದು ಎನ್ನಲ ಡಿಲೀಟ್ ಆಯ್ನತೆ ಹಾನಿ ಫಸ್ಟ್ ಚಾನಲ್ ಕಲ್ಲು ದಾಯಿಗೆ ದಕ್ಕುನು ಇರೆಗ್ ಉರಿಪೋಡು ಗಾಳಿಗೆ ರಟ್ಟು ಒಲಿ ಅಂದ ಅರಂಚೊಲ್ಲೇರು ಮಾರ್ರೆ ನನ್ ಗಾಳಿ ಉರಿಪೇರ ಒಂದು ಸಿಂಪಲ್ ನಾನ್ ತೋರ ಇದ್ದೇನೆಯಾ ಇಣೆಯ ಮೇಲೆ ಇಳಿದು ಬಂತು ಹೂವಿನ ಮಳೆ ಸಂಪತ್ತು ಪಾತಿರ್ಲಿ ಶಾರ್ಟ್ ವಿಡಿಯೋ ಪಾಡಿನಿ ಒಂತೆ ಪೊರ್ತು ಬೊಕ್ಕ ಡಿಲೀಟ್ ಆಂಡ್ ಶಾರ್ಟ್ ವಿಡಿಯೋ ಪಾಡಿನಿ ಪಿಡಿಗೆ ಅಂಚ ಅಕುಲು ಫಸ್ಟ್ ಒಂದು ಕೊರ್ಪುಜಿರಿ ನಮಕ್ ಅಂಚೆರಿಗೆ ಮೋಜಿ ಸ್ಟ್ರೈಕ್ ಬೈದಿತ್ತು ನಾಂದಿಯೇ ಓಲೇರಿ ಸ್ಟ್ರೈಕ್ ಬೈದಿತ್ತು ನಾಂದಿ ಇಜಿರ ಸಡನ್ ಡಿಲೀಟ್ ಆಗ್ಬು ಜತೆ ಫೇಕ್ ಐಡಿ ಎಲ್ಲ ನಮ್ಮ ತುಳು ಚಾನಲ್ಗೆ ಯಾಕೆ ಬರೋದು ಉತ್ತರ ಕನ್ನಡ ಲೈವ್ ಹೋಗಿ ಅಲ್ಲಿ ಸಿಗುತ್ತೆ ಮಂಗಳಾರತಿ ಅಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾ ಸಿಸ್ ಮತ್ತೆ ಹಾಯ್ ಮಲ್ಲಿಕಾ ಸಿಸ್ ವೆಲ್ಕಮ್ ಮಲ್ಲಿಕಾ ಸಿಸ್ ಚಾ ಪರಿಯರ ಗಾದೆ ಇತ್ತುಂಡು ಶಾರ್ಟ್ಗ್ ಪನೊಂದಿಲ್ಲೇರು ಶಾರ್ಟ್ಗ ಏನ ಶಾರ್ಟ್ ಸಿಂಪಲ್ ನಾನಾ ಶಾರ್ಟ್ ಅವೇ ದಾದೆ ಇತ್ತು ನೀ ಸಿಂಪಲ್ ಶಾರ್ಟ್ ಡಿಲೀಟ್ ಆವಡಾಂಡ ಎಡ್ಡೆ ಅಂಡ್ ಸಂಪು ಪನೊಂದುಲ್ಲೇರು ನನ್ನ ಏನೇನ ಪಾತೆರ ಸ್ಟಾರ್ಟ್ ಮಲ್ಪು ಏತೆ ಸಂಪತ್ ಏನೇನ ಪಾತೆರ ಸ್ಟಾರ್ಟ್ ಮಲ್ಪು ಅವು ಗೋಪಾಲನ ದುಪ್ಪಿಯೇ ಆ ಬೆಚ್ಚ ನನಗ ಏರ್ಲ ಹೈಡ್ ಮಲ್ತಂಡ ಅಕುಲು ಅಂಚನೆ ಪಾತೇರ್ನು ಅದೇ ಮೈ ಗಾಡ್ ಒಂದು ಸಂಗೀತ ಅಲ್ಲೇ ಸಂಗೀತ ಪರತ್ ಪದ್ಯ ಪಾಡಿನಿ ದಿ ಸಿಂಪಲ್ ಬಾಯ್ ಪರತ್ ಪದ್ಯ ಪಾಡಲ್ಲ ಬಲ್ಯ ಯಾನ್ ಕೆಲವು ಪಾಡ್ದೆ ಮಾರ್ರೆ ಆಯ ತುಲೆ ನನ್ನ ಕೂಡ ನಾಲ್ ಐಡಿ ಪತ್ತೊಂದು ಬರ್ಪೆ ಅಲ್ಲಿ ಮುಳು ಐಡುಲೆ ಸಂಗೀತಗ್ ಒಂದುಂಡತೆ ಬ್ಲೂ ಉಂಡು ಸಂಗೀತಗ್ ಅಂಚ ಆಯ ಕೂಡ 100 ಮಲ್ಚಿನವೇನು ಆಯ ತೂಲೆ ನನ್ನ ಕೂಡ 4 ಐಡಿ ಬತ್ತು ಬರ್ಪೆ ಅಲ್ಲೇ ತೂಲೆ ಸಂಗೀತ ಅದು ಬತ್ತು ನಂದು ನಮಸ್ತೆ ಪನದುಲ್ಲೇರು ಸಿಂಪಲ್ ಬಾಯ್ ಓ ಪದ್ಯ ಪಲ್ಲೆ ಈ ಓ ಪದ್ಯ ಪಾಡಿ ಪಲ್ಲೆ ಯಾಪಕ್ಕೆ ಎಂಗ್ಲೆಲ್ಲ ಗೊತ್ತಾಪಣತೆ ಆ ಪದ್ಯ ಪಾಡ್ರೆ ಬಲ್ಲಿಂದು ಬರೀಲೆಗೆ ಓ ಪದ್ಯ ಅಂತ ಯಾನ್ ಕೆಲವು ಪದ್ಯ ಪಾಡೋದು ಉಪ್ಪೆ ಮಾರ್ರೆ ಓ ಪದ್ಯ ಪಲ್ಲೆಗೆ ನಾಗವಳ್ಳಿಯಾಗಿ ಬದಲಾಗ್ತಾ ಇದೆ ಹೌದೌದು ಅಂದಿಯೇ ಅವು ಅವಕ್ಕೆ ಕೋಪ ಬಂದಾಗ ಅಂಚೆನೆ ಆಪಿನ ಅಂದವು ಇತ್ತಲ್ಲಿ ಆಯ್ತಾ ನಿಜ ರೂಪೋಡು ಬರ್ಪುಂತುಲೆ ಸಂಗೀತ ಅದು ಬರ್ಪುಣ ಅಂದಿತ್ತೆ ಪರತ್ ಪದ್ಯ ಯಾನ್ ಕಿಶೋರ್ ಕುಮಾರ ಪರತ್ ಪದ್ಯ ಪಾಡ್ದಿ ಒಂಜಿಕ್ ದಾಲ ಬೈಚಿ ಇಂಕ್ ಅದೇ ಮಂದರ ಸಿಸ್ಕೋಡೆ ಇರ್ತು ಈಜರ ಹೈಡ್ ಮಾಡಿ ಸರಿಯಾದ ಕಮೆಂಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ ವರ ಮಾತ ಜನತಾ ಕಲರ್ ದೆಪ್ಪುಲೆ ಬೊಕ್ಕ ಬೋಳಿತ್ತಿನಕ್ಲೆ ಮಾತ್ರ ಕೊರ್ಲೆ ಪನಗಲೆ ಅಂದ ಅಂಚ ಮಲ್ಪೆ ಬೊಕ್ಕ
ಮಂದರ್ಸಿ ಸ್ಯಾನಂಜಿ ಕೋಡೆ ಪದ್ಯ ಪಾಡ್ಜೇನೆ ಐಕ್ ಬರುವ ದಾಲ ಆವಂದತ ಮಲ್ಲಿಗಕ್ಕನ ಕಣ್ಣು ಬುಡ್ದು ನನ್ನ ಚಾನಲ್ ಡಿಲೀಟ್ ಆಣ್ ಪಾಪ ಅರೆಗೂ ಹುಷಾರಿತ್ತು ಜಿಗಿ ಕಣ್ಣು ಬುಡ್ರೆ ಮಾತೆನಲ್ಲಿ ಇತ್ತೆ ಪನೊಂದು ಬಕ್ಕ ದೆಪ್ಪು ಇತ್ತೆಂಚಿ ದೆಪ್ಪುನಿ ಇತ್ತು ದೆಪ್ಪರೆ ಆಪುಜಿ ಯಾನ್ ಓಲ್ಡ್ ಸಾಂಗ್ ಮಾತ ಪಾಡುವೆ ನಿಕುಲ್ ತೂಪರತ್ತ ಎಂಕ್ ದಾಲ ಆಪುಜಿ ಅಂದಿ ಯಾನ ಓಲ್ಡ್ ಸಾಂಗ್ ಪಾಡ್ದೆ ಎಂಕ್ ಮೇರ್ ಪಣ್ಣ ಪೂಡಿಗೆ ನಾನು ಕಿಶೋರ್ ಕುಮಾರ್ನ ಪಾಡ್ದೆ ಕೋಡೆ ಒಂಜಿ ಸಾಂಗ್ ಗೊತ್ತುಂಡೆ ಎಲ್ಲೆ ದೆತ್ತು ಬಲೆ ಎಲ್ಲೆ ದೆತ್ತು ಬರ್ಪೆ ഞാൻ ഓൾഡ് സോങ് മാത്ത പാടുവേ നിക്കുൾ തൂപ്പരത്ത ಎಂಕುಂಡತೆ ದೆತ್ತಂಡ ಮಂಡೇ ಚಾಪಿನ ಏನೇ ಗೊತ್ತುಂಡೆ ಮಂದರ ಸಿಸ್ ಹೇಮಂತ್ ಉಳತೆ ಹೇಮಂತ್ ನಮ್ಮ ಹೇಮಂತ್ಲ ಕುಳಂಜಿ ಹೇಮಂತ್ಲ ಬರ್ಪುಣ್ ಮಾರ್ರೆ ಅಪ್ಪಗ ಅವಳು ಇಂಕ್ ಬಂಗ ಆಪುಣಿಗೆ ಅವು ನಮ್ಮ ಹೇಮಂತ್ರಲ್ಲ ಒಂದು ಇತ್ತು ಉಂಡತೆ ತೂಕನ್ ಬೇ ಎಂಚ ಆಪುಣ ತೂಪೆ ಮಾತ ದೆಪ್ಪರೆ ಬಾಕ ಈರ್ನಲ್ಲ ಕುಳಂಜಿ ಬೇತ ಹಿಡಿ ಬರ್ತೀನಿ ಐಕ್ ಕೊರಿಯಡ ಅವಳ ಪೋಡಿಗೆ ಆಪುಣ ಸಂಗೀತ ಯಾಕೆ ಜಗಳ ಮಾಡುದಂತ ಹೇಳ್ತಾ ಇದ್ದಾರೆ ದೇವರೇ ನನ್ನೆಲ್ಲ ಡಿಲೀಟ್ ಆವಡ್ದಾಯಿ ಪಾಪ ಅವು ದಾಲ ಆಪುಜಿ ಪನೊಂದುಲ್ಲೆ ದಾಲ ಆಪುಜತೆ ಪಾತೆ ನಂಗೆ ಗೊತ್ತಾಪುಂಡು ದಾರಿ ಗೊತ್ತಾಪುಂಡು ಪಾತೇರ್ನಾಗ ಪಾತೇರ್ನಾಗ ಗೊತ್ತಾಪಡತೆ ಹಾ ಸರಿ ಸರಿ ದೆಪ್ಪನ್ ಈರು ಸಂಪತ್ ಈರು ಹೈಡ್ ಮಾಡ್ತಾರತ್ತೆ ಅವು ಕೂಡ ದೆತ್ತೊಂದು ಬರ್ಪುಂಡು ಈ ಸಂಪತ್ತು ಅವು ಕೂಡ ಒಂದು ಸುಂದ ಹಾಪುಂಡು ಕೂಡ ಜೀವ ಹಾಪುಂಡು ಅವು ತೂಲೆ ಒಂತೆ ಕೊಡ್ತಾನೆ ತೂಲೆ ಅಲ್ಲಿ ಪನ್ನೆತ್ತೆ ಅಲ್ಲಿ ಓ ದೇವರ ನಿಕ್ಕಿಯನ್ನ ಚಾನಲ್ ಮಾತ್ರ ನೋಡಿದೆ ಪ್ಲೀಸ್ ಮಂದಾರ ಚಾನಲ್ ನೂರು ದಾಯಿ ಎನ್ನ ತಾರೀಕಿಗೆ ಮಂಡೇ ಪಾಡ್ವೆತ್ತೆ ಸಿಂಪಲ್ ದಾದ ಪನ್ಪಿನಿ ಸಿಂಪಲ್ ಅಲೆ ಅನ್ಪಣ್ಣೆತ್ತಲೆ ಯಾನ್ ಎಂಚ ಪಾತೆರ್ವೆ ಸಬ್ಬುಂಡ ಪಂದು ಚೆಕ್ ಮಲ್ತು ಕೊರ್ಲೆ ಅಪ್ಪಗ ದಾದ ಗೊತ್ತುನೆ ಮಂದರ ಸಿಸ್ ಏಡನ್ನ ಪನೋಡತೆ ಚೆಕ್ ಮಲ್ಪ್ಲೆಂದು ಅವಳ ಬೆಚ್ಚಾಪುಣಿ ಕೆಲವೆರೆಗ್ ನಿಕ್ಲೆ ಎನ್ನಗ ಗುರ್ತಾಪು ಜಾನಿ ಇದು ಬರ್ತದೆ ಅವಳ ಬೆಚ್ಚಾಪುಡು ಚೆಕ್ ಮಲ್ಪೆರೆ ಬಣ್ಣಲ್ಲ ನಿಮ್ಗೆ ಅಷ್ಟು ಡೌಟ್ ಆಕೇನು ಬೇರು ನಮ್ಮ ಮೆತ್ತು ಅವಳ ಮಲ್ಲ ವಿಷಯ ಆಪುಡು ಪರವಿವಾ ಅಂಕಾರ ಬರ್ಪುಡ್ತು ಬರೋದಲ್ಲಿ ಅಂದಿಯೇ ತಾರ ಉಡಪ್ಪು ಬರ್ಬಿಟ್ಟು ಕೂಡ ಅವು ಈಗ ಏತ್ತೆತ್ತರ ಅವು ಒಂದು ಬರ್ಪುಂಡು ಮಾರೆ ಸಂಪತ್ತು ಮಂದಾರಗೆ ಜನಕ್ಲಿನ ಸಪೋರ್ಟ್ ಉಂಡು ಸಿಂಪಲ್ ಅಂದಂದು ನಂಗೆ 10 ನಿಮಿಷ ಒಳ್ಳೆ ಬಕ್ಕ ಎಂಡ್ ಮಲ್ಪೇವೆ 10 ನಿಮಿಷ ಮಂದರ ಸಿಸ್ ನಂಜಿಡು ಸೈಪುನು ಸಿಂಪಲ್ ಬರೋದಿಲ್ಲೇರು ಅರೆ ಗೊತ್ತರ ಕನ್ನಡದ ಜನಕ್ಲ ಸಪೋರ್ಟ್ ಉಂಡು ಮಂದರ ಸಿಸ್ಗೆ ಕೇನೊಂದು ಪೇರಿ ಎನ್ನೆಟ್ಟು ಮನಶ್ರೀ ಮುರಣಿ ಬತ್ತಿಕೇಂದು ಪೋಂಡು ಮಂದರ ಸಿಸ್ ಏಪಗೆ ಲೈವ್ ಮಲ್ಪುನೊಂದು ಬಕ್ಕ ಅನಿಲ್ ಕೇನುವೆ ದಾಲ ಆಪು ಜೇಪಲ್ನೆ ಅರ್ಥ ಆಪುಂಡು ಅಕ್ಲೆಗ್ ಪನೊಂದುಲು ಓಕೆ ಯಾನ್ 1 ಗಂಟೆ ಕೊರಿಯೆ ಎಂಕಲ ಕೊರ್ಲಿ ಆವಿಯೆ ಕೊರ್ಪೆ ಇನಿ ಅರ್ಧ ಗಂಟೆ ಅರ್ಧ ಗಂಟೆ ಕೊರ್ಪೆ ಮಂದರ ಸಿಸ್ನ ತೂಲಗೆ ಲೆಕ್ಕ ಕಾವಿಯೆ ಕೊರ್ಕ 1 ಗಂಟೆ ಕೊರ್ಕೆರೆ ಗಾಂಧಿಕ ಅವೇ ಅಂದಂದು ಮಲ್ಲಿಕ ಸಿಸ್ ಬರೋದ್ರೆ ದೇವರೇ ನನ್ನ ಮೇಲೆ ಕರುಣೆ ತೋರು ಒಂದಾಯ ಅಂಚಪ್ರ ಪಂಡ್ರಲ್ಲಿ ಸಿಂಪಲ್ ಬ್ಯಾಡ್ ಅವು ಅಂಚಪ್ರ ಪಂಡ್ರಲ್ಲಿ ಬ್ಯಾಡತ್ತ ಯಾನ್ ಪೊಕ್ಕಡೆ ಪನ್ಯಾವೆ ಅವು ಯಾನ್ ಬರ್ಪೇನು ಆನ್ಲೈನ್ ದೀಪೆ ಅವೇ ಮೇರ್ನಡೆ ಪೋದರ್ಪೆ ಪ್ರೀತಿ ಸಿಸ್ ನಡೆ ಬಕ್ಕ ನವೀನ್ ಬ್ರೋ ನಡೆ ಪೋದು ಬಕ್ಕ ಡೈರೆಕ್ಟ್ ಈರ್ನಡೇನೆ ಈರ್ನಾಡ ಅಂತ ಲೇಟ್ ಉಪ್ಪುಣತೆ ಯಾಕಂದ್ರೆ ಬೇಗ ಆಪು 23 ಸಿಂಪಲ್ ಮನಿ ಪಂದೆ ಕುಲ್ಲೆ ದಾನೆ ಜೋರು ಪನೊಂದುಲ್ಲೇರು
ಎಂಕ 5 ನಿಮಿಷ ಯಾವ ಬರದು ಅಯ್ಯೋ ದೇವರೇ ಇಜ್ಜಿ ಕೊರ್ಪೆ ಯಾನು ಉಳ್ಳೈತೆ ಇರ್ನೆ ಕುಂತ್ವೇನೆ ಎಂಕ್ ದಾದು ಗೊತ್ತು ನಿತ್ಯ ಬಂಗ ಆಪಿನ್ ಮಾಡ ಒಂಜಿ ಮೊಬೈಲ್ ಮಗಕ್ ಹೊರವರ ಬರೆಯರೆ ಒಪ್ಪುನಿ ಮಸ್ತ್ 10th ಅತೆ ಬರೆಯರೆ ಒಪ್ಪುನ ಅಪ್ಪಗೆ ಎನ್ನ ಮೊಬೈಲ್ ಗೆ ತೋನು ಅಂಚೆ ಒಂತೆ ಬಂಗ ಆಪಿನ್ ಮಾತ್ರ ಬಕ್ಕ ಅಕುಲು ಬರೆದು ಜೆತ್ತಿ ಬಕ್ಕ ತೊಂದರೆಜಿ ಬಕ್ಕ ಮೊಬೈಲ್ ಎಂಕ್ ತಿಕ್ಕೊಂಡು ಅಂಚೆ ಹೊರ ಅವು ಬಂಗ ಆಪಿನಿತ್ತೆ ಹೋಮ್ ವರ್ಕ್ ದಪ್ಪ ಕೆಲವು ಒಂಜಿ ನಾಡ್ದು ಬರೆಯರೆ ಒಪ್ಪುಂಡು ಪ್ರೊಜೆಕ್ಟ್ ಉಪ್ಪುಂಡು ಅಂಚ ಸಿಂಪಲ್ ನೆನ ಲೈವ್ ವೈರಲ್ ಆವರೆ ಪಲ್ಲೆ ದೇವೆರಡು ಅಂದಂದು ಮಲ್ಲಿಕಕ್ಕ ದಾನೆ ಪೆಟ್ಟ ಹಾಕಿನೊಂದು ಲೇರು ಈರಿನಿ ಒಂದು ಪಾಡ್ಲೆ ಪೋಸ್ಟ್ ಪಾಡ್ಲೆ ಲೈವ್ ಉಂಡು ದಮ್ಮು ಪೋಯರೆ 5 ನಿಮಿಷ ಯಾವ ಪನೊಂದು ಲೇರು ಪೆಟ್ಟು ದಾನೆ ಇರ್ನ ಹಾಕಿನೊಂದು ಲೇರು ಅಯ್ಯೋ ದೇವ ಏ ಸಂಗೀತ ಹಾಗೆಲ್ಲ ಹೇಳ್ಬಾರ್ದಾ ಹಾಗೆಲ್ಲ ಬೇರೆಯವರ ಲೈವಲ್ಲಿ ಬಂದು ಗಲಾಟೆ ಮಾಡಬಾರ್ದು ನಿನ್ನನ್ನು ನಾನು ರಾಹುಲ್ಗೆ ಕೊಡ್ತೇನೆ ಆಯ್ತಾ ರಾಹುಲೇ ಸರಿ ನಿನ್ಗೆ ಸಂಗೀತ ರಾಹುಲ್ ಆದ್ರೆ ಅವರಿಗೆ ಇದು ಅವರ ಹ್ಯಾಂಡಲ್ ಮಾಡ್ತಾರೆ ಸಂಗೀತನನ್ನು ರಾಹುಲ್ ಬರ್ಲಿಲ್ಲ ಇವತ್ತು ಏನ ಅವು ಆಪುಜಿ ಸಂಪತ್ತು ಇರೇಗ ಪೂಜಾ ಮಲ್ಪೆರೆ ಬ್ಲಾಕ್ ಮಲ್ಪೆರೆ ಆಪುಜಾ ರೇಷ್ಮಾ ಸಿಸ್ ವೈರಲ್ ಪೋಂಡಿಯೇ ಪಾಪ ಮಾರೆ ಒಂತೆ ದಿನ ವೈರಲ್ ಇತ್ತನ ಹೌದಾಯಿ ವೈರಲ್ ಪೋಪಿನಿ ಅನ್ನ ಒಂದು ಆಣಿಗೆ ನೇತಾಂಡಿದ್ಯಾರನ ಹೌದಾಯಿ ವೈರಲ್ ಪೋಪಿನಿ ನಮ್ಮ ಅಲ್ಲಿ ಗೀತಾ ಲೈಫ್ ಸ್ಟೈಲ್ ದಾರ ನೋಡತ್ತೆ ಯಾರನ್ನ ಎಂಚಿನ ವೈರಲ್ ಇತ್ತೆಲ್ಲ ವೈರಲ್ ಅತ್ತೆ ಯಾರನ್ನ ಹೌದಾಯಿ ಅಂಚ ನಮ್ಮ ಇತ್ತಿನ ರಪ್ಪ ಪೋಪಿನಿ ಅಂದೇ ಸಿಂಪಲ್ ರೇಷ್ಮಾ ಸಿಸ್ನ ವೈರಲ್ ಪೋಂಡ ಮಸ್ತ್ ವೈರಲ್ ಇತ್ತು ಯಾರಿಗ అందరు నై వైరల్ ಆಗಲಿ ఆయన దక్కలే పనందులే 1 నిమిష ಅವು ಡಿಲೀಟ್ ಆಯ್ನ ಮಾರ್ರೆ ಅಂತ ನಮ್ಮ ಲೈವ್ ಆನಾಗ ನಮ್ಮ ಜನಕ್ಕೆ ನೆರಿಯರೆ ನಮ್ಮ ಬುಡಿಯರೆ ಬಲ್ಲಿ ಸುಷ್ಮಾ ಓಕೆ ಯಾನ ಒಂದು ಸಂಪತ್ತು ಐಡು ಮಲ್ತದು ಉಳ್ಳೇತೆ ಐಡು ಮಲ್ತಿನ ಕೂಡ ದೆತ್ತೊಂದು ಬರ್ಪುಂಡಿಗೆ ಐಕೆ ಯಾನ್ ಮಲ್ತಿನ ಕೂಡ ದೆತ್ತೊಂದು ಬರ್ಪುಜ ಐಕೆ ಯಾನು ದೆಪ್ಪೆರೆ ಪೋಯಿಜಿ ಸಂಪತ್ತಿ ಏತ್ರ 2 ಸಲ ಸಂಪತ್ತಿ 2 ಸಲ ಐಡು ಮಲ್ತಿಜಾರೆ ಇತ್ತೆ ಯಾನ ಮಲ್ತೆ ಅಂಚೆನೆ ಇತ್ತೆ ಕೂಡ ದೆತ್ತೊಂದು ಬರ್ತನಲ್ಲ ಪೋಡಿಗೆ ಹಾಕೊಂಡು ಕೊಮ್ಮನೆ ಪ್ರೀತಿಸಿಸ್ತಾಳೆ ಅಲ್ಲೇ ಕೂಡ ದೆತ್ತೊಂದು ಬರ್ತೀನಿ ಯಾನ ಐಕೆ ಪೋಯಿಜಿ ಮಲ್ಪರೆ ಅವು ಯಾನಿತ ಪಕ್ಕ ಬ್ಲೂ ದೆಪ್ಪೆ ಪೂರೇನಲ್ಲ ಅಪ್ಪ ಸರಿ ಹಾಕು ತುಲೆ ಅಲ್ಲಿ ಕೂಡ ತುಲೆಗೆ ಸಿಂಪಲ್ ಮಾತ್ರ ನೇರೋಲಿ ಪನೋದುಲ್ಲೇರು ಅಲ್ಲ ಐತೆ ತುಲೆಗೆ ಕೂಡ ಬರ್ತೀನಿ ನಮ್ಮ ಮಲ್ತಂಡಲ್ಲ ಪ್ರಯೋಜನ ಇಜ್ಜಿ ಸಂಪತ್ತೆ ಕಡೆ 2-3 ಸಲ ಮಲ್ತಿದ್ದೀರಾ ಯಾನಕ್ಕೆ ಮನಿ ಪಂದೆ ಕುಲ್ಲಿನ ದೇಪಣ ಯಾನ್ ಮಲ್ತನ ಇತ್ತೆ ಸಡನ್ ದೆಪ್ಪೆರ ಬ್ಲೂ ದೆಪ್ಪೆರ ಸಂಗೀತ ಬರೋಡು ಸಂಗೀತ ಬತ್ತನ ಮಾತ್ರ ಬ್ಲೂ ದೆಪ್ಪೆರ ಹಾಪಿನಿ ತೆಂಕ್ ಏರ್ ಪಣೊಂದುಲ್ಲೇರು ಏರ್ ತೂಲೆ ಏಮಂತ ಬೈವ ಅಧಿಕಾರ ಇಲ್ಲ ಅಂದಂದು ಯಾರಿಗೆ ಬೈವ ಅಧಿಕಾರ ಇಲ್ಲ ಅದೌದು ರಾಹುಲ್ ತೂಲೆಗೆ ಒಂದೊಂದು ಐಡಿ ರಾಹುಲ್ ಅವು ಇರಿನ ಮಿತ್ತದ ಐಡಿ ತೂಲೆಗೆ ಲೈಕ್ ಡನ್ನು ಪಣೊಂದುಲ್ಲೇರು ಅವನ್ ಏತ್ ಐಡು ಮಲ್ತನಲ್ಲ ಬರ್ಪುಂಡು ಮಾರ್ರೆ ಸಂಪತ್ತು ಗೊತ್ತಿಜ್ಜಿ ಪನೊಂದುಲ್ಲೇರು ಇಜ್ಜಿ ಏರ್ ಐಡು ಮಲ್ತನಲ್ಲ ಅವು ಬರ್ಪುಂಡು ಅವು ಕೂಡ ಬರ್ಪುಂಡು ಇರೇಗು ಬ್ಲಾಕ್ ಮಲ್ಪರ ಮಲ್ತೆ ಬ್ಲಾಕ್ ಮಲ್ತನ ಕೂಡ ದೆತ್ತೊಂದು ಬರ್ಪುಂಡಿಯೇ ಅವೇ ಬಂಗ ಆಪಿಂಗ್ ಇತ್ತೆ ನನ ಬರಂದು ತುಳಿ ರಾಹುಲ್ ಬರ್ತಿರತ್ತೆ ನನ ಬರಂದು ಪ್ರೀತಿ ಅಕ್ಕ ಮಂತೆ ಅಂಚ ಮನ್ಪೊಡು ಯಾನ್ಲ ಮಲ್ತೆ ಅಂಚೆನೆ ನಾನೈತೆ ಬ್ಲೂ ದೆಪ್ಪು ಪೂರೇರ್ನಲ್ಲ ನನ ಬರಂದು
రాహుల్ పోయారా? రాహుల్ ఉన్నారా? ఉన్నారా? ಎಲ್ಲೆ ಕಲರ್ ದೆಪ್ಪುಲೆ ಮಾತ ಜಂತ ಆ ಮಾತ ಜಂತ ದೆಪ್ಪು ಎಲ್ಲೆ ಅವೇ ಮಾತ ದೆಪ್ಪೆ ಈರು ఏమంత నవ్వి ఏమంత ఎల్లే పూర బ్లూ తెప్పే తూలి ఈలో బతికేండి అని కొర్పుజి బ్లూ ఎల్లే పూర నీಲಿ ಪೂರ ದೆಪ್ಪುಡು ಮಾತಿರ್ಲಲ್ಲ ಎಲ್ಲಂಜಿ ಪೂರ ಎಲ್ಲಂಜಿ ಬತ್ತಿರಗಳು ಪೂರ ಕೆಂಪು ಕಲರ್ ಕೊರ್ಪಿನಿ ನಾನು ನೀಲಿ ಎರೆಗ್ಲ ಕೊರ್ಪುಜಿ ಪೂರ ಕೆಂಪು ಕಲರ್ ಕೊರ್ದುಲ್ಪಿನಿ ನಾನು ಪನ್ಪೆ ಕಲ ಎಂಗ್ಲೆ ಕೆಂಪು ಕಲರ್ ಒಂಜಿ ಕೊರ್ಲೆ ನೀಲಿ ಬೊಚ್ಚಿಂದು ఏమంతకు 22 సబ్ ఉండు నెనెప్పు ఆడ ఈర ఐక్ల 22 ఉండు పండారతి మందర సిస్ ఐక్ల 22 ఉండు పండారతి నెక్ల ఎక్కడ కచ్చుగా ఎరేగా రావులు హాయ్ అని బుడొచ్చి ಅಂದಿ ಏತ್ ಸಲ ಹೈಡ್ ಮಲ್ತನಲ್ಲ ಬರ್ಪುಣ್ ಮಾರ್ರೆ ಭಯಂಕರ ಉಂಡವು ಯಾಕೆ ಲೈವಿಗೆ ಉಪದ್ರ ಮಾಡುದು ಅಂದು ಬೊಟ್ರಾಸಿ ನೆರ್ಪಿನತಿ ಆನಕ್ಕೆ ಕಡಿಂಚ ಓದು ನಿಜ್ಜ ಆಯ್ನ ಮೆಸೇಜ್ ಅಲೆ ಬತ್ತೆ ಅಂದಿಯೇ ನಾನ ರಾಹುಲ್ ಆಯ್ತು ನನ್ನ ಉಜಾಲ ಕೊರಜಿ ಫಿನೈಲ್ ಕೊರ್ಲೆಗೆ ಅಯ್ಯೋ ದೇವರೇ ಬ್ಲೂ ಬಲ್ಬ್ ಬರೋದು ನಾನು ಉಪದ್ರ ಮಾಡಲ್ಲ ಮತ್ತೆ ನೀನು ಬೈಯೋದು ಯಾಕೆ ಅವರಿಗೆ ಹಾಗೆ ಹಾಗೆಲ್ಲ ಬೈಬಾರ್ದ ಕರ್ಮ ನಿಂದು ಎಂತ ಹಾಗೆ ಬೈಯೋದು ಬೈದ್ರೆ ಅವರಿಗೆಲ್ಲ ಇದಾಗುದಿಲ್ವಾ ಅಲ್ಲ ನನಗೆ ಬೇಜಾರಾಗ್ತದೆ ನೀನು ಹಾಗೆಲ್ಲ ಬೈಯುವಾಗ ಅವು ಏರು ಅವೇ ಗೊತ್ತು ಜೇರಂದು ಏಮಂತ ನೆಂಕುಲಿ ನಾನು ಏರಂದು ಸರಿ ನೆರ್ಲೆ ಅಕ್ಕ ಎಂಕ್ ನೆರ್ರೆ ಬರ್ಪುಜೆ ಮತ್ತೆ ಈರ್ ನೆರ್ಲೆ ನಿಕುಲ್ ನೆರ್ಲೆ ಎಂಕಂಚ ನೆರ್ರೆ ಬರ್ಪುಜೆ ಆ ನೆರ್ಪುಜತೆ ಯಾನವೇ ಮಂಡೆ ಅವು ಪುರ ಪನ್ಪೆ ಕರ್ಮ ಆತೆ ಯಾನ್ ನೆರ್ಪಿನಿ ಬಕ ಯಾನ್ ನೆರ್ಪುಜಿ ಬೇತೆ ಒರಡೆನ್ನ ಬಾಯಿ ಬರ್ಪುಜಿ ಮಾರೆ ಎಂಕ ಅವು ನೆರ್ರೆ ಆಪು ಸಂತೆ ಅವು ಪುರ ಪನ್ಪೆ ಆತೆ ಬಕ ಎಂಕ್ ಬೇತೆ ಓಲ ಬರ್ಪುಜಿ ಸಂಗೀತ ಮಂದಾರಗೆ ಮರ್ಯಾದೆ ಕೊಡ್ತೀಯಲ್ವಾ ನಾನಿರುವಾಗ ಜಗಳ ಬೇಡ ಅಂತ ಹೇಳ್ತಾ ಇದ್ದೆ ಹೌದೌದು ಮಂದಾರ ಸಿಸ್ನ ಚಾನಲ್ ತೂಡತ್ತೆ ಆವು ದುರ್ಗ ಅಕ್ಕ ಪೊಕ್ಕಡೆಲ್ಲ ಬಡ್ ನನ್ ನಿಜ್ಜೆ ಹೇಮಂತ್ ಯಾನ ಎಂಕಂಚ ಉಪುರ ಎಂಕ್ ಯಾನ್ ವರ್ಡ್ ಪಾತಿರುಜಿ ಅಂಚ ಐಕ್ವ ನಿಜಿನ ನೆನಪನ್ಪೆ ಮಂಡೆ ಕರ್ಮ ಬಕ್ಕ ಸಂತೆ ಅಂಚ ಬಾಡ ನೆರ್ಪೆನ್ ಇದು ಈ ಸಿಂಪಲ್ ಆಯ್ತು ಹೇಳಿ ಸೂಪರ್ ಲೈವ್ಗೆ ಫುಲ್ ಲೈವ್ ಪೂರ ಒಂದು ಎಕ್ಕುಟ್ಟದು ಒಂದು ಸೂಪರ್ ಲೈವ್ಗೆ ಸಂಗೀತ ಹೆಂಗೆ ನೆನಪು ಜಾಡ ಬೇಸ ಹಿಡಿ ಬಂತು ಬರ್ಪುಡು ಹೆಜ್ಜಿನ ಕರ್ಮನೆ ಹೆಂಗೆ ಗೊತ್ತಾವುಜಿ ಮಾರ್ರೆ ಸಂಪತ್ತು ಅಯ್ಯೋ ದೇವ ಅಕ್ಕಲು ನಿಕ್ಲು ಎನ್ನಾರು ಈ ಅಕ್ಕ ತೆಲ್ತಂದು ನೆರೆದು ಮಕ್ಕಳು ಅದೇ ಒಂದು ಮಾಡ್ದಾಗ ಹೆಂಗೆ ತೆಲ್ಕ್ಯಾರಪ್ಪ ಹೆಂಗೆ ನೆರೆಯರು ಅಂದಂದ್ರೆ ಅವಳು ಇರಗೆ ಚೂರ್ಲ ನೆರೆ ಬರ್ಪು ಇರಗೆ ABCD ಎಲ್ಲ ಗೊತ್ತುಜ್ಜಿ ಮಂದಾರ ನಿನ್ಗೆ ರೆಸ್ಪೆಕ್ಟ್ ಉಂಟು ನೀನು ನನ್ನ ಅಕ್ಕ ಅಂದು ನೆರ್ಪುನ ಆಯ್ತಾ ಮಂದಾರ ಸೋಮವಾರದಲ್ಲಿ ಸಂಗೀತ ಹೆಂಗೆ ನೆರ್ಪು ಜಾಡ ಬೇತೆ ಹೇಳಿ ನಾನು ಇರಗೆ ಒಂದುಂಡಿಗೆ ಮರ್ಯಾದೆ ಉಂಡಿಗೆ ಮಂದಾರಕ್ಕ ಅವು ಮಾತ ದುರ್ಗಕ್ಕ ಅಂಚನ ಅವಳು ತಿಗಿನಾಗ್ಲೇ ಇವ್ರು ಅಯ್ಯೋ ದೇವ ಈ ಏಮಂತೀರು ಅಂಗಡಿ ಪೋಪೆ ಅನ್ನದೆ ಪೋಲೆ ಏಮಂತೀರು ಅಂಗಡಿ ಪೋಲೆ ಅಂಗಡಿ ಕಾತೋದು ನೆರಿರ ದಾನಿ ಪೋಲೆ ಸಿಂಪಲ್ ಎಂಕಲ ಜಾಸ್ತಿ ನೆರೆಯರೆ ಗೊತ್ತಿಜ್ಜಿರ ನಾವು ಉತ್ತರ ಕನ್ನಡ ನೆರಡೆ ಕಲ್ಪೊಡು ಮಾರ್ರೆ ಅಂದಂದು ಅವು ಕಲ್ಪೊಡಿ ಅವೆಡ್ಡೆ ಅವು ನೈಟ್ ನೇರೊಲಿ ಅಲ್ಲೇ ಅವು ಪನ್ಪಿಂತುಲಿ ನಾನೀಗ ಲೈವ್ ಎಂಡ್ ಮಾಡ್ತೇನೆ ಆಯ್ತಾ ಓಕೆ ಬಾಯ್ ಒಂದು 9 ನಿಮಿಷ ಉಂಟು ಮಾರ್ರೆ ಇನ್ನು ಕೂಡ ಈಚಿನ ಮುಳ್ಳು ನೆರ್ಪಟ್ಟೆ ಜಾಸ್ತಿ ಆಪುಡು ಮಗಳ ಎಂಕಾಪುಜೆ ನರ್ದು ನೆರ್ರೆ ಬರ್ಪುಜಿ ಇಂಕು ಮಂಗ ಪನ್ಪೇನ್ ಮಂಗ ಹೋಗ ಪನ್ಪೆ ಆತಿ ಯಾನು ಲೈವ್ಗೆ ಬೈಂದಿನಿ ಅತ್ತೆ ನೀರಿಗೆ ಲೈನ್ಗೆ ಒದ್ದುದೀನಿ ಗೊತ್ತಾಪುಜಿ ದಾಯಗೆ ಸಿಂಪಲ್ ಅಂಚ ಹೆಂಗ ನಾಯಿ ಊರ ಮಾತ್ರ ನೇರಿನ ಗೊತ್ತು ಯಾನೆಲ್ಲ ಬಂದ್ಪುಚ್ಚಿ ಮೊನ್ನೆ ಹೆಂಗ ದುರ್ಗಕ್ಕ ದಾದ ಪಂಡರು ಯಾನಿರಿಗೆ ದಾದ ಪಂಡೆ ಮಂತ್
ಮಂಗ ಬಂಡೆ ಆತಿ ಮಂಗ ಮಾತ್ರ ಬರ್ಪಿನಿ ಎಂಕು ಇನಿ ಏರದು ಗೊತ್ತುಜ್ಜಿ ದುರ್ಗಾ ಅಕ್ಕಾಗ ಅಂದು ಈರ ಅಂಚತ್ತೇಮಂತ ಈರೇಕ ವೇಪಲ ಎಂಗಲ ಮೆಗ್ಗೇನೆ ಈರೆ ಎಂಗುಲು ಇತ್ತುಜಿರಲ್ಲ ಎಂಗುಲು ಈರೇನು ಕೇನ್ವಾ ಅಲೆ ಬಕ ರಾಹುಲ್ ಬ್ರೋಲ ಅಂಚ ఏ తెలుపును ఏరు దాద వండేడు ఒక దాద మల్పును యాన్ ಜಾಸ್ತಿ ತೆಲ್ತದ್ದಿಪ್ಪುನು ಗೊತ್ತಿಲ್ಲ ಯಾನ್ ಅಂಚಪುರ ನೆರೆ ಬರ್ಪು ಜೊತೆ ಅಂಚೆ ಯಾನ್ ಒಂಜಿ ಚೂರು ಉಂದಾಯಿನಿ ಪಿರಜಾರ್ನಿ ಬಕದಾಲ ಇಜ್ಜಿ ಎನ್ನ ಬದಲು ಸಿಂಪಲ್ ನೆರ್ಪೇರಿಗೆ ಈರಿ ಏಡಲ ಇಜ್ಜಿ ಪಾತೇರ್ನೆ ಬಕ್ಕಲೆ ಏಡು ಇಜ್ಜಿ ಪಾತೇರ್ನೆ ಬಕ್ಕಲ ಹೊರದಲೆ ಅವೇರಿ ನೆರ್ದು ನೆರ್ದು ಬೋರ ಮಂದಾರ ಸಿಸ್ನವೇ ಎತ್ತೇನೆ ಅತ್ತ ಗಿತ್ತದು ಯಾವ ನೆರಿಯರ ಮಂದಾರಕ್ಕ ಅಂದ ಆತು ಗೊತ್ತುಂಡು ಮಂದಾರ ಸಿಸ್ಸಾಣ ನೆರ್ಪೇರು ಒಂಚೂರು ಎಂಕ ಬರ್ಪಿನ ಎಜ್ಜಿ ಮಾರ್ರೆ ಪೂರ ಕುಸಲ ಹಾಪುಂಡು ಅವಳ ಈರು ತೆಲಿಪುನು ಬಕ ದಾದ ಮಲ್ಪುನು ಯಾನ್ ಐಡು ಮಲ್ತೆ ಕೂಡ ದೆತ್ತೊಂದು ಬರ್ಪುನು ಯಾನ್ ದಾದ ಮಲ್ಪುನು ಪಲ್ಲೆ ಎಂಕ್ ದಾಲ ಮಲ್ಪೆರ ನಾನು ಒಂಜಿ ಬೇಲೆ ಮಲ್ಪರೆ ಯಾನ್ ಲೈವ್ ಎಂಡ್ ಮಲ್ಪೊಲಿ ಆತಿ ಬಕ ದಾಲ ಮಲ್ಪೆರ ಅಪ್ಪುಜಿ ಎಂಕ್ ಲೈವ್ ಎಂಡ್ ಮಲ್ಪದೆ ಯಾನ್ ಮನಿ ಪದೆ ಕುಲೋಣ್ಣು ಏನ್ ಬೀಡಿ ತಡೆ ಪೋದು ಬರ್ತೆ ಮಂದರಕ್ಕ ನಮಸ್ತೆ ಮಂದ ಬ್ಲಾಕ್ ಮಲ್ತಿರತಿ ಕೂಡ ಬತ್ತಿರತಿ ಅತಿ ಮಂದರ್ಸಿ ಸಾಯಿಗೊರ ಪಲ್ಲೆ ಹೇಮಂತ್ ಗೊರ ಯಾರಾದ್ರೂ ಹೇಳಿ ಮಾರ್ರೆ ಹೇಮಂತನ ಕಿವಿಯಲ್ಲಿ ಹೋಗಿ ಹೇಳಿ ಎಲ್ಲರೂ ಮುಲ್ಪ ಓಟ್ ಮುಲ್ಪ ಪೋತೊಂದುಂಡು ರಾಹುಲ್ ಅವಿಗೆ ನೀರು ಮಣ್ಣು ಅನ್ನೋದು ಅಯ್ಯೋ ದೇವರೇ ಹೆಂಚಿನ ರಿಪೋರ್ಟ್ ಮಲ್ಪನೆ ಎಂಕವಲ ಗೊತ್ತುಜ್ಜಿ ಮಾರೇ ದಾದಲ ಮಲ್ಪಲೆ ಇರು ಮರದಲ್ಲಿ ಆ ದಾಲ ಮಲ್ಪನೆ ಆಪುಜ್ಜಿ ಅಲ್ಲ ಮಲ್ಲಿಗೆ ಸೈಡ್ ಮಲ್ತೇರು ತೂಲ ಇತ್ತ ಕೂಡ ಬರ್ಪುಣ ಜೂ ಆಪುಣು ಕೂಡ ದಾದ ಅಲ್ಪುಣು ಪಲ್ಲೆ ಸಂಗೀತ ಬಾಯಿ ಬೇಡ ಆಯ್ತಾ ಅವರದಲ್ಲಿರು ಎಡ್ಡೆ ಆಪುಣಿ ಐಡು ಮಲ್ಪಲೆ ಈ ರೈಡ್ ಮಲ್ಪಲೆ ತೂಕ ದಾದ ಆಪುಣಂದಮ್ಮ ಯಾನ ಐಡು ಮಲ್ತ್ರ ಕೂಡ ಬರ್ಪುಡಿ ಅವು ಇದೆ ತುಳಿ ಕೂಡ ಬರ್ಪುಣು ತುಳಿ ಹೌದಾ ಅಂಚ ಕೂಡ ಬರ್ಪಿನ ಗೊತ್ತಾಪುಜ್ಜಿ ನಾನು ಬರನ್ನ ಅಂದು ಈರು ಮಲ್ಪುಲೆ ದುರ್ಗಕ್ಕೆ ಯಾನ್ ಮಲ್ತೆ ಇಡು ರವಿ ಅವರು ಬಂದ್ರು ಹಾಯ್ ರವಿ ಅವರು ವೆಲ್ಕಮ್ ರವಿ ಅವರೇ ಕಾಫಿ ಆಯ್ತಾ ಗುಡ್ ಮಾರ್ನಿಂಗ್ ಅಂತೇಳಿ ತಾಣೆಲ್ಲ ಕೂಡ ಎಂಕ್ ನಮಸ್ತೆ ಮಲ್ಪು ಇರೆಗೆ ಮರ್ಯಾದೆ ಉಂಡು ಮಾರ್ರೆ ಇರೆಗೆ ಮರ್ಯಾದೆ ಕೊರ್ಪು ನಾವು எங்க தெளிக்கல வரப்படும் புளிப்பேர்ல வரப்படும் அஞ்சு சாப்பிடுவாரு என் தெளிவுல புளிப்படும் எங்கே ಗೊತ್ತಾವುಜಿ ಮಲ್ಲಿಕಕ್ಕ ಚಾಡ್ ಹೆಂಗೇನಂದಿಲ್ಲ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ರವಿ JCB ಅವರೇ ವೆಲ್ಕಮ್ ನಿಮಗೆ ಕಾಫಿ ಆಯ್ತಾ ನಿಮ್ಮದು ಮಲ್ಲಿಕಾ ಕೈ ಬೇನೆ ಆ ಪೂಜೆ ಬರೋದು ಐದು ಮಾಡ್ತದಾ ರವಿ ಅವರು ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಇಂಚಿನ ಗಲಾಟೆ ಮಾರೆ ಎಂಕ್ ನೀರು ಬೊಡ್ಚಿ ಯಾನ್ ಪೋಪೆ ಬರೋದುಲ್ಲಿರುದ ಆದ ಗಲಾಟೆನ ಸಿಂಪಲ್ ಬಾಯ್ ಹೆಂಗ್ ಗೊತ್ತಾಪುಜಿ ಮಾರ್ರೆ ಮಂದರ ಸಿಸ್ ಏಮಂತ ಚಾಂಡ ಸೂಪರ್ ಸಪೋರ್ಟಲ್ಲಿ ಇದ್ದಾರೆ ರವಿ ಅವರು ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ತೆಲಿಪುನೆ ಮನದ್ರೆ ಬಟ್ ಏನು ಅಲ್ಪುಣಿ ಮತ್ತೆ ಬುಳಿ ಪೊಡಾನು ಅಂದರಕ್ಕ ಕುಕ್ಕುಡು ಬಾಳೆ ಮೊಟ್ಟೆ ಸಿಂಪಲ್ ಚಾ ಹಾಕಿರೊಂದುಲ್ಲೇರು ಒಂಜಿ ಮಂಗಳಿಗೆ ಮರ ಬೆಚ್ಚ ಎಂಚಿನ ಕರ್ಮ ಬಗ್ಗೆ ದಾದ ಮಲ್ಪುನಿಯೇ ಹೆಂಗ್ ನೆರೆ ವರ್ಪುಜಿಯ ಮಂದಿ ಈಗ ನೆರೆ ಬನೊಚ್ಚಿ ಇರೆಗೆ ನೆರ್ಪೆ ಇರೆಗೆ ಏತ್ ಬಿಡ್ತಾರೆ ನೆರ್ಪೆ ಅವ್ ಮೊರಣ ಇರೆಗೆ ನೆರ್ನೆತ್ಯಾನೆ ಮಂತ್ ಅವು ಇರೆಗೆ ನೆನೆಪಿಜ್ಜತೆ ಐಕ್ ಪನ್ಯಾನ ಇರೆಗೆ ಅಂಗಿ ಕೊಂಡ್ರೆ ನೆನೆಪಿತ್ತು ಜೊತೆ ಬಾಲೆಗ್ ಐಕ್ ಪನ್ನಿ ಇರೆಗೆ ಒಂಜ್ ಮಂಗಲಕ ಮಲ್ಪುನಿ ಅನಾತಿ ನೆರ್ನಿ ಅಯ್ಯೋ ದೇವಾಲೆ ಕೂಡ ಬತ್ತೀನಿ ಮಲ್ಲಿಕ ಸಿಸು ಒಲ್ಲೇರಿಯೇ ಚಾ ಬೊರ್ಚಿ ಮನೊಂದುಲ್ಲೇರಿ ಈ ಸಿಂಪುಲ್ಲ ಬೇತೇನೆ ಬೊರ್ಚಿ ರಾಹುಲ್ ಕುಕ್ಕುಡು ದಕ್ಕೆರ ಮನಸಾಪುಜಿ ಎಂಕ ಕುಕ್ಕು ಬೋಡು ಇತ್ತ ಕುಕ್ಕು ಬೋಲು ನಿತ್ತ ಮರಿಯಲ್ಲದ ಕುಕ್ಕುಡು ಹಾಕೊಲಿ ಮಂದರ್ ಸಿಸ್ ಮರಿಯಲ್ಲದ ಕುಕ್ಕುಂಡ ತೆಡ್ಡೆ ಪೂಜೆ ಐಟ ಹಾಕೊಲಿ ಸರಿ ಚಾ ಎರೆಗಿತ್ತೆ ಅವಳು ತೂಲೆದಿತ್ತೆ ವರದಲ್ಲೇರು
ಕುಲಿ ನಿಕುಲಿ ಏತ್ ಸಲ ಡೇ ಒಂದು ಮಾತ್ರ ಅವು ಕೂಡ ಜೂ ಹಾಪು ಯಾನೈಕ್ ಮನೆ ಪಂದೆ ಕುಲ್ದೀನಿ ಅಂತ ಎಲ್ಪುನಿ ಮನೆ ಪದ ಕುಲೊಂದು ಅವು ಯಾನ್ ಬಕ್ಕ ಐಕ್ ಮಲ್ಪ ಐಕ್ ಮಾಡ್ದು ಸ್ಪೆಷಲ್ ಮಾಡ್ದು ಉಂಡೆಂಡ ಅವತ್ತೆ ಬಕ್ಕ ಬ್ಲೂ ದೆಪ್ಪೆ ಏನತೆ ಪೂರೆಲ್ಲ ದೆಪ್ಪೆ ಅವೇ ಮರ್ದೆ ಬಕ್ಕ ದಾಲ ಮಲ್ಪೆರೆ ಆಪುಜಿ ಐಕೆನ ಲೈವ್ ಎಂಡ ಓಡು ಬಕ್ಕ ದಾಲ ಮಲ್ಪೆರೆ ಆಪುಜಿ ಐಕ್ ದೀಪಿನ ಹೊಲ್ದಿ ಓಡು ಅಂಚ ಏಮಂತ ದಾದಿ ಏಮಂತೀರ್ನ ದುರ್ಗಾ ಅಕ್ಕಗ ಟ್ಯೂಷನ್ ಅವಶ್ಯಕತೆ ಉಂಟು ಯಾ ನೆರ್ಪುಜಿ ರಾಹುಲ್ ಎಂಕಂಚ ನೆರ್ರೆ ಬರ್ಪುಜಿ ಮಾರ್ರೆ ನಿಕುಲೇನ ನೆರ್ಲೆ ಪರಚಿ ಯಾನ್ ನೆರಿಯಡೊಂಡದ ಏರ್ಲ ಉಂತೆ ರಂಚ ಇತ್ತೆ ನಿಕುಲ್ ನೆರ್ಲೆ ಆಗ ಓಕೆ ನಾನು ಲೈವ್ ಎಂಡ್ ಮಲ್ಪೇವೇನು ಮೂರು ಜಾಸ್ತಿ ಹಾಕೊಂಡು ಬಗ ಗಲಾಟೆ ಸಂಪು ಕೂಡ ತಮ್ಮ ಅಲ್ವಾ ರಾಹುಲ್ ಕೂಡ ತಮ್ಮ ಆಯ್ತಾ ಬಾಯಿ ಬೇಡ ಹೌದೌದು ಎಲ್ಲರೂ ಕೂಡ ತಮ್ಮವೇ ಈ ಯಾರು ಇದು ಯಾಕೆ ಹಾಗೆಲ್ಲ ಬೈಯುವುದು ಯಾನ್ ಲೈವ್ ಎಂಡ್ ಮಲ್ಪೇವೆ ಲೈವ್ ಎಂಡ್ ಮಲ್ಪು ನಾನ ನೀನು ಕಾಪುಜಿ ಮಾರ್ರೆ ಎಂಕ್ ಕೇಂದ್ರ ಅಪ್ಪುಜಿ ಅಪ್ಪುರ ಎಂಕ್ ತುಂಬ ಏಮಂತಲೇ ಇಪ್ಪೇರು ಏಮಂತನೇ ರೋಗಿಲ್ಲ ಎಂಕ್ ಮಲ್ಲಿಕ ಸಿಸ್ಸು ಉಲ್ಲರ ಮಲ್ಲಿಕ ಸಿಸ್ ಇಜ್ಜೇರು ಆ ರೈಡ್ ಮಲ್ಪರು ಓಲ್ಲೇರಿ ಮಲ್ಲಿಕ ಸಿಸ್ ಐಡ್ ಮಲ್ಪರೆ ಶೋ ಕಾಪುಂಡು ಬಂಡರತಿ ಬಲ್ಪ್ಲೆ ಮಲ್ಲಿಕ ಸಿಸ್ ಮಲ್ಪುಲೆ ಐಡು ಬಂದರು ರವಿ ಅವರೇ ಈಗ ಬಂದರು ಬಾವಲ್ಲ ಇಲ್ಲಿ ಒಂದು ಫೇಕ್ ಐಡಿ ಬಂದಿದೆ ಮಾರೆ ಎಲ್ಲರಿಗೂ ಬೈತಾ ಇದೆ ನೋಡಿ ಅಂತೆ ರವಿ ಅವರೇ ನಿಮಗೆ ಗುರ್ತುಂಟ ನೋಡಿ ಒಮ್ಮೆ ಅದು ಎಷ್ಟು ಐಡ್ ಮಾಡಿದ್ರು ಬರ್ತಾ ಇದೆ ಮಾರ್ರೆ ಮಾತ್ರ ಮಂದಾರಕ್ಕ ನನ್ನ ಮಂದಾರಕ್ಕ ಅಂತ ಕರೀತಾ ಇದೆ ಇರೇಗ ಒಂಜಿ ಸಾಂಗ್ ಏಮಂತ ಸಾಂಗ್ ಬಂದ್ಬಿನ ಅತ್ತಿ ಯಾನಿದೆ ಲೈವ್ ಹೆಣ್ಣು ಅಲ್ಲ ನೆಂಗೆ ಕಾವಂದು ನಿಕಲ ನೆರೆ ನೆಂಗೆ ಕೇಂದ್ರ ನೆಂಗೆ ನೆರೆ ಬರ್ಪುಜಿ ಶಾಂತ ಎಲ್ತೊಂದು ಎಪ್ಪು ಕೂಡ ಆಯ್ತು ಶಾಂತ ಕಾಯಿ ಬರೋದಿಲ್ಲ ಓಲ್ಲ ಶಾಂತ ಸಿಸ್ ಬರ್ತೀರಾ ಇದು ಶಾಂತ ಸಿಸ್ ಮೂಲು ತೂಲೆ ಅವಸ್ಥೆ ತೂಲೆ ಮೂಲು ದಾಂಡು ಬಂದು ರವಿ ಅವರು ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಹಾಯ್ ರಾಹುಲ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್ ಇರೇನ ವಿಷಯ ಗಲಾಟೆ ಸುರು ಮುಲ್ಪ ಪನಂದುಲ್ಲೇರು ಸಂಪತ್ಗೆ ಬೆಚ್ಚೈನಿ ಸಂಪತ್ ಬೆಚ್ಚ ಸಂಪತ್ ಹೈಡ್ ಮಲ್ತೀನಿ ಕಚ್ಚು ಪೋದಿತ್ತೆ ಸಂಗೀತ ನಾವು ಕಚ್ಚು ನಿಜ ರೂಪ ಬರ್ತೀನಿ ಸಂಗೀತ ಅದು ಶಾಂತಕ್ಕೆ ನಿಮ್ದಕ್ಕೆ ಮಂದಾರ ಸಿಸ್ ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಅಯ್ಯೋ ದೇರೆ ಕೂಡ ನಿಮ್ದಕ್ಕೆ ನಮ್ದಕ್ಕೆ ಬರ್ತೇನೆ ತೂಲಿ ಬೇತೆ ಅವು ಶಾಂತ ಸಿಸ್ ತೂರ್ಗೊಡ್ದು ಪೋತೀನಿ ಇಜ್ಜಿ ಯಾರು ಅವು ಪುರಾಣ ಗಾರಿ ಇತ್ತಿಜೀರ ಅವು ಸಂಪತ್ತು ಡಿಲೀಟ್ ಮಲ್ತೈತೆ ಸಂಪತ್ತು ಐಡ್ ಮಲ್ತೇರ ಅಂಚ ಅವಳು ಒಂದಾಯಿನಿ ಸಂಪತ್ತು ಆರು ಪನ್ಯ ಎಂಕ್ಲೆ ಇಷ್ಟ ಐಜವು ಯಾನ್ ಬಕ್ಕ ಬಕ್ಕ ಐಡ್ ಮಲ್ಪಗ ನೆನ್ನೆ ಬೇತೆ ಮಿನಿ ಬ್ಯಾಡ್ ವರ್ಡ್ ಪಂಡೆಡ್ ಐಡ್ ಮಲ್ಪಗ ಸಂಪತ್ತು ಐಡ್ ಮಲ್ತೇರು ಐದು ಬಕ್ಕ ಐಡು ಮಲ್ತಿ ಕೂಡಲೇ ಸಂಗೀತಕ್ಕೆ ಶುರು ಆಪುಂಡು ಗೊತ್ತಾಂಡೆ ದಾಡೆ ಡಿಲೀಟ್ ಮಲ್ತೀನಿ ಅವು ಮೆಸೇಜಿಯೇ ಪೊಲೀಸ್ ಮಲ್ನಿ ಪೊಲೀಸ್ಗೆ ಇರ್ ಪೋಡಿಗಾರೆ ಏಮಂತ ಕೂಡ ಪೊಲೀಸ್ ಓಡಿ ಬಂತೀನಿ ಸಂಪತ್ ಸಂಗೀತಗೆ ಬೈಬೇಡ ಪನ್ನೊಂದುಲ್ಲೇರು ನನ್ನ ಪ್ರೀತಿ ಅಕ್ಕ ಮಂದಾರ ಅಂದಿಯೇ ಸಂಪತ್ ಈರ್ಲನೇ ರೊಚ್ಚಿ ರಾಹುಲ್ ಈರ್ಲನೇ ರೊಚ್ಚಿ ತೂಕ ನಿಕುಲ್ ಮನಿ ಪದಕುಲ್ ಏತ್ ಪಾತಿರ್ವೆ ತೂಕ ಪಾತಿರಡು ಆಯ ಬಚ್ಚಿನ ಮುಡ್ಡ ಪಾತಿರ್ದು ಪೋಪೈತೆ ನಮ್ಮ ಮನಿ ತಂಡ ಆಯ ಮನಿ ಪುಡತೆ ನಮ್ಮ ಐತೆ ಮೌನ ಅದೇ ಒಪ್ಪುಗಲ್ವ ಯಾನಿತ ಲೈವ್ ಎಂಡ್ ಮಲ್ಪೆ ಪಾತಿರ ನನಗೆ ಬೊಚ್ಚಿ ಎಲ್ಲ ನಾನು ಎಂಡ್ ಮಲ್ಪೆ 1 ನಿಮಿಷ ಏಲ್ಲ ಬೇಜಾರು ಮಲ್ಪೊಚ್ಚಿ ನಾನು ಲೈವ್ ಎಂಡ್ ಮಲ್ಪೆ ಬಕ್ಕ ಈಲ ದಾದ ತೆಲಿಪೂನು ಪನೊಂದಿಲೆ ನಿನಗೆ ಹೂಗುಚ್ಚ ಕೊಡಬೇಕಾ ಅವ ಇಜ್ಜಿ ಮತ್ತೆ ಯಾನಿತ ಲೈವ್ ಎಂಡ್ ಮಲ್ಪೆ ಅಪ್ಪ ಪೂರ ಸರಿ ಹಾಪುಂಡು ಗೊತ್ತಾಂಡೆ ನಾನು ಬೈಯ 4 ಬರ್ಪೆ ಅಪ್ಪಗ ಬರ್ಪಿನ ಪೂರ ಬಲ್ಲೆ ಅಪ್ಪಗ ಲೈವ್ ಗವೆ ಅಪ್ಪಗ ಪಾತಿರ್ಗ ಚೂರು ಬಿಸಿ ಇಲ್ಲೇ ಓಕೆ ಬಾಯ್ ಮಾತಿರಿಗ್ಲಾ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದೆ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು ಬ್ಯಾಡ್ ಕಾಮೆಂಟ್ ಮಾಡಿದವರಿಗೆ ಧಿಕ್ಕಾರ ಎಲ್ಲರಿಗೂ ಕೂಡ ಧನ್ಯವಾದ ಮತ್ತೆ ನಿಮ್ಮ ಭೇಟಿ ಮತ್ತೆ 4ವರೆಗೆ ಬರ್ತೇನೆ ಅಲ್ಲಿವರೆಗೂ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಬಾಯ್ ಅಕ್ಕ ಪೋಡಿಗೆ ಎಜ್ಜಿ ಖುಷಿ ಆಪುಂಡು ತೆಲಿಪುನಾಗ ಶಾಂತಕ್ಕ ಮತ್ತೆ ಮಂದಾರ ಅಕ್ಕ ನನ್ನ ಅಕ್ಕ ಅಂತ ಹೇಳಿದೆ ಚೆಕ್ ದಾದ ಮಾರೆ ನಿಕುಲು ಬಾಯ್ ಸಿಸ್ ಬಾಯ್ ಅವೇ ಮಂದಾರ ಸಿಸ್ ಶಾಂತ ಸಿಸ್ ರಾಹುಲ್ ಬಕ್ಕ ಸಂಪತ್ ಹೇಮಂತ್ ಬಕ್ಕ ಏರ್ ಪುಲೋರಿಲ್ಲ ಅಕ್ಲೆ ಪೂರೆಲ್ಲ ಬಾಯ್ ಆಲ್ ಬಾಯ್
రాహుల్ బ్రో పంతెళ్తుదు లేరు మాకేరు లేరు రేతే ಸಂಪತ್ ಪೂರ ಆಣದ ಒಂದರ ಸಿಸ್ ಅವಿ ಓಕೆ ಓಕೆ ರವಿ ಅವರೇ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ ಆಯ್ತಾ ರವಿ ಅವರೇ ಬಾಯ್ ಹೇಮಂತ್ ಬಾಯ್ ದುರ್ಗಕ್ಕಗೆ ಏತ್ಲೆ ನೆರೋದುಪ್ಪು ಹೇಮಂತ್ ಎಂಕ ಮಾತ್ರ ಮುಂದೆ ಮೂಕು ಕಿರ್ಬೋದು ನೀ ನೆರನಾಗ ಬಾಯ್ ರಾಹುಲ್ ಅಂತ ಹೇಳ್ತಾ ಇದ್ದಾರೆ ಕಾಪು ಚಪ್ಪ